ಮಹಾದೇವ ಮನೋರಂಜನಿ ಮಹಾದೇವ ಮನೋರಂಜನಿ ಮಹಾದೇವ ಮನೋರಂಜನಿ ಮಾಂ ಪಾಹಿ ಜನನಿ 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 ಮಹಾದೇವ ಮನೋರಂಜನಿ ಏ ಮಹಾತ್ರಿಪುರ ಸುಂದರಿ ಮಹಾತ್ರಿಪುರ ಸುಂದರಿ ಮಹಾತ್ರಿಪುರ ಸುಂದರಿ ಮದನ ವೈರಿ ಮನೋಹರಿ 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 ದಸರಿ ಗಸನಿದ ಮದದಾನಿದ ಮಸರಿ ಗಸ ಸನಿದ ಸರಿ ಸರಿಗ ರಿಗಮ ಗಮದ ಮದಸ ಸರಿ ಗಮದ ಸರಿ ಗಸ ನೀದ ಮದದಾನಿದ ಮಸರಿ ಗಸ ಸನಿದ ಸರಿ ಸರಿಗ ರಿಗಮ ಗಮದ ಮದಸ ದಸರಿ ಗಸ ಸನಿದ ಸರಿ ಸರಿ ಗಮಗ ಸನಿದ ಮದ ಮದಸ ಮದ ಸರಿ ಗಸ ಸನಿದ ಮದ ಸನಿದ ರಿ ಸನಿದ ಮಗ ಸರಿ ಗ ಸರಿ ಸರಿ ಗ ಮದ ಸನಿದ ಮಗ ಸರಿ ಗ ಮಹಾದೇವ ಮನೋರಂಜನಿ ಮಾಂ ಪಾಹಿ ಜನನಿ ಮಹಾದೇವ ಮನೋರಂಜನಿ ಅಂಬಾ ಭರತನಾಟ್ಯನ ಮಲ್ಪಾದ ಪ್ರಕೃತಿ ಮಾರೂರ್ ಮೆರೆಗು ಸೊಲ್ಮೆಲು ಅಂಚನೆ ನನ ಸಾನ್ವಿ ಆ್ಯಂಡ್ ಟೀಮ್. ಬಾಕ್ಯಾರದ ಕಂಡಗು ಲೆತೊಂದು ಪೋಯಿನಂಚಿನ ಸಾನ್ವಿ ಆ್ಯಂಡ್ ಟೀಮ್ಗ್ ಅಂಚೆನೆ ನನ್ನ ಮೂಜಿನೇ ಕಾದು ಸಾನ್ವಿ ಬೊಕ ಧನ್ವಿ ಸಮೀಕ್ಷಾ ಸಾಕ್ಷಿ ಮೊಗಲು ನಮನ ತೆಂಬದ ಬಾಕ್ಯಾರಗ್ ಲೆತೊಂದು ಪೋಲೆರ್ ಮಾತೆರ್ಲ ಕೈ ಚಪ್ಪಾಳೆದ ಮುಖಾಂತರ ಜೋಕ್ಲೆಗ್ ಸಹಕಾರ ಕೊರಡು ಪಂದ್ ಎಂಕುಲು ವಿನಂತಿ ಮಂತೊಂದುಲ್ಲ. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ಬಂಕುಗ ನಮ್ಮ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ಬಂಕುಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ಪರ್ಬದ ಮನದಾನಿ ಪಾಠ್ಯದ ದಿನದಾನಿ ಪರ್ಬದ ಮನದಾನಿ ಪಾಠ್ಯದ ದಿನದಾನಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಉರಿಯ ಕೊಂಗೆ ಮೈಪೆ ಕಕ್ಕೆದೆದುರು ಸೈತೆ ಉರಿಯ ಕೊಂಗೆ ಮೈಪೆ ಕಕ್ಕೆದೆದುರು ಸೈತೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದು ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದು ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ಡೋಲು ಗುತ್ತುನ ಶಬ್ದ ಕೇಳಲೆ ಪುರಲು ಉರ್ಪುನ ಗಾನು ಕೇಳಲೆ ಡೋಲು ಗುತ್ತುನ ಶಬ್ದ ಕೇಳಲೆ ಪುರಲು ಉರ್ಪುನ ಗಾನು ಕೇಳಲೆ ಹಿರಿಯೇರು ಮಲ್ತಿ ಕಟ್ಟೆ ಮದಪೂನು ಬೊಚ್ಚಿಯೇ ಹಿರಿಯೇರು ಮಲ್ತಿ ಕಟ್ಟೆ ಮದಪೂನು ಬೊಚ್ಚಿಯೇ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ಬಂಕುಗ ನಮ್ಮ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ಬಂಕುಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ಧನ್ಯವಾದಗಳು ಸಾನ್ವಿ ಆ್ಯಂಡ್ ಟೀಮ್. ನನ್ನ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ. ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ. ಈ ಪೊರ್ಲು ಏ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ. ಕಡಲ್ದ ಬರಿಟ್ ಬಲೆ ಪಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ. ಕೆಸರ್ದ ಕಂಡೋಡು ನೇಜಿ ನಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ. ತೋರಿದ ಕಟ್ಟೋಡು ತೋರಿಲಾಗಿನ ಗಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ. ಕಮಲದ ಕರೆಟು ಏರು ಬುಡ್ಡ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ. ಆಟದ ಮೈದಾನೋಡು ಚಂಡೆ ಶಬ್ದಾಲ ಕೇನೊಂದುಂಡು. ಯಕ್ಷಗಾನದ ತೂವರೆನೆ ಜನ ಜಾತ್ರೆನೆ ಸೇರೊಂದುಂಡು. ಅಚ್ಚಿ ಪಂಪಿನ ಕಥೆಕೇನೊಂದು ಸಾಂತಾನಿ ಪಲ್ತರಿ ಕಿಂಚಿನ ನೆಂಪು. ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ. ಈ ಪೊರ್ಲು ಏ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ. ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ. ಈ ಪೊರ್ಲು ಏ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ, ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ಹೈ, ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ, ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ, ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ. ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕುಗ, ನಮ್ಮ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕುಗ. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ, ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ಡೋಲ್ದ ಬಿಟ್ಟಿಗೆ ಪೆಜ್ಜೆ ಪಾಡ್ಗಯ, ಮುಟ್ಟಲದೀದು ಕೇಯಿ ತುಂಗಯ. ಹೇ, ಡೋಲ್ದ ಬಿಟ್ಟಿಗೆ ಪೆಜ್ಜೆ ಪಾಡ್ಗಯ, ಮುಟ್ಟಲದೀದು ಕೇಯಿ ತುಂಬುನ ಪೊರ್ತು ಬತ್ತಡಿಯೇ. ಏ ಏ ಏ ಏ, ಮೆಲ್ಲನೆಯ ಪೊರ್ತು ನೇಜಿನ ದಿನ ಐಸಿರ ತೂಲೆಯೇ. ಏ ಏ ಏ, ಮಿನಿ ಬೆಕ್ಕುನ ಪೊರ್ಲುನ ತೂವನೆ ಮಾತ ಸೇಲೆಯೇ. ತುಳುವಪ್ಪೆ ಬರ್ಪಿ ಲೇ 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 ಕಂಡು ಲೇ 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 ಲೇಗಾ. ಲೇ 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 ಗಾ. ಲೇ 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 ಕಂಡು ಲೇ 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 ಗಾ. ಲೇ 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 ಗಾ. ಲೇ ಮದನ ದೇವೆರತ್ತೆಗ ಅರೆ ಲೇ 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 ಕಂಡು ಲೇ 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 ಕಂಡು ಲೇ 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 ಕಂಡು ಲೇ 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 ಕಂಡು ಲೇ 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 ಕಂಡು ಲೇ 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 ಲೇ. एक सका एक साकला, एक सका एक साकला, ಅಕ್ಕ ಪಂಡದು ಲೆಪ್ಪು ನಗುಲು ಬತ್ತೆರಿತ್ತೆಲ, ಅಕ್ಕ ಪಂಡದು ಲೆಪ್ಪು ನಗುಲು ಬತ್ತೆರಿತ್ತೆಲ, ಏಕ ಸಕಾ ಏಕ ಸಕಾ ಏಕ ಸಾಕಲ, ಏಕ ಸಕಾ ಏಕ ಸಕಾ ಏಕ ಸಾಕಲ, ಅಕ್ಕ ಪಂಡದು ಲೆಪ್ಪು ನಗುಲು ಬತ್ತೆರಿತ್ತೆಲ, ಅಕ್ಕ ಪಂಡದು ಲೆಪ್ಪು ನಗುಲು ಬತ್ತೆರಿತ್ತೆಲ, ಏಕ ಸಕಾ ಏಕ ಸಕಾ ಏಕ ಸಾಕಲ, ಏಕ ಸಕಾ ಏಕ ಸಕಾ ಏಕ ಸಾಕಲ. ಸಖಾ ಏಕ ಸಕಲಾ. Thank you. ಬಂಗಾರದ ಕಂಗಳೊಡು ಪೇರು ನುಪ್ಪುದ ಒಣಸು ಸಿರಿಭಾಗ್ಯ ಪೆರ್ಕ ಒರ್ಕರಂಡು. ಬಂಗಾರದ ಕಂಗಳೊಡು ಪೇರು ನುಪ್ಪುದ ಒಣಸು ಸಿರಿಭಾಗ್ಯ ಪೆರ್ಕ ಒರ್ಕರಂಡು. ಮಾಯ ಕೊಡು ಮದಟ ಚಂದ್ರೆ ಬಾಕ್ಯಾರು ಕಂಡಡು ಗಂಧಸಾಲೆ ಪೊರ್ಲಬಿದೆ ಗುಮೆಸುಂದು ಕಮ್ಮೆನ ಪಸಿರಿಂದು ಊರೊರ್ಮೆ ಜನನ. ಗುಮೆಸುಂದು ಕಮ್ಮೆನ ಪಸಿರಿಂದು ಊರೊರ್ಮೆ ಜನನ. ಬೂಡುದ ಚಾವಡಿ ಪೆರುಮೆದ ಕಲೋಟು ಇನೆದಾಂತಿ ಐಸಿರದ ಬಂಗಾರ ಬಾಳೆ. ಬೂಡುದ ಚಾವಡಿ ಪೆರುಮೆದ ಕಲೋಟು ಇನೆದಾಂತಿ ಐಸಿರದ ಬಂಗಾರ ಬಾಳೆ. ಬನಿತಲಿಕೆ ಸಬಿನಲಿಕೆ ತುಳುವ ಕಲಿತ ಕಲಶ. ಬಾಕ್ಯಾರು ಕಂಡಡು ಗಂಧಸಾಲೆ ಪೊರ್ಲಬಿದೆ ಗುಮೆಸುಂದು ಕಮ್ಮೆನ ಪಸಿರಂದು ಊರೊರ್ಮೆ ಜನನ. ಗುಮೆಸುಂದು ಕಮ್ಮೆನ ಪಸಿರಂದು ಊರೊರ್ಮೆ ಜನನ. ಇದನೆಟ್ಟ ನಮ್ಮ ಎದುರು ತುಳುನಾಡು ತುಳುನಾಡ ಕಂಡದ ನಲ್ತಿನ ಜೋಕ್ಲೆನ ನೃತ್ಯ ಶ್ರೀಜಾನ ತುಳುದ ಪಾ ದೈವ ಐನ ಮಂತ್ರದೇವತನ ಕಥೆನ ಪನೊಂದುಲ್ಲ. ಪರಶುರಾಮ ಸೃಷ್ಟಿದ ಈ ತುಳುವನಾಡು ಅವೇತೋ ಅನಾಚಾರ ಅವಿವೇಕಿ ಧರ್ಮನೇ ಪಂದ ಅಧರ್ಮನೇ ತರದೆತ್ತಿ ನಡತೋಂದಿ ಪುನಗ ಧರ್ಮದ ಶೋಧನೆಗೆ ಜಗತ್ತಗ ಜತ್ತಿ ಬತ್ತಿನ ಕಲಿಯುಗದ ಅಂತ್ಯಕಾಲದ ಶಕ್ತಿ ಅಪ್ಪ ಮಂತ್ರದೇವತೆ. ಬೋಡೂಂದು ಬರ್ಪುನ ದೈವತ್ ಬೊಡ್ಚಿಂದು ಬರೆಂದು ಕೊಲ್ಲುನ ದೈವ ಆರತ್ ಆರ್ನ ಕಾರ್ಣಿಕ ತೆರಿಯಂದಿನ ಏರ್ಲಾ ಇಜ್ಜೇರು. ಅವೇತೋ ಪುರಾತನ ಕಾಲಡು ಇರುವೈಲು ಸುಂತ್ಲಾಡಿ ಬರ್ಕೆಡು ಕಾಂತ ಬೈದ್ಯನ ಕಾಲಡು ಕಲುವೆರ್ನ ಕನ್ನ ಕಟ್ಟು ಜಾಸ್ತಿ ಆಂಡ್ ದೈವದ ನೆಲೆ ಕಮ್ಮಿ ಆಂಡ್ ಸಾಯಗೊಂಜಿ ದೈವ ಬೋಡು ಒಂದು ಓನಾಡುಗು ಪೋಪುನೊಂದು ಪತ್ತೊಂಜ ಬೈದ್ಯರ್ನ ನಾಡುಗು ಪೋಪೇರು. ಪತ್ತೊಂಜ ಬೈದ್ಯರು ಕಾಂತ ಬೈದ್ಯನ್ ದೂರಗ ತೂದು ಮುಟ್ಟ ಬತ್ತದು. ಇನಿ ಮುಟ್ಟ ಬರಂದಿನ ಕಾಂತ ಬೈದೆ ಇನಿ ವಾ ಕಾರ್ಯ ಕಜ್ಜಗ್ ಬತ್ತೇರು ಎಂದು ಕೇನುವೆರು. ಅಂಚಿತ್ತಿ ಕಾರ್ಯಕಜ್ಜ ದಾಲ ಇಜ್ಜಿ ಎನ್ನ ಎನ್ನ ನಾಡಿಗೆ ಕಲ್ವೆರ್ ಪತ್ತುನ ದೈವ ಬೋಡು ಎಂದು ಕೇನುವಿರು. ನಿಕ್ಕು ಬೋಡಾಪಿ ದೈವ ಎನ್ನ ನಾಡಡಿಜ್ಜಿ ನಿಕ್ಕು ಬೋಡಾಪಿ ದೈವ ಇಪ್ಪರೇಪ್ಪು ಕುಂಟಲ ಜಂತಿನ ನಾಡಡಿಪ್ಪು ಎಂದು ಪನ್ಪೆರು. ಕಾಂತ ಬೈದೆ ಪತ್ತೊಂಜ ಬೈದೆ ಒಪ್ಪತಪ್ಪಾದು ಸಾರತ್ತಾಮಲ್ಲ ತೆಂಕಾಯಿ ನಾಡಿಗೆ ಪೋಪೆರು. ಕುಂಟಲ ಜಂತ್ರಲು ದಿನ ನಿತ್ಯ ಪೂಜೆ ಮಲ್ತದು ಚಾವಡಿಗೆ ಬನ್ನಗ ಇನಿ ಮುಟ್ಟ ಬರಂದಿನ ಕಾಂತ ಬೈದೆ ಪತ್ತೊಂಜ ಬೈದೆ ಇನಿ ವಾ ಕಾರ್ಯ ಕಜ್ಜಗ್ ಬತ್ತೇರು ಎಂದು ಕೇನ್ವೇರು. ಅಂಚಿತ್ತಿ ಕಾರ್ಯ ಕಜ್ಜ ದಾಲ ಇಜ್ಜಿ ಎನ್ನ ನಾಡಿಗೆ ಕಲ್ವೆರ್ ಪತ್ತುನ ದೈವ ಬೋಡು ಎಂದು ಕೇನ್ವೇರು. ಓ ದೈವ ಬೋಡು ಎಂದು ಕೇನ್ನಗ ಈರ್ನ ಮನೆತ್ತ ಬಲತ ಬಾಗೋಡು ಗುಬ್ಬಿ ದೇವೇರ್ನ ಎಡತ ಬಾಗೋಡು ದಿನನಿತ್ಯ ಪೂಜೆ ಕರ್ಪೊಂದಿಪ್ಪುನ ಕಪ್ಪು ರೂಪದ ಸುಣ್ಣದ ಬೊಟ್ಟು ಇಪ್ಪುನ ದೈವ ಕೊರುವರೆ ಕೇನಡ ಕಾಂತ ಬೈದ ಅವು ಒಂಜಿ ದೈವನು. ಅಂಚಿತ್ತಿ ದೈವ ಬೋಡಾಂಡ ದೇಶ ತಿರುಗೋಡು ಭಾಷೆ ಕಲ್ಪೊಡು. ಕಾಂತ ಬೈದೆ ದೇಶ ತಿರುಗುದು ಭಾಷೆ ಕಲ್ತದು ಬರ್ಪೆರು. ಕುಂಟಲ ಜಂತುಲು ಕಾಂತ ಬೈ ಕುಂಟಲ ಜಂತುಲು ಅಪ್ಪೆನ ಕೈ ಏರ್ದು ಕಾಂತ ಬೈದನ ಸೆರಗಗು ಪಾಡುವೆರು. ಕೋಡೆ ಮುಟ್ಟ ಎನ್ನ ದೈವ ಇನಿರ್ದು ಬೊಕ್ಕ ನಿನ್ನ ದೈವ ಅಂದು ಪನ್ಪೆರು. ಅಪ್ಪ ಪೆರಡದು ಬಿರೌಡು ಕಿನ್ನಿ ಬಲ್ತಿಲಕ ಪೆತ್ತದ ಪೇರಾಡು ಕಂಜಿ ಬಲ್ತಿಲಕ ಸೂಂತ್ಲಾಡಿ ಬರ್ಕೆಗೆ ಬರುವಲು. ಅಪ್ಪೆ ಸೂಂತ್ಲಾಡಿ ಬರ್ಕೆಗೆ ಬತ್ತದು ಮಾಯದ ಗಾಳಿನ ಬೀಜಾವಲು. ಕಲ್ಲುವೆರ್ನ ಕನ್ನ ಕಟ್ಟನು ಉಂತಾವಲು ದೈವದ ನೆಲೆಯನ್ನು ತೋಚ್ಪಾವಲು. ಉದೆಂತು ಇನ್ನ ಊರ್ದ ಜನಕುಲು ಕಾಂತ ಬೈದೆ ದೈವನು ಪತೊಂಬೈದೆ ಆಯನ ದೈವರ್ದು ಎಂಕ್ಲೆಗ್ ಬಾಲರೆ ಬದುಕರೆ ಆವೊಂದಿಜ್ಜಿಂದು ಕಟ್ಟೆ ಮಾರಗು ದೂರು ಕೊರ್ಪೆರು. ಕಟ್ಟೆ ಮಾರು ಜನರಿಗೆ ಕಾಂತ ಬೈದೆ ಅನ್ಲೆತದು ದೈವ ಬುಡ್ಪನ ಒಕ್ಕೆಲ್ ಜಪ್ಪನ ಅಂದು ಕೇನ್ವೆ. ಕಾಂತ ಬೈದೆ ದೈವನ ಒಕ್ಕೆಲ್ ಅಂಡ ಜಪ್ಪ ಅಪ್ಪಲಕ್ಕಂತಿಚ್ಚಿ ಸತ್ಯನ ಬುಡೆಯ ಅಂದು ಒಕ್ಕೆಲ್ ಜತ್ತು ಬರ್ಪೆರು. ಕಾಂತ ಬೈದೆ ಕಣ ನೀರಿನ ಪಾಡುವೆರು. ಅಪ್ಪ ನನ್ನ ಏನರ್ದು ದಾಲಾ ಮಲ್ಪರ ಪೂಜಿ ಈರೇ ಈರ್ನ ನಿಜ ರೂಪನ್ ತೋಚ್ಪಾಲೆ ಎಂದು ಪನ್ಪೆರು. ಅಪ್ಪಗ ಅಪ್ಪ 7 ವರ್ಷ ಪ್ರಾಯದೊಂದು ಪೊಣ್ಣು ಬಾಲ ಅದು ಬದದು ಕಾಂತ ಬೈದೆನ ಕಣ ನೀರನ್ನು ಒಚ್ಚುವಲು. ಕಾಂತ ಬೈದೆನು ಒಕ್ಕೆಲ್ ಜಪುಡಾಯನ ತಪ್ಪುಗು ಕಟ್ಟೆಮಾರುಗು ಮಾಯದ ದೃಷ್ಟಿನ ದೀಪಲು. ಕಟ್ಟೆಮಾರು ಕಾಂತ ಬೈದರ ಕ್ಷಮೆನೆ ನಟ್ಟುವೆರು. ಅಪ್ಪ ಈರ್ನ ಕಟ್ಟು ಸಂದಡು ಈರ್ನ ಕಟ್ಟನು ಲೋಕೋಗು ಜಪಾವೆ ನಮ್ಮ ಮಂದಿನ ಕ್ಲೆಡ ನಂಬಾವೆ ಇರಗ ಕುಲ್ದಿ ಪಟ್ಟ ಎಂಕ್ ಜಟ್ಟಿ ಪಟ್ಟ ಅಂತ ಪನ್ಪೆರು. ಪರಶುರಾಮನ ಈ ಗುರುಡು ಇಲ್ಲ ಇಲ್ಲ ಭರತ ಕಾರದೀದು ನಮ್ಮಂದಿನ ಕ್ಲೆಡ ನಂಬಾದು ನೆಲೆಯಾದು ಕಂಟೆಲ್ದ ಕರಿಯಮನಿ ಮೂಕುದ ಮುತ್ತೇಸಿನ ಒರ್ತು ಕೊರ್ದು ಪೋಯಿನಲ್ಪ ಬತ್ತಿನಲ್ಪ ಸುಖ ಶಾಂತಿ ನೆಮ್ಮದಿನ ಕೊರ್ದು ಕಾಪೋಲು ಅಪ್ಪ ಮಂತ್ರದೇವತೆ ಸೊಲ್ಮೆಲು. ತುಳುನಾಡದ ಬಾಲೆದ ಬಾಯಿಡ್ ಬತ್ತಿನ ಮಲ್ಲಪಾತೆರೆಗು ಕೈ ಸೊಲ್ಮೆಲು ಬಾಲೆ. ಅದಕ್ಕೆದ ನಂಬೊಲಿಗೆಲ್ಲ ಉಂಡು ಕಾಡು ಪುರ್ಪದ ಕಮ್ಮನೆಗು ತೋಡು ನೀರ್ದ ಪನಿ ತಲ್ತು ಉಡಲ್ದ ಭಕ್ತಿಗು ಗೇಣದ ನುಡಿಯಾಯನ ನಾಡು ನಮ್ಮ ಈ ತುಳುವ ನಾಡು. ಮಾಯಿಡ್ದು ಬೊಕ್ಕ ಮರಿಯಾಲ ಆಟಿಡ್ದು ಬೊಕ್ಕ ಅರೆಗಾಲ ಪಂಡಿ ತುಳುವೆ. ಬೊಲ್ಪುಗು ದೀಪಿನ ದೊಂಬು ಮನೆ ಮಂಚಾವುಡು ನೆಲಯನಂಚಿನ ಸತ್ಯೊಲೆಡ ಸ್ವಾಮಿ ಸತ್ಯೊಲೆ ಪಂಡು ಸುಗಿತ್ತು ಕಿದೆಟ್ಟಿತ್ತೀಯರು ಬೋರಿ ಪೆತ್ತೊಲೆಗು ಅಸರ್ಗ ಅರ್ಕಂಜಿ ಬಡವಗು ಬೈತನೊಪ್ಪು ಪಾಡುದು ನೊಗನಾಯರು ಪತೊಂದು ಎರು ಬೋರಿ ಪ ಕಟ್ಟುದು ಕಟ್ಟ ಪುನಿಟು ತಂಜನದ ತೆಳಿಗಂಜಿ ಬರೊಂದಿತ್ತೆರು. ಕೈ ಬುಲಾನಗ ಬತ್ತುಂಡು ಆಟಿ ಅಕ್ಕಸದ ಕತ್ತಲದ ಮೊಗಲು ಕಿರಿಕಿಟಿದು ಬರ್ಪಿ ಬರ್ಸದ ದುರಿಪು ತಿಗಲೆ ದಸಕ್ ಪಂಡು ಆಪಿನಂಚಿನ ತೆಡಿಲು ಒಂದು ಆಟಿ ತಿಂಗೊಲ್ದ ಪ್ರಕೃತಿದ ಎಸ್ಸಿರ. ನಾಯಿಗೆ ಸೀಕು ಬೊನ್ನೆಡು ಕರಿಪೆ ಪೆತ್ತದ ಸೀಕು ಪಜಿರೆಡು ಕರಿಪೆ ಪುಚ್ಚದ ಸೀಕು ಪೆರ್ಪುಡು ಕರಿಪೆ ನೆರಮಾನಿ ಸೀಕು ಕೊಡಿ ಮರ್ತುಡು ಕರಿಪೆ ಪನೊಂದು ತುಳುವೆರೆಗ್ ಧೈರ್ಯದಿಂಜಾದು ಪ್ರತಿ ಇಲ್ಲೊಗು ಮೊನೆಗು ಬಣ್ಣ ಕಾಲ್ಗೆಜ್ಜೆ ಪಾಡೊಂದು ಆಟಿದ ಮಾಯೆ ಆಟಿಗಳಿಂಜೆ ಬರ್ಪಿನ ಪೊರ್ಲು ನಮ್ಮ ಮಣ್ಣ ಕಮ್ಮೆನದ ರಂಗು ಅಂದ್ ಪ್ರತಿ ಇಲ್ಲು ದಕಲೆನ ಪೋಡಿಗೆಗು ಧೈರ್ಯದಿಂಜಾದು ಅರೆ ಬಾರು ವಸ್ತುಲೆನ ಗೆತಂದು ಪೋಪೆ ಆಟಿಗಳಿಂಜೆ. ತುಳುವೆರೆನ ಜನಪದದ ಪರಪೋಪದ ಪರತಿರ್ಲ ಕಟ್ಲೆ ದೈವ ಕಟ್ಲೆಡು ದೈವಲೆಗ್ ಆಟಿ ತಿಂಗಳುಡು ಒವ್ವೇ ರೀತಿದ ನೇಮ ಕೋಲ ತಂಬಿಲ ಕಜ್ಜಿಜ್ಜಿ ದೈವಲು ಘಟ್ಟಮಿ ತರುವ ಪಂಪಿನ ನಂಬೊಲಿಗೆ ನಮ್ಮ ತುಳುವೆರೆಡ ಇನಿಕ್ಲ ಉಂಡು. ಬೆನ್ನಿದ ಬೆಲೆ ದಿಂಚಿ ಒಂದು ನಾ ತುಳುವೆ ಆಟಿ ತಿಂಗಳುಡು ತನ್ನ ಇಲ್ಲಡು ಒವ್ವೇ ರೀತಿದ ಮದಿಮೆ ತಮ್ಮೆನ ಬೈಕೆ ಮಲ್ಪುಜೆ. ಆಟಿಡು ಅಟ್ಟ ಪುಲ್ಲಿಂಡ ಸೋನಡು ಸೊಂಟ ಪುಲ್ಲುಂಡುಗೆ ಆಟಿಡು ಬುಲೆ ಸರಿ ಬತ್ತಂಡ ಅಟ್ಟ ದಿಂಜುಗೆ ಸೋನಡು ಕೈಪಯ್ಯನಗ ಬರ್ಸದೊರಿಂಡ ಬುಲೆ ಕೈಕ ತಿಕ್ಕಂದೆ ನರಮಾನಿ ಬೆನಿ ಬೇಲಿಡು ಫಲ ತಿಕ್ಕಂದೆ ಸೊಂಟ ಪುಲ್ಲಿಂಡು ಪಂಪಿನ ಪಾತಿರೆಲ್ಲ ಉಂಡುಗೆ. ಆಟಿಡು ದೊಂಬು ಕಾಯಜುಗೆ ದೊಂಬು ಕಾಯಿಂಡ ಆನೆದ ಬೆರಿ ಪುಡವುಗೆ ಪಂಪಿನೆಲ್ಲ ನಮ್ಮ ಹಿರಿಯ ಕುಲುಪನೊಂದು ಬೈದೇರು. ಪಾಲದ ಕೆತ್ತದ ಮರ್ದ ಕೈಪುಂಡಿಯೇ ನರಮಾನಿ ಸೀಗ ಸಂಕಟ ಕರಿಪುಯೆ. ಮೆತ್ತದ ಗಂಜಿದ ತಾರಾಯಿ ಪೇರು ಪೆರ್ಪು ಪಾಯಸದ ಸಂಪು ಬಂಚಿತು ಕರಿತಿಂಡಿಯೇ. ಅಂದ್ ಆಟಿದ ಅಮಾಸೆ ಆಟಿ ತಿಂಗೊಲ್ದ ವಿಶೇಷ ಆಯನ ದಿನ. ಅಮಾಸೆದ ದುಮ್ಮುನಾನಿ ಪಾಲದ ಮರತ ಸುತ್ತ ಜಾಗ ಮಲ್ತದು ಮರತ ಗುರುತದ ಇದು ದಿನತ ಬೊಲ್ಪು ಬೂರುಡಾಂಡ ಒರ್ಗೊಳ್ಳಿ ಪೋದು ಕಲ್ಲಡು ಗುದ್ದುದು ಕೆತ್ತೆ ಕೆತ್ತೆರು. ಇಲ್ಲಗು ಬತ್ತದು ಓಮ ಎಡಿ ಮುಂಚಿ ಬೊಳ್ಳುಳ್ಳಿ ದೊಟ್ಟುಗು ಕೆತ್ತೆ ಪಾಡುದು ಕಡಿಪಿ ಕಲ್ಲಡು ಕಡಿತು ಬೊಲ್ದು ಕಲ್ಲುದ ನೆಸಲು ಪಾಡ್ದು ದೈವ ದೇವರಿಗೆ ದೀದು ನೆರಮಾನ್ಯ ಉಡಲುಗಿದೆ ತೊಂಡೇರು ನಮ್ಮ ತುಳುವೇರು. ಬಡಪತ್ತದ ಕಾಲದ ಬಂಜಿದ ಪಡಿಕು ತಜಂಕ್ ಕೇನೆ ಸಾಂತನಿ ಗುಜ್ಜೆ ಮಾಂದ್ರ ಮರಸೇವ್ದ ಪತ್ರೊಡೆ ತೇವ್ದ ತೇಟ್ಲ ಉಪ್ಪಟ್ ಪಚ್ಚೀರ್ ಕಮ್ಮೆನ ಬೆಸರ್ದ ಜನಕುಲೆ ಮೈಮೆನ ಇರ್ಮೆನ ಓಲು ತಿಕ್ಕು ಈ ಕಟ್ಟಪಾಡಿದ ಜನಕುಲೆ ಜೀವನ ತುವುಡು ತುಳು ಅಪ್ಪೆನ ಮಣ್ಣ ಕಲೆ ಕಾಣಿಕ. ಆಂಡಲ ದಿನ ಬದಲಾಂಡಲ ನಮ್ಮ ತುಳುನಾಡದ ಸಂಸ್ಕೃತಿ ಅವು ಮಾಜದ ಪೋಯರೆ ಬಲ್ಲಿ. ಆಂಡ ಇನಿತ ನಮ್ಮಲಕ ಜೋಕ್ಲೆಗ್ ತುಳುನಾಡ ಸಂಸ್ಕೃತಿ ಪಂಡದಾದ ಆಟಿ ಪಂಡದಾದಂದೆ ತೆರಿಯಂದ್. ಇನಿ ನಮ್ಮ ನಾರಾಯಣ ಗುರು ಬಿಲ್ಲವ ಸಂಘ ಮೂಡುಬಿದಿರೆ ಮುಲ್ಪ ಆಟಿಡೊಂಜಿ ದಿನ ಲೇಸ್ ಬಾರಿ ಗೌಜಿಗ ಮತ್ತಡು ನಡತೊಂದುಂಡು. ಈ ಲೇಸಿರ್ದಾದ ಇನಿತ ಜೋಕ್ಲಿಗ್ ಆಟಿ ಪಂಡದಾದ ತುಳುನಾಡ ಸಂಸ್ಕೃತಿ ಪಂಡದಾದಂದು ತೆರೆಯರಂಡು. ಅಂಚಾದ ಇನಿತ ಆಟಿ ದುಂಬುದ ಆಟಿಡೊಂಜಿ ದಿನ ಆದಾಂಡಲ ನಮ್ಮ ನೆಂಪುಗು ಬರೊಂದುಂಡು ಪನ್ಪಿನನೆ ಒಂಜಿ ಸಂತಸ ಪನೊಂದು ಎನ್ನ ಪಾತೆರೆಡು ದಾದಾಂಡ ತಪ್ಪಿತ್ತಂಡ ಕ್ಷಮೆದೀಲೆ ಸೊಲ್ಮೆಲು. ಬಾರಿ ಪೊರ್ಲುದ ತುದೆತ ಪುಡಿಟ್ ಪುಣಿತ ಬರಿಟ್ ತುದೆತ ಪುಡಿಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡುಲಿಡು ಕಚ್ಚ ಕಟ್ಟುದಿರು ಪಚ್ಚ ಪಚ್ಚ ಕಂಡುಲಿಡು ಕಚ್ಚ ಕಟ್ಟುದಿರು ತುದೆತ ಪುಡಿಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡುಲಿಡು ಕಚ್ಚ ಕಟ್ಟುದಿರು ಪಚ್ಚ ಪಚ್ಚ ಕಂಡುಲಿಡು ಕಚ್ಚ ಕಟ್ಟುದಿರು. ಗುಣವಿದೆ ಈ ಮಣ್ಣಲಿ, ಸೊಬಗಿದೆ ಈ ನಾಡಲಿ, ಪರಶುರಾಮನ ಕೃಪೆಯಲಿ, ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು, ನಮ್ಮ ತುಳುನಾಡು, ಎಂಕಲ್ನ ತುಳುನಾಡು, ಮೊದಲ ತುಳುನಾಡು. ಅಂದು ನಾ ಪ್ರೀತಿಕಾ ಸಂದೀಪ್ ಸೊಲ್ಮೇಲು ಮಾತರೆಗಳ. Hello, hello, check. ಹರ್ಚ್ ಬ್ರಹ್ಮಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಮೂಡುಬಿದಿರಿ ಶ್ರೀ ನಾರಾಯಣ ಗುರು ಸೇವಾದಳ ಅಂಚನೆ ಶ್ರೀ ನಾರಾಯಣ ಗುರು ಮಹಿಳಾ ಘಟಕ ನೆತ ಅಮೃತ ಮಹೋತ್ಸವ 2025 ನೆತ ಮಾಸಿಕ ಲೇಸೆ ಆಟಿಡೊಂಜಿ ದಿನ ಬರೀ ಪೊರ್ಲದ ಲೇಸಡೆ ನಮ್ಮ ಮಾತೆರ್ಲ ಪಾಲ್ ಪಡೆಯೊಂದ ಒಂದೆತ್ತಿ ಒಂಜಿ ಚಾವಡಿಡೆ ಲೇಸದ ಸಭಾ ಕಾರ್ಯಕ್ರಮ ನಡಪರೆ ಉಂಡು. ಬೈದನಂಚಿನ ಮಾತ ಬಿನ್ನೆರ್ನಕಲ್ಲ ಬರಡು ಬಂದ ಬಿನ್ನಪ್ಪ ಮಲ್ತೊಂದುಲ್ಲ. ಈ ಕಾರ್ಯಕ್ರಮನ ಉದೀಪನೆ ಮಲ್ಪರೆ ನಮ್ಮೊಟ್ಟಿಗೆ ಬದ್ದು ಸೇರೊಂದಿರಿ ಶ್ರೀಮತಿ ದೀಪ್ತಿ ಆನಂದ ಅಮೀನ್ ಅಂಚನೆ ಇನ್ನಿತ ಆಟಿದ ಮದಿಪುಗೊರೆ ನಮ್ಮೊಟ್ಟಿಗೆ ಪಾಲು ಪಡೆಯೊಂದಿರಿ ಶ್ರೀಮತಿ ರೇಣುಕಾ ಕಣಿಯೂರು ಅಂಚನೆ ನಮ್ಮೊಟ್ಟಿಗೂ ಬಿನ್ನೆರಾದ ಪಾಲು ಪಡೆಯೊಂದಿಲ್ಲ doctor Ramesh Rashmi Murali Krishna, doctor Swarnarekha R V, Shri Jayakumar Poojary, Shri Naveen Chandra Karkera, ಶ್ರೀಯುತ ಭವಿಷ್ಯತ್ ಕೋಟ್ಯನ್, ಶ್ರೀಯುತ ದಿನೇಶ್ ಪೂಜಾರಿ, ಶ್ರೀಮತಿ ಸವಿತಾ ದಿನೇಶ್ ಮಕ್ಕಳ ಮಾತೆರೆಲ್ಲ ಈ ಒಂಜಿ ಚಾಬಡಿಗೆ ಮೋಕೆಡೆ ಎತ್ಕೊಂಡೊಂದುಲ್ಲ. ನೆತ್ತ ಒಟ್ಟುಗು ನಮ್ಮನ ಮಹಿಳಾ ಘಟಕದ ಪದಾಧಿಕಾರಿ ಲಾಯನಂಚಿತ್ನ ಉಪಾಧ್ಯಕ್ಷರಾಯಿನ ಜಯಶೀಲಾ ಸುಂದರ್, ಶ್ರೀಮತಿ ಮಮತಾ ನಾರಾಯಣ್, ಕಾರ್ಯದರ್ಶಿ ಲೈನಂಚಿತ್ನ ಶ್ರೀಮತಿ ಸುಮಾ ರಂಜಿತ್, ಜೊತೆ ಕಾರ್ಯದರ್ಶಿ ಲೈನಂಚಿತ್ನ ಕುಮಾರಿ ಸುಷ್ಮಿತಾ ಕೋಟ್ಯಾನ್, ಶ್ರೀಮತಿ ಹೇಮಾ ಸುಶಾಂತ್, ಕೋಶಾಧಿಕಾರಿಲು ಶ್ರೀಮತಿ ಸ್ಮಿತಾ ಭಾಸ್ಕರ್, ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಶ್ರೀಮತಿ ಸಂಜತಾ ಬೊಕ್ಕ, ಶ್ರೀಮತಿ ಗೀತಾ ಪ್ರಶಾಂತ್, ಕ್ರೀಡಾ ಕಾರ್ಯದರ್ಶಿ ಶ್ರೀಮತಿ ವಿಶಾಲ ಉಮೇಶ್ ಬೊಕ್ಕ, ಶ್ರೀಮತಿ ರಮ್ಯಾ ರವಿ, ಸಂಘಟನಾ ಕಾರ್ಯದರ್ಶಿ ಶ್ರೀಮತಿ ಶೋಭಾ ವಸಂತ್, ಶ್ರೀಮತಿ ಹರಿಣಾಕ್ಷಿ ಚಂದ್ರಶೇಖರ್ ಅಂಚನೆ ಭಜನಾ ಕಾರ್ಯದರ್ಶಿ ಲೈನಂಚಿತ್ನ ಶ್ರೀಮತಿ ಪೂರ್ಣಿಮಾ ಬಾಲಕೃಷ್ಣ ಮುಕುಲ್ ಮಾತೇರ್ಲ ಮಿತ್ತ ಚಾವಡಿಗೆ ಬರಡೊಂದ್ಕೇನೊಂದುಲ್ಲ. ಒವ್ವೇ ಕಾರ್ಯಕ್ರಮಲ ಪೊರ್ಲುಡು ನಡಪೊಡಾಂಡುರು ಮಲ್ಪರೆಗ್ ಬರೊಂದುಲ್ಲೇರು ಕುಮಾರಿ ಅವಿಷ್ಕಾ ಬಕ್ಕ, ಕುಮಾರಿ ಅನುಷ್ಕಾ ಮೊಕುಲು. ಮುಗಿಪೆ ಗಣದುಳ್ಳಯ ನಲ್ಮೆಡೆ ಕಾತೊಂದು ವರಕೋಲಯ ಗಣದುಳ್ಳಯ ಭಕ್ತಿಡೆ ಕೈ ಮುಗಿಪೆ ಗಣದುಳ್ಳಯ ನಲ್ಮೆಡೆ ಕಾತೊಂದು ವರಕೋಲಯ ಗಣದುಳ್ಳಯ ಸರೆ ಗಾಮ ಪದನಿಸಾ ನಿನ್ನ ಪಾದ ಪೂಜೆದ ಪೋಲುನು ತೋದುಲ ದಿನನಿತ್ಯ ಪೂಗರುಣ ಸೌಭಾಗ್ಯ ಕೋರುಲ ನಿನ್ನ ಪಾದ ಪೂಜೆದ ಪೋಲುನು ತೋದುಲ ದಿನನಿತ್ಯ ಪೂಗರುಣ ಸೌಭಾಗ್ಯ ಕೋರುಲ ಉಡಲಿಡ ಕೋದಿ ಪೂಣ ಮಾತಾವೇನೇನ ಉಡಲಿಡ ಕೋದಿ ಪೂಣ ಮಾತಾವೇನೇನ ಮೋಕಿಡ ಮಾಜಾದು ಈ ಒಲಿದು ಕಾಪುಲ ಭಕ್ತಿಡೆ ಕೈ ಮುಗಿಪೆ ಗಣದುಳ್ಳಯ ನಲ್ಮೆಡೆ ಕಾತೊಂದು ಬರಕೋಲಯ ಗಣದುಳ್ಳಯ. ಭಕ್ತಿಡೆ ಕೈ ಮುಗಿಪೆ ಗಣದುಳ್ಳಯ ನಲ್ಮೆಡೆ ಕಾತಂದು ವರಕೋಲಯ ಗಣದುಳ್ಳಯ ಸರೆ ಗಾಮ ಪದನಿಸಾ ಆ ಚಂದ್ರಗಾನಿಯೇ ಶಾಪೊನೆ ಕೋರಿಯ ಶರಣಾಯಿ ಭಕ್ತರೇನ ಕಾಪುವಯೇ ಪಲ ಆ ಚಂದ್ರಗಾಣಿಯೇ ಶಾಪೊನೆ ಕೋರಿಯ ಶರಣಾಯಿ ಭಕ್ತರೇನ ಕಾಪುವಯೇ ಪಲ ಮಾತ ಕಾರ್ಯದ ನಿನ್ನಾರಾಧನೆ ಮಾತ ಕಾರ್ಯದ ದುಂಬು ನಿನ್ನಾರಾಧನೆ ಮಲ್ತಿನ ಭಕ್ತನ ದೋಷೋಲು ದೂರುಣೆ ಗಣದುಳ್ಳಯ ನಲ್ಮೆಡೆ ಕಾತಂದು ವರಕೋಲಯ ಗಣದುಳ್ಳಯ ಭಕ್ತಿಡೆ ಕೈ ಮುಗಿಪೆ ಗಣದುಳ್ಳಯ ನಲ್ಮೆಡೆ ಕಾತಂದು ವರಕೋಲಯ ಗಣದುಳ್ಳಯ ಸರೆ ಗಾಮ ಪದನಿಸಾ. ಸೊಲ್ಮೆಲು ಅವಿಷ್ಕಾ ಬಕ್ಕ ಅನುಷ್ಕಾ ಮುಕ್ಲಿಗ್ ಬೈದಿಂಚಿತ್ತಿ ಬಿನ್ನೆರೆನು ಮೋಕೆಡು ಎತ್ಕೊನೊಡು ಮಾನದಿಗೆ ಮಲ್ಪೊಡು ಉಂದು ನಮನ ತುಳುವ ಸಂಸ್ಕೃತಿ. ಇತ್ತೆ ಬಿನ್ನೆರೆನು ಸ್ವಾಗತಿಸವರಿಗೆ ಬರೊಂದುಲ್ಲೆರು ಶ್ರೀಮತಿ ಉಷಾ ಮಧುಕರ್ ಮೇರು. ಓಂ ಶ್ರೀ ಗುರುಭ್ಯೋ ನಮಃ. ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ ಸೇವಾದಳ ಶ್ರೀ ನಾರಾಯಣಗುರು ಮಹಿಳಾ ಘಟಕ ಇದರ ವತಿಯಿಂದ ಅಮೃತ ಮಹೋತ್ಸವ ಸಂಭ್ರಮ 2025 ಇದರ 7ನೇ ಕಾರ್ಯಕ್ರಮದ ಅಂಗವಾಗಿ ನಡೆಯುವ ಆಟಿಡೊಂಜಿ ದಿನ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿ ಈ ಸುಂದರ ವೇದಿಕೆಯಲ್ಲಿ ಆಸೀನರಾಗಿರುವ ಗಣ್ಯಾತಿ ಗಣ್ಯರು ಹಾಗೂ ಇಲ್ಲಿ ನೆರೆದಿರುವ ಎಲ್ಲ ಬಂಧು ಬಾಂಧವರಿಗೂ ವಂದನೆಗಳನ್ನು ಸಲ್ಲಿಸ್ತೇನೆ. ಈ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿರುವಂಥ ಹಾಗೂ ಅಮೃತ ಮಹೋತ್ಸವ ಸಮಿತಿಯ ಆಧಾರ ಸ್ತಂಭವಾಗಿರುವ ನಮ್ಮ ನೆಚ್ಚಿನ ಬಿಲ್ಲವ ಸಂಘದ ಅಧ್ಯಕ್ಷರೂ ಆಗಿರುವಂಥ ಶ್ರೀಯುತ ಸುರೇಶ್ ಕೆ ಪೂಜಾರಿ, ಜನಪ್ರಿಯ ವಕೀಲರು ಮೂಡಬಿದ್ರೆ, ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತೇನೆ. ಶ್ರೀಯುತರಿಗೆ ಶ್ರೀ ಪ್ರಶಾಂತ್ ಒಂಟಿಕಟ್ಟೆ ಮೇರೆ ಶಾಲು ಪಾಡ್ದು ಲೇಸಕ್ಕೆ ಮೋಕೆಡೆತ್ಕೊಂಡು ಬಂದು ಭಿನ್ನಪ್ಪ ಮಲ್ತೊಂದಲ್ಲ. ಇಂದಿನ ಈ ಕಾರ್ಯಕ್ರಮದ ಅತಿಥಿ ಹಾಗೂ ಉದ್ಘಾಟಕರಾಗಿ ಆಗಮಿಸಿರುವಂಥ ಶ್ರೀಮತಿ ದೀಪ್ತಿ ಆನಂದ ಅಮೀನ್ ಇವರು ಬಹುದೂರದಿಂದ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ದೀಪ್ತಿ ಆನಂದ ಅಮೀನ್ ಇವರು ದೂರದ ಊರಾದ ಬೆಂಗಳೂರಲ್ಲಿ ವೃತ್ತಿ ಬದುಕು ನಡೆಸ್ತಾ ಇದ್ದಾರೆ. ಲಿಟ್ಲ್ ಲಿಲ್ಲಿ ಸ್ಕೂಲ್ ಬೆಂಗಳೂರು ಇಲ್ಲಿ ಶಿಕ್ಷಕರಾಗಿ ಕರ್ತವ್ಯ ನಿರ್ವಹಿಸುತ್ತಿದ್ದು, ಇದರ ಜೊತೆಗೆ ಅನೇಕ ಸಮಾಜಮುಖಿ ಕೆಲಸಗಳಲ್ಲಿ ತಮ್ಮನ್ನು ತೊಡಗಿಸಿಕೊಂಡಿದ್ದಾರೆ. ವೃದ್ಧಾಶ್ರಮ ಹಾಗೂ ಅನಾಥಾಶ್ರಮ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಂಡು ತಮ್ಮಿಂದಾದ ಸಹಕಾರವನ್ನು ನೀಡುವುದರ ಮೂಲಕ ಉದ್ಯಮಿ ಪತಿ ಹಾಗೂ ಇಬ್ಬರು ಮುದ್ದಿನ ಮಕ್ಕಳ ಜೊತೆ ಸಾರ್ಥಕ ಬದುಕನ್ನು ಕಟ್ಟಿಕೊಂಡಿರುವ ಶ್ರೀಮತಿ ದೀಪ್ತಿ ಆನಂದ ಅಮೀನ್ ಇವರಿಗೆ ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ, ಸೇವಾದಳ ಹಾಗೂ ಮಹಿಳಾ ಘಟಕದ ಪರವಾಗಿ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸ್ತೇನೆ. ಉದ್ಘಾಟಕರಿಗೆ ಡಾಕ್ಟರ್ ಮಾಲಿನಿ ಬಂಗೇರ ಮೇರೆ ಶಾಲು ಪಾಡ್ದು ಎಲೆಸಗ ಮೋಕೆಡು ಎತ್ಕೊನೋಡು ಬಂದು ಭಿನ್ನಪ್ಪ ಮಲ್ತೊಂದುಲ್ಲೆ. ಇಂದಿನ ಕಾರ್ಯಕ್ರಮದ ಇನ್ನೋರ್ವ ಅತಿಥಿಯಾದ ಶ್ರೀಮತಿ ರೇಣುಕಾ ಕಣಿಯೂರು ಇವರು ಕೂಡ ಪುತ್ತೂರಿನಿಂದ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಆಟಿ ತಿಂಗಳಿನ ವಿಶೇಷತೆಯನ್ನು ನಮ್ಮೊಡನೆ ಹಂಚಿಕೊಳ್ಳಲಿದ್ದಾರೆ. ಇವರು ಇಂದಿನ ಸಂಪನ್ಮೂಲ ವ್ಯಕ್ತಿಯೂ ಹೌದು, ಉತ್ತಮ ಬರಹಗಾರ್ತಿ ಹಾಗೂ ಅತ್ಯುತ್ತಮ ನಿರೂಪಕಿಯೂ ಹೌದು. ಇವರು ಈ ಹಿಂದೆ ಶಿಕ್ಷಕ ವೃತ್ತಿಯಲ್ಲಿದ್ದು ಪ್ರಸ್ತುತ ಬರವಣಿಗೆಯಲ್ಲಿ ತಮ್ಮನ್ನು ತೊಡಗಿಸಿಕೊಂಡು ಅನೇಕ ಕತೆ ಕವನಗಳನ್ನು ರಚಿಸಿದ್ದಾರೆ. ಜೊತೆಗೆ ಮಂಗಳೂರು ಮತ್ತು ಪುತ್ತೂರಿನಲ್ಲಿ ನಡೆಯುವಂಥ ಸಮಾರಂಭಗಳಲ್ಲಿ ಅತ್ಯುತ್ತಮ ನಿರೂಪಕಿಯಾಗಿ ಟಿವಿ ವಾಹಿನಿಯಲ್ಲಿಯೂ ಕರ್ತವ್ಯವನ್ನು ನಿರ್ವಹಿಸಿದ್ದಾರೆ. ಇವರಿಗೆ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ, ಸೇವಾದಳ ಹಾಗೂ ಮಹಿಳಾ ಘಟಕದ ಪರವಾಗಿ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸ್ತೇನೆ. ಬಿನ್ನೆರೆಗೆ ಶ್ರೀಮತಿ ಯೋಗಿತಾ ನವಾನಂದ ಮೇರು ಶಾಲು ಪಾಡ್ದು ಈ ಒಂಜಿ ಲೇಸಗ ಮೋಕೆಡೆ ಎತ್ಕೊಂಡು ಬಂದು ಬಿನ್ನಪ್ ಮಲ್ತೊಂದಲ್ಲ. ಸೇದಂಚಿನ ಮಾತೆಲ್ಲ ಜೋರಾಯನ ಕೈ ತಾಟಿದ ಒರಟು ಬಿನ್ನೆರಣಿ ಒಂಜಿ ಲೇಸಗ ಮೋಕೆಡೆ ಎತ್ಕೊಂಡು ಬಂದು ಬಿನ್ನಪ್ಪು. ಇಂದಿನ ಕಾರ್ಯಕ್ರಮದ ಇನ್ನೋರ್ವ ಅತಿಥಿಯಾದ ಡಾಕ್ಟರ್ ರಶ್ಮಿ ಮುರಳಿ ಕೃಷ್ಣ, ಹೆಸರಾಂತ ಪ್ರಸೂತಿ ತಜ್ಞರು, ಮೂಡಬಿದ್ರೆ. ಇವರ ಪತಿ ಕೂಡ ಪತಿ ಮುರಳಿ ಕೃಷ್ಣ ಹೆಸರಾಂತ ಮಕ್ಕಳ ತಜ್ಞರು. ಇವರನ್ನು ಕೂಡ ನಮ್ಮೀ ಕಾರ್ಯಕ್ರಮಕ್ಕೆ ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ, ಸೇವಾದಳ ಹಾಗೂ ಮಹಿಳಾ ಘಟಕದ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಬಿನ್ನೆರೆಗೆ ಶ್ರೀಮತಿ ಸಹನಾ ವೀರೇಂದ್ರ ಮೇರೆ ಶಾಲು ಪಾಡ್ದು ಲೇಸಗ ಮೋಕೆಡೆ ಎತ್ಕೊಂಡು ಬಂದು ಬಿನ್ನಪ್ಪ ಮಲ್ತೊಂದಲ್ಲ. ಇಂದಿನ ಕಾರ್ಯಕ್ರಮದ ಇನ್ನೋರ್ವ ಅತಿಥಿಯಾದ ಡಾಕ್ಟರ್ ಸ್ವರ್ಣರೇಖಾ ಆರ್, ಇವರು ಅರಿವಳಿಕೆ ತಜ್ಞರು ಹಾಗೂ ತೀವ್ರ ನಿಗಾ ಘಟಕದ ತಜ್ಞರು. ಆಳ್ವಾಸ್ ಆಸ್ಪತ್ರೆ ಮೂಡಬಿದ್ರೆಯಲ್ಲಿ ಕರ್ತವ್ಯವನ್ನು ನಿರ್ವಹಿಸ್ತಾ ಇದ್ದಾರೆ. ಇವರ ಪತಿಯವರು ಕೂಡ ಹೆಸರಾಂತ ಪ್ರಸೂತಿ ತಜ್ಞರು. ಇವರನ್ನು ಕೂಡ ಇಂದಿನ ಈ ಕಾರ್ಯಕ್ರಮಕ್ಕೆ ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ, ಸೇವಾದಳ ಹಾಗೂ ಮಹಿಳಾ ಘಟಕದ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಬಿನ್ನೆರೆಗೆ ಈ ಎರಡು ವೈದ್ಯರು ಕೂಡ ನಮ್ಮ ಸಮಾಜದ ಹೆಮ್ಮೆ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಬಿನ್ನೆರೆಗೆ ಶ್ರೀಮತಿ ಮಲ್ಲಿಕಾ ಮೇರೆ ಶಾಲು ಪಾಡ್ದು ಲೇಸಗ ಮೋಕೆಡೆ ಎತ್ಕೊಂಡು ಬಂದು ಬಿನ್ನಪ್ಪ ಮಲ್ತೊಂದಲ್ಲ. ಇಂದಿನ ಈ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಯಾಗಿ ಆಗಮಿಸಿದಂಥ ಜಯಕುಮಾರ್ ಪೂಜಾರಿ ಕಾರ್ಕಳ, ಜಯಲಕ್ಷ್ಮಿ ಹೋಟೆಲ್ ಮಾಲೀಕರು. ಇವರು ಕೊಡುಗೈ ದಾನಿಯೂ ಹೌದು. ಹಿಂದಿನಿಂದ ನಮ್ಮ ಸಂಘದ ಜೊತೆ ಅವಿನಾಭಾವ ಸಂಬಂಧವನ್ನು ಇರಿಸಿಕೊಂಡವರು, ಜೊತೆಗೆ ನಮ್ಮ ಸಂಘಕ್ಕೆ ಬಹಳಷ್ಟು ಸಹಕಾರವನ್ನು ಇತ್ತವರು ಕೂಡ. ಇವರನ್ನು ನಮ್ಮ ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ, ಸೇವಾದಳ ಹಾಗೂ ಮಹಿಳಾ ಘಟಕದ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಶ್ರೀಯುತರಿಗೆ ಶ್ರೀ ಯಶೋಧರ್ ಎಂ ಬಂಗೇರ ಮೇರು ಶಾಲು ಪಾಡ್ದು ಲೇಸಗ ಮೋಕೆಡೆ ಎತ್ಕೊಂಡು ಬಂದಕ್ಕೆ ಏನೊಂದಲ್ಲ. ಇನ್ನೋರ್ವ ಅತಿಥಿಯಾದ ನವೀನ್ ಚಂದ್ರ ಕರ್ಕೇರ, ಮಾಜಿ ಅಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ ಮೂಡಬಿದ್ರೆ. ಇವರು ನಮ್ಮ ಸಂಘದ ಅಭಿವೃದ್ಧಿಯಾಗಿ ಬಹಳಷ್ಟು ಶ್ರಮವನ್ನು ಪಟ್ಟವರು. ನವೀಕೃತ ಕಟ್ಟಡ ನಿರ್ವಹಣೆಯಲ್ಲೂ ಇವರ ಪಾತ್ರ ಹಿರಿದಾಗಿದೆ. ಇವರನ್ನು ಕೂಡ ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ, ಸೇವಾದಳ ಹಾಗೂ ಮಹಿಳಾ ಘಟಕದ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತೇನೆ. ಶ್ರೀಯುತರಿಗೆ ಸಂಪತ್ ಪೂಜಾರಿ ಮೇರು ಶಾಲು ಪಾಡ್ದು ಈ ಒಂಜಿ ಲೇಸಗ ಮೋಕೆಡೆ ಎತ್ಕೊಂಡು ಬಂದಕ್ಕೆ ಏನೊಂದಲ್ಲ. ಇಂದಿನ ಕಾರ್ಯಕ್ರಮದಲ್ಲಿ ಗೌರವ ಉಪಸ್ಥಿತರಾಗಿರುವ ಸೇವಾದಳದ ಮಾಜಿ ಅಧ್ಯಕ್ಷರಾದ ಭವಿಷ್ಯತ್ ಕೋಟ್ಯಾನ್ ಇವರು ಈ ಇಂದಿನ ಕಾರ್ಯಕ್ರಮದಲ್ಲಿ ನಮ್ಮ ಈ ವೇದಿಕೆಯನ್ನು ನಿರ್ಮಿಸುವಲ್ಲಿ ಬಹಳಷ್ಟು ಶ್ರಮವನ್ನು ಪಟ್ಟಿದ್ದಾರೆ. ಇದರ ಜೊತೆಗೆ ನಮ್ಮ ಈ ಆಟಿಡೊಂಜಿ ದಿನ ಕಾರ್ಯಕ್ರಮಕ್ಕೆ ಬಹಳಷ್ಟು ಸಹಕಾರವನ್ನು ನೀಡಿದ್ದಾರೆ. ಇವರನ್ನು ಕೂಡ ನಮ್ಮೆಲ್ಲ ಮೂರು ಸಂಘಗಳ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಶ್ರೀಯುತರಿಗೆ ದಿನೇಶ್ ಗುಡ್ಡೆ ಅಂಗಡಿ ಮೇರು ಶಾಲು ಪಾಡ್ದು ಈ ಒಂಜಿ ಲೇಸಗ ಮೋಕೆಡೆ ಎತ್ಕೊಂಡು ಬಂದಕ್ಕೆ ಏನೊಂದಲ್ಲ. ಇನ್ನೋರ್ವ ಗೌರವ ಉಪಸ್ಥಿತರಾಗಿರುವ ಸೇವಾದಳದ ಪ್ರಸ್ತುತ ಅಧ್ಯಕ್ಷರಾಗಿರುವಂತಹ ದಿನೇಶ್ ಪೂಜಾರಿ ಇವರು ಎಷ್ಟೋ ದಿನಗಳಿಂದ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಸಹಕಾರವನ್ನು ನೀಡ್ತಾ ಬಂದಿದ್ದಾರೆ. ಇವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಶ್ರೀಯುತರಿಗೆ ಹರೀಶ್ ಬೆಳುವಾಯಿ ಮೇರು ಶಾಲು ಪಾಡ್ದು ಈ ಒಂಜಿ ಲೇಸಗ ಮೋಕೆಡೆ ಎತ್ಕೊಂಡು ಬಂದಕ್ಕೆ ಏನೊಂದಲ್ಲ. ಇಂದಿನ ಕಾರ್ಯಕ್ರಮದ ಕೇಂದ್ರ ಬಿಂದುವಾದ ಈ ಕಾರ್ಯಕ್ರಮದ ಸಂಪೂರ್ಣ ಜವಾಬ್ದಾರಿಯನ್ನು ಹೊತ್ತು ಈ ಕಾರ್ಯಕ್ರಮವನ್ನು ಚಂದಗಾಣಿಸಿಕೊಡುವಲ್ಲಿ ಬಹಳಷ್ಟು ಶ್ರಮವನ್ನು ಪಟ್ಟಂಥ, ತಿಂಗಳಾನುಗಟ್ಟಲೆಯಿಂದ ಈ ಕಾರ್ಯಕ್ರಮಕ್ಕೋಸ್ಕರ ದುಡ್ದಂತಹ ಪ್ರಸ್ತುತ ಮಹಿಳಾ ಘಟಕದ ಅಧ್ಯಕ್ಷರಾದ ಸವಿತಾ ದಿನೇಶ್ ಇವರಿಗೂ ಕೂಡ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ, ಸೇವಾದಳ ಹಾಗೂ ಮಹಿಳಾ ಘಟಕದ ಪರವಾಗಿ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸ್ತೇನೆ. ಮೇರೆಗೆ ಶ್ರೀಮತಿ ಸೌಮ್ಯ ಪ್ರಕಾಶ್ ಮೇರೆ ಶಾಲು ಪಾಡ್ದು ಈ ಒಂಜಿ ಲೇಸಗ ಮೋಕೆಡೆ ಎತ್ಕೊಂಡು ಬಂದಕ್ಕೆ ಏನೊಂದಲ್ಲ. ಇಂದು ಈ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ನಡೆಯಬೇಕಾದ್ರೆ ಸರಿಸುಮಾರು ಒಂದೂವರೆ ಎರಡು ತಿಂಗಳಿನಿಂದ ಇದರ ಹಿಂದೆ ಕೆಲಸವನ್ನು ನಿರ್ವಹಿಸಿದವರು ನಮ್ಮ ಮಹಿಳಾ ಘಟಕದ ಪದಾಧಿಕಾರಿಗಳು ಹಾಗೂ ಸದಸ್ಯರು. ನಮ್ಮ ಮಹಿಳಾ ಘಟಕದ ಪದಾಧಿಕಾರಿಗಳೆಲ್ಲರಿಗೂ ಗಳೆಲ್ಲರೂ ಈ ವೇದಿಕೆಯಲ್ಲಿ ಆಸೀನರಾಗಿ ಈ ವೇದಿಕೆಯನ್ನು ಚಂದಗಾಣಿಸಿಕೊಟ್ಟಿದ್ದಾರೆ. ಇವರನ್ನು ಗುರುತಿಸುವುದು ನಮ್ಮ ಆದ್ಯ ಕರ್ತವ್ಯ. ಇವರ ಪದವಿಗಳು ಈ ರೀತಿ ಇದೆ. ಜಯಶೀಲಾ ಸುಂದರ್ ಉಪಾಧ್ಯಕ್ಷರು, ಮಮತಾ ನಾರಾಯಣ್ ಉಪಾಧ್ಯಕ್ಷರು, ಶ್ರೀಮತಿ ಸುಮಾ ರಂಜಿತ್ ಕಾರ್ಯದರ್ಶಿ, ಸುಷ್ಮಿತಾ ಕೋಟ್ಯಾನ್ ಜೊತೆ ಕಾರ್ಯದರ್ಶಿ, ಹೇಮಾ ಸುಶಾಂತ್ ಜೊತೆ ಕಾರ್ಯದರ್ಶಿ, ಸ್ಮಿತಾ ಭಾಸ್ಕರ್ ಕೋಶಾಧಿಕಾರಿ, ಶ್ರೀಮತಿ ಸಂಜಾತ ಸಾಂಸ್ಕೃತಿಕ ಕಾರ್ಯದರ್ಶಿ, ಗೀತಾ ಪ್ರಶಾಂತ್ ಸಾಂಸ್ಕೃತಿಕ ಕಾರ್ಯದರ್ಶಿ, ವಿಶಾಲ ಉಮೇಶ್ ಕ್ರೀಡಾ ಕಾರ್ಯದರ್ಶಿ, ಶ್ರೀಮತಿ ರಮ್ಯಾ ರವಿ ಕ್ರೀಡಾ ಕಾರ್ಯದರ್ಶಿ, ಶೋಭಾ ವಸಂತ್ ಸಂಘಟನಾ ಕಾರ್ಯದರ್ಶಿ, ಹರಿಣಾಕ್ಷಿ ಚಂದ್ರಶೇಖರ್ ಸಂಘಟನಾ ಕಾರ್ಯದರ್ಶಿ, ಪೂರ್ಣಿಮಾ ಬಾಲಕೃಷ್ಣ ಭಜನಾ ಕಾರ್ಯದರ್ಶಿ. ಇವರೆಲ್ಲರನ್ನ ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ, ಸೇವಾದಳ ಹಾಗೂ ಮಹಿಳಾ ಘಟಕದ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಸೇರಿದಂಚಿನ ಮಹಿಳಾ ಘಟಕದ ಮಾತಾ ಪದಾಧಿಕಾರಿನಕలను ಯೋಜನೆ ಪೊರ್ತುಡು ಶಾಲು ಪಾಡ್ದು ಗೌರವಿಸುವ ನಾವು ನಮ್ಮ ಕರ್ತವ್ಯ. ಮಹಿಳಾ ಘಟಕದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಮತಿ ಜಯಶೀಲ ಸುಂದರ್ ಮೇರೆಗೆ ಶ್ರೀಮತಿ ಸಾವಿತ್ರಿ ಕೇಶವ ಮೇರೆ ಶಾಲು ಪಾಡ್ದು ಯೋಜನೆ ಮೋಕೆಡ್ ಎತ್ಕೊಂಡು ಬಂದಕ್ಕೆ ಏನೊಂದಲ್ಲ ಅಂಚನೆ ಉಪಾಧ್ಯಕ್ಷರಾಯನಂತ ಮಮತಾ ನಾರಾಯಣ್ ಮೇರೆಗೆ ಶ್ರೀಮತಿ ಭಾಗ್ಯಶ್ರೀ ಕೃಷ್ಣಮೂರ್ತಿ ಮೇರೆ ಶಾಲು ಪಾಡ್ದು ಲೇಸಗ್ ಮೋಕೆಡ್ ಎತ್ಕೊನೋಡು. ಕಾರ್ಯದರ್ಶಿ ಆಯನಂಚಿನ ಶ್ರೀಮತಿ ಸುಮಾ ರಂಜಿತ್ ಮೇರೆಗೆ ಶ್ರೀಮತಿ ಭವ್ಯ ದಿನೇಶ್ ಮೇರೆ ಶಾಲು ಪಾಡ್ದು ಯೋಜನೆ ಲೇಸಗ್ ಮೋಕೆಡ್ ಎತ್ಕೊನೋಡು ಬಂದಕ್ಕೆ ಏನೊಂದಲ್ಲ ಅಂಚನೆ ಜೊತೆ ಕಾರ್ಯದರ್ಶಿ ಆಯನಂಚಿನ ಕುಮಾರಿ ಸುಷ್ಮಿತಾ ಕೋಟ್ಯಾನ್ ಮೇರೆಗೆ ಕುಮಾರಿ ಪ್ರಮಿತಾ ಸುವರ್ಣ ಮೇರೆ ಶಾಲು ಪಾಡ್ದು ಈ ಲೇಸಗ್ ಮೋಕೆಡ್ ಎತ್ಕೊನೋಡು ಅಂಚನೆ ಶ್ರೀಮತಿ ಹೇಮಾ ಸುಶಾಂತ್ ಮೇರೆಗೆ ಅನಿತಾ ಮುಂಡ್ರೊಟ್ಟು ಮೇರೆ ಶಾಲು ಪಾಡ್ದು ಈ ಲೇಸಗ್ ಮೋಕೆಡ್ ಎತ್ಕೊನೋಡು ಬಂದ ವಿನ್ನಪ್ಪ ಮಲ್ತೊಂದಲ್ಲ ಅಂಚನೆ ಕೋಶಾಧಿಕಾರಿ ಅಂಚನ ಶ್ರೀಮತಿ ಸ್ಮಿತಾ ಭಾಸ್ಕರ್ ಮೇರೆಗೆ ಶ್ರೀಮತಿ ಸವಿತಾ ಜಿತೇಶ್ ಮೇರೆ ಶಾಲು ಪಾಡ್ದು ಯೋಜನೆ ಮೋಕೆಡ್ ಎತ್ಕೊಂಡು ಬಂದಕ್ಕೆ ಏನೊಂದಲ್ಲ ಸಾಂಸ್ಕೃತಿಕ ಕಾರ್ಯದರ್ಶಿ అయిన ಶ್ರೀಮತಿ ಸಂಜಾತ ಮೇರೆಗೆ ಶ್ರೀಮತಿ ಸ್ವಾತಿ ಶಿವಪ್ರಸಾದ್ ಮೇರೆ ಶಾಲು ಪಾಡ್ದು ಯೋಜನೆ ಮೋಕೆಡ್ ಎತ್ಕೊಂಡು ಬಂದಕ್ಕೆ ಏನೊಂದಲ್ಲ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಅಂಚನ ಶ್ರೀಮತಿ ಗೀತಾ ಪ್ರಶಾಂತ್ ಮೇರೆಗೆ ಶ್ರೀಮತಿ ರಂಜನಿ ಧನಂಜಯ್ ಮೇರೆ ಶಾಲು ಪಾಡ್ದು ಇಲೇಸಗೆ ಮೋಕೆಡ್ ಎತ್ಕೊನೋಡು. ಮಹಿಳಾ ಘಟಕದ ಕ್ರೀಡಾ ಕಾರ್ಯದರ್ಶಿ ಶ್ರೀಮತಿ ವಿಶಾಲ ಉಮೇಶ್ ಮೇರೆಗೆ ಲೀಲಾ ಕರ್ಕೇರ ಮೇರೆ ಶಾಲು ಪಾಡ್ದು ಇಲೇಸಗೆ ಮೋಕೆಡೆ ಎತ್ಕೊನೋಡು ಬಂದಕ್ಕೆ ಏನೊಂದಲ್ಲ ಜೊತೆ ಕ್ರೀಡಾ ಕಾರ್ಯದರ್ಶಿ ಶ್ರೀಮತಿ ರಮ್ಯಾ ರವಿ ಮೇರೆಗೆ ಶ್ರೀಮತಿ ಅರುಣಾ ಗಿರೀಶ್ ಮೇರೆ ಶಾಲು ಪಾಡ್ದು ಯೋಜಲೇಸಗೆ ಮೋಕೆಡೆ ಎತ್ಕೊನೋಡು ಬಂದಕ್ಕೆ ಏನೊಂದಲ್ಲ ಸಂಘಟನಾ ಕಾರ್ಯದರ್ಶಿ ಶ್ರೀಮತಿ ಶೋಭಾ ವಸಂತ್ ಮೇರೆಗೆ ಶ್ರೀಮತಿ ದೀಪಿಕಾ ಪದ್ಮನಾಭ ಅಂಚನೆ ಶ್ರೀಮತಿ ಹರಿಣಾಕ್ಷಿ ಚಂದ್ರಶೇಖರ್ ಮೇರೆಗೆ ಶ್ರೀಮತಿ ರಕ್ಷಾ ಗಣೇಶ್ ಮೇರೆ ಶಾಲು ಪಾಡ್ದು ಇಲೇಸಗೆ ಮೋಕೆಡೆ ಎತ್ಕೊಂಡು ಬಂದ ವಿನ್ನಪ್ಪ ಮಲ್ತೊಂದಲ್ಲ ಮಹಿಳಾ ಘಟಕದ ಭಜನಾ ಕಾರ್ಯದರ್ಶಿ ಶ್ರೀಮತಿ ಪೂರ್ಣಿಮಾ ಬಾಲಕೃಷ್ಣ ಮೇರೆಗೆ ಶ್ರೀಮತಿ ಶಶಿಕಲಾ ಗಿರೀಶ್ ಮೇರೆ ಶಾಲು ಪಾಡ್ದು ಇಲೇಸಗೆ ಮೋಕೆಡೆ ಎತ್ಕೊಂಡು ಬಂದ ವಿನ್ನಪ್ಪ ಮಲ್ತೊಂದಲ್ಲ ಚಾವಡಿಡು ಓಲಗಯನಂಚಿನ ಮಾತ ಬಿನ್ನೆರ್ನಕ್ಲ ಯೋಂಜಲೇಸಗ ಬಾರಿ ಪೊರ್ಲುಡು ಸ್ವಾಗತ ಕೋರ್ನೆಂಚಿನ ಶ್ರೀಮತಿ ಉಷಾ ಮಧುಕರ್ ಮೆರೆಗ್ಲ ಯೋಂಜ ಪೊರ್ತುಡು ಧನ್ಯವಾದದ ಒಟ್ಟಿಗೆ ಬೈದನಂಚಿನ ಸಮಾಜ ಬಾಂಧವರಿಗೆ ಮಾತರೆಗ್ಲ ಈ ಲೇಸಗೆ ಸ್ವಾಗತನ ಬಯಸೊಂದಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಮಾಧ್ಯಮ ಮಿತ್ರರೆಲ್ಲ ಪಾಲು ಪಡೆಯುವಂದರೆ ಮಕ್ಕಳಿಗೆ ಯೋಂಜಿ ಪೊರ್ತುಡು ಸ್ವಾಗತದ ಒಟ್ಟಿಗೆ ಈ ಸಂಘದ ಮಾಜಿ ಗುರ್ಕರ್ಲು ಈ ಸಂಘದ ಕೆಲಸ ಮಲ್ತಿನಂಚಿನ ಮಾತ ಮಾಜಿ ಪದಾಧಿಕಾರಿಗಳು ಅಂಚನೆ ಇತ್ತದ ಮಾತ ಪದಾಧಿಕಾರಿ ನಕ್ಲೆಗ್ಲ ಯೋಂಜಿ ಬರ್ತಡು ಮೋಕೆದ ಸ್ವಾಗತನ ಎತ್ಕೊಂಡೊಂದು ನನ್ನ ದುಂಬಗೆ ಆಟಿಡುಂಜಿ ದಿನ ರಡ್ಡು ಸಾರತ್ತ ಇರುವತ್ತೈನತ್ತ ಸಾಂಕೇತಿಕವಾದ ಉದ್ಘಾಟಿಸಾವಡೊಂದು ಪಂದು ಇನಿತ ಈ ಲೇಸದ ಉದ್ಘಾಟಕರಾಯಿನಂಚಿತ್ನ ಡಾಕ್ಟರ್ ದೀಪ್ತಿ ಆನಂದ್ ಅಮೀನ್ ಮೆರೆಡಕೇನೊನ್ವೆ ಮೇರೆ ನೊಟ್ಟುಗು ಸೇರ್ದಿನ ಈ ಲೇಸದ ಮಾತ ಬಿನ್ನೇರೆಲ್ ಬತ್ತದ ಉದ್ಘಾಟಿಸಾವಡೊಂದು ಕೇನೊಂದುಲ್ಲ. ಬ್ರಹ್ಮಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಮೂಡಬಿದ್ರೆ ಶ್ರೀ ನಾರಾಯಣ ಗುರು ಸೇವಾದಳ ಅಂಚನೆ ಶ್ರೀ ನಾರಾಯಣ ಗುರು ಮಹಿಳಾ ಘಟಕ ಈ ವರ್ಷ ನಮಕ್ ಬಾರಿ ಒಂಜಿ ಕುಶಿತ್ತ ವರ್ಷ ಅವು ಇದಾದಂದು ಕೇಂಡೆ ಅಮೃತ ಮಹೋತ್ಸವದ ಬಾರಿ ಪೊರ್ಲ ಪೊರ್ತುಡು ನಮ್ಮ ಮಾತೆರ್ಲ ಉಲ್ಲ ನೆತ್ತ ನಿಟ್ಟಿಡು ಪ್ರತಿ ತಿಂಗೊಲ್ಲ ಒಂಜೊಂಜಿ ಲೇಸನ ನಮ್ಮ ನಡಪವಾದ ಬರೋಂದಿಲ್ಲ ಅಂಚನೆ ಈ ತಿಂಗೊಳ್ಡು ವರ್ಷಂಪ್ರತಿ ನಮ್ಮ ನಡಪವನ ಅಂಚಿನ ಬಾರಿ ಪೊರ್ಲದ ಆಟಿಡೊಂಜಿ ದಿನ ಲೇಸದ ಹೊರಟು ನಮ್ಮ ಮಾತೆರ್ಲ ಸೇರೊಂದು ತುಳುನಾಡದ ಸಂಸ್ಕೃತನ ದಿರ್ತ ಪತ್ತೊಡು ತುಳುನಾಡ ಸಂಸ್ಕೃತನ ಪ್ರತಿಯೊರನ್ನ ಮನಸ್ಸುಡ್ಲ ನೆನಪು ಪುಟ್ಟವಾಡ ಪನ್ಪಿನ ಉದ್ದೇಶಡ್ ತುಳುನಾಡದ ಕಾಯಿ ಕಜಿಪ್ಲೇನ ಮಾತಿನ ಆಟಿಡೊಂಜಿ ದಿನನೇ ಸಾಂಕೇತಿಕವಾದ ಉದ್ಘಾಟನೆ ಮಲ್ತೊಂದು ಲೇರೆ ನಮ್ಮ ಒಟ್ಟುಗುತ್ತಿನ ಉದ್ಘಾಟಕರಾಯನ ಶ್ರೀಮತಿ ದೀಪ್ತಿ ಆನಂದ್ ಅಮೀನ್ ಅಂಚನೆ ಐದೊಟ್ಟುಗು ಪಾಲು ಪಡೆಯರೆ ಚಾವಡಿತಿನ ಮಾತ ಬಿನ್ನೆರ್ ನಕಲ ಸೇರಿದ ಮಾತೆರ್ಲ ಹೊರ ಜೋರಾಯನ ಕೈತಾಟಿದ ಒರಟು ಯೊಂಜಿ ಲೇಸಗೆ ಉದಿಪನದ ಪೊರ್ಲನ್ನು ಕೊರಡು ಬಂದ ಬಿನ್ನಪ್ಪ ಮಲ್ತೊಂದುಲ್ಲ. ಆಟಿಡೊಂಜಿ ದಿನ 2025ನೇ ಇಸಲ್ದ ಉದಿಪನನು ನಡಪಾದ ಕೊನೆಂಚಿನ ಮಾತ ಬಿನ್ನೆರ್ನೆಕ್ಲೆಗ್ಲ ಸೊಲ್ಮೆಲನ ಸಂದಾಯಿತ ಮಲ್ತೊಂದು. ಇತ್ತೆ ಇನ್ನಿತ ಈ ಆಟಿಡೊಂಜಿ ದಿನತ ಲೇಸಿನ ಉದ್ದೇಶಿಸಾದು ಉದ್ಘಾಟಕರಾಯಿನಂಚಿತ್ತಿನ ಶ್ರೀಮತಿ ದೀಪ್ತಿ ಆನಂದ್ ಅಮೀನ್ ಮೇರೆ ರಡ್ಡ್ ಪಾತಿರನ್ನು ಪಾತಿರುಡೊಂದ್ಕೇನೊಂದುಲ್ಲೆ. ಮೂಲ್ ಸೇರ್ದಿನ ಮಾತ ಜನಕ್ಲ ಎನ್ನ ಸೊಲ್ಮೇಲು ಸುರುಕು ಯಾನ್ ಸುರೇಶ್ ಸರ್ಗ್ ಮಸ್ತ್ ಧನ್ಯವಾದ ಪನರೆ ಇಷ್ಟ ಬಂದ್ಪೆ. ಯಾನ್ ಓವೋ ಒಂಜಿ ಎಲ್ಲಿಯ ಕಾರ್ಯಕ್ರಮಗೂ ಪೋಂದುಲ್ಲೆ ಪಂಡದು ಎನ್ನದಿ ಅಂಬೈದೀನಿ. ಇತ್ತ ಮೂಲ್ ತೂನಗ ಈತ ಜನ ತೂನಗ ಇತ್ತ ಎಂಚಿನ ಪಾತೆರೋಡಂಡು ಗೊತ್ತಾ ಒಂದಿಚ್ಚಿ ದುಯಿತೆ 100 ಜನ ಸೇರ್ದಿನ ಒಕ್ಕೂಟ ಅವು ಸಾರ ಅದು ಲಕ್ಷ ಅದು ನನಲ ಮಿತ್ತು ಬರಡು ಪಂಡದು ಯಾನ್ ಆಶಿಸುವೆ. ಇತ್ತೆ ಪಾತೆರ ದಾಲ ಗೊತ್ತಾ ಒಂದಿಜ್ಜಿ ಎಲ್ಲಿಯ ಜೋಕುಲಾಯಿನ ಸಾನ್ವಿ ಬೊಕ ಶ್ರೀಜಾ ಏತು ರಡ್ಡು ಪಾತೆರ ಪಾತೆರೀರು ಆ ಜೋಕ್ಲೆನ್ ತುನಗ ಏತು ಖುಷಿ ಆಪುಂಡು. ಅಂಚ ಅದು ಮೂಲು ಸೇರ್ದಿನಕ್ಲೆ ಪೂರ ಯಾನ್ ಈತೇ ಕೇರ್ನೊನ್ನು ಆಯ್ನಾತು ಜೋಕ್ಲೆನ್ ಲೊತೊಂಬಲ್ಲೆ ಯಾನೊಂಜಿ ಟೀಚರ್ ಆದ್ ಪನ್ನೊಂದುಲ್ಲೆ ಪಂಡದು ಪನ್ನೊಂದಿಜ್ಜಿ ಎಂಕ್ಲು ಓಡೆ ಪೋಡಲೆ ಎಂಕ್ಲೆಗ್ ಜೋಕುಲೆ ಬೋಡು. ಆಂಡ ಇತ್ತೆದ ಸಂಸ್ಕೃತಿನ ಇತ್ತೆದ ದೈವ ದೇವರೇನ ಎಂಕ್ಲೇನ್ ಕಾಪಾಡೋಡು ತೂವನೋಡು ಅರ್ಥ ಮಂತ ನೋಡು ಪಂಡದ ಆಂಡ ಏನ ಎಂಕ್ಲೇನ ಜೋಕುಲೇನ ಸಾಧ್ಯ ಅಕ್ಕುಲು. ಅಂಚಾದ ಆಯ್ನಾತು ಜೋಕ್ಲೆನ್ ಲೊತೊಂಬಲೆ ಆಕ್ಲೆಗ್ ಇಂಚಿನ ಕಾರ್ಯಕ್ರಮನ ತೋಚ್ಪಾಲೆ ಆಕ್ಲೆಗ್ ಆಯ್ನಾತು ನೆರೆದು ಎಡ್ಡೆ ತಿಕ್ಕಾಡು ಪಂಡದು ಯಾನ್ ಆಶಿಸುವೆ. ಧನ್ಯವಾದ. ಸೊಲ್ಮೆಲು ಶ್ರೀಮತಿ ದೀಪ್ತಿ ಆನಂದ್ ಮೇರೆಗ್. ಅಂಚನೆ ಬೈದನಂಚಿನ ಮಾತ ಮಲ್ಲ ಬಿನ್ನಕಲ್ಲ ಕೆಲವೊಂಜಿ ಕಾರಣದ ಅಕಲ ಅಕಲ್ನ ಪಾತೆರಣ ನಮ್ಮೊಟ್ಟಿಗೆ ಪಟ್ಟೊಂದಿಜ್ಜೆ ಅಂಡ್ ಅಕಲ್ನ ಸಂಪೂರ್ಣ ಸಹಕಾರಣ ನಮಕ್ ಉಂಡು ಪನ್ಪನ ಬೆರಿತಾಂಗದ ಬಿಪ್ಪುದ ಬೊಟ್ಟನ್ನು ನಮಕ್ ಆಲ್ರೆಡಿ ಅಕಲ್ ಮಾತೆರ್ಲ ಕೊಡ್ತೇರೆ. ನನ್ನ ದುಂಬಗೆ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಆಟಿದ ಮದಿಪು ಆಟಿ ಪಂಡದಾದ ಆಟಿದ ವಿಶೇಷತೆ ದಾದಾ ಪನ್ಪನವೇನೆ ನಮರ್ದು ಜಾಸ್ತಿ ತೆರೆಯೊಂದಿತ್ತು ನಕಲ ನಮಕ್ ಪಟ್ಟಿ ಏರಂದಂಡ ನಮ್ಮ ಕೇನು ನಕಲ ಅವೇನು ಕಿಬಿ ಕೊಂಡೆ ಮಲ್ತದ ಕೇನೊಂದಿಪ್ಪ. ಅದಕ್ಕೋಸ್ಕರ ಇನ್ನಿತ ಆಟಿದ ಮದಿಪುನು ಕೊರೆ ನಮ್ಮೊಟ್ಟಿಗೆ ಬೈದಿನಂಚಿನ ಬರಹಗಾರ್ತಿ ಅಂಚನೆ ಖ್ಯಾತ ನಿರೂಪಕಿಯೈನ ಶ್ರೀಮತಿ ರೇಣುಕಾ ಕಣಿಯೂರು ಮೇರೆಗೆ ಪಾತ್ರದ ಕಟ್ಟೆನ ಬುಡ್ದು ಕೊರೊಂದುಲ್ಲೆ. ಶಿವಗಿರಿಶಿಖರಾಗ್ರೆ ದಿವ್ಯಪದ್ಮಾಸನಸ್ಥಂ ವರದಮಭಯಹಸ್తం ಪಾಪವಿಧ್ವಂಸಪಾದಂ ಸುಜನನಿಕರಸೇವ್ಯಂ ಚಾರುಕಾರುಣ್ಯನೇತ್ರಂ ಕಲಿಕಲುಷವಿನಾಶಂ ನೌಮಿ ನಾರಾಯಣಾಖ್ಯಂ ನೌಮಿ ನಾರಾಯಣಾಖ್ಯಂ. ಓಂ ಶ್ರೀ ಗುರುಭ್ಯೋ ನಮಃ. ಬೊಟ್ಟುಡು ನಮ ತುಳುವ ತೆಂಬರೇನು ಕಟ್ಟುಡು ನಮ ತುಳುವ ರಾಜನು ಜಡಪತ್ತಿ ನಕ್ಲಿನು ಕುಡ್ತದು ಲಕ್ಕಾದು ನಂಜಿ ನೊರಕೆಟಿನು ತೊರ್ತದು ಗಿಡತದು ಯಾನು ತುಳುವೆ ಯಾನು ತುಳುವೆ ದೀಪನ್ಪಿನಂಚಿನ ಪೆರ್ಮೆದ ಬಾಮನು ಅಕ್ಕಸದೆತ್ತರಗು ಏರಾದು ಬೊಟ್ಟುಡು ನಮ ತುಳುವ ತೆಂಬರೇನು ಕಟ್ಟುಡು ನಮ ತುಳುವ ರಾಜ್ಯನು ಪಂಡೊಂದು ಬೆಮ್ಮೆರೆ ಶಿಷ್ಟಿ ಕುಡುವರಿ ಬಿರ್ಕದು ಉಂಡಾಯಿನಂಚಿನ ಮೆದು ಮೆತ್ತನೆದ ಮನಸ್ಸು ದಿಂಜಿನಂಚಿನ ತುಳುವೇರಿನ ನಾಡುಡು ಜನಮಾನಿಲಿನ ನಡುಟಿತ್ತಿನಂಚಿನ ನಂಜಿ ಮಚ್ಚರ ಮಿತ್ತು ತಿರ್ತು ಉದ್ದ ಕುದ್ಯ ಪನ್ಪಿನಂಚಿನ ನಂಜಿನ ಮಾತ ಮಾಜಾದು ನಮಕ್ ಮಾತೆರೆಗಲ ಎಡ್ಡೆಪ್ಪುದ ಗೇನದ ತಾದಿನ ಕುರುನಂಚಿನ ಎನ್ನ ಉಡಲ್ದ ಉಳ್ಳಾಯೆ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರ್ನ ಪಾದನು ದುಂಬತ್ತ ಪರಡೊಂದು ಯಾನ ಕಣ್ಣರ್ನಾಗ ತೂಯಿನ ನಾಡು ಅವು ಎನ್ನ ತುಳುವ ನಾಡು ಯಾನ ಕೆಬಿಯರ್ನಾಗ ಎನ್ನಪ್ಪೆ ಮಟ್ಟೇಳ್ಡು ಜೆಪ್ಪಾದು ಮಾನಾಯಿನ ಭಾಷೆಯವು ತುಳುವ ಭಾಷೆ ಅಂಚಿತ್ತಿ ತುಳುವ ಮಣ್ಣು ತುಳುವ ಭಾಷೆಗೆ ಸುರುಕಾದು ಪುಡ್ಯನಾಂದು ಪಂಡೊಂದು ಪ್ರತಿ ಒಂಜಿ ತುಳುವ ನಾಡದ ಓಣಿ ಓಣಿಗು ಸೀಮೆ ಮಾಗಣೆಗು ಕಂಡ ಬೈಲುಗಲ ಐನವೇ ಐನಂಚಿನ ಪುರಪುಂಡುಗೆ ಇಂಚಿ ಬಾಗಗ್ ಬನ್ನಗ ನಮ್ಮ ಬೆದ್ರ ಬೆದ್ರ ದೂರು ಒಂದು ಪನ್ಪಿನಂಚಿನ ಪೊರ್ಲ ಪುರಪಿಪ್ಪುನಂಚಿನ ಊರು ದುಂಬದ ಕಾಲದ ಇತಿಹಾಸನ ತೂನಗ ಬೆದರಲು ಪುಂಡು ಪುಂಡಲಾದ ಬುಲೈನಂಚಿನ ಊರು ಬೆದ್ರಾಗೆ ಇತ್ತೆ ಮೂಡಬಿದಿರೆಯಿಂದ ಆದಿಪ್ಪು ಕನ್ನಡೀಕರಣ ಆದಿಪ್ಪು ಅಂಡ ಬೆದಿರದ ಐಸಿರಿಡು ಪೊರ್ಲು ಪೊಲಿಕೆಡಿತ್ತಿನಂಚಿನ ಊರು ಎನ್ನ ಬೆದ್ರ. ಅಂಚಾದ ಈ ಊರುನು ಬೆದ್ರ ಪಂದ ಲೆಪ್ಪರೆ ಬಾರಿ ಪೆರ್ಮೆ ಪಡೆಪೆ. ಇಂಚಿತಿ ಊರುಡು ಎಂಚ ನಾರಾಯಣ ಗುರುಕುಲ ಆನಿ ಕಾಲ ಸಂದೇಶ ಪಂತಿರ ದೇವಸ್ಥಾನಗೆ ಎಂಚ ಜೋಕ್ಲೇನು ಕೈನು ಪತ್ತೊಂದು ನಿಕ್ಲೆತ್ತೊಂದು ಪೋಪರ ಅಂಚನೆ ಬರವುದ ಬಂಡ ಶಾಲೆಗ್ ಶಾಲೆಗ್ ಜೋಕ್ಲೇನು ಕೈಪತ್ತು ಕೊನೊಲೆ ಪಂತಿರ. ಇನಿ ಕನಗ ಬೆದ್ರದೂರುಲ ಅಂಚನೆ ವಿಶ್ವವಿಖ್ಯಾತ ಮಟ್ಟಡಲ ಒಂದು ಬರವುದ ಮಲ್ಲ ಬಂಡಸಾಲೆಯಾದ ನಮಕ್ ನೆಗತದ ತೋಜುನು ಅಂಚಿತ್ತಿನ ಬೆದ್ರದೂರು. ಸಂಸ್ಕೃತಿ ದಾದ ಅಂದಕೇಂಡ ಬೆದ್ರದೂರುಗು ಬರೋಡುಗೆ ಕೋಲ ಕಂಬುಲ ಆಟ ಅಂಕಾಯನ ಮಾತ ವೈವಿಧ್ಯತೆ ಇತ್ತಿನಂಚಿನ ಪಾಶ್ಚಾತ್ಯದ ಒಂಜಿ ಸ್ಪರ್ಶ ಇಡೆಗ ಆಯ್ನಾತ ಆತಜಿಂದು ಪನ್ಪಿನಂಚಿನ ಪೆರ್ಮೆದ ಊರು ಕೇಂಡ ಅವು ನಮ್ಮ ಬೆದ್ರದೂರಿಗೆ. ದಯಪಂಡ ಹೆಚ್ಚಿಗೆ ಪಾನೋಡೊಂದು ಇಜ್ಜಿ ಯಾನು ಲೇಸು ಸುರು ಅಪ್ಪನಿಗೆ 1 ಗಂಟೆಗೆ ದುಂಬೆ ಬೈದೆ ಇಡೆಗ್ ಮುಲ್ಪ ಜೋಕುಲು ಮಂತಿನಂಚಿನ ತುಳು ನಲಿಕೆ ಇಪ್ಪಡು, ಆ ತುಳು ಪಾತ್ರಲೆ ಇಪ್ಪಡು ಒಂದು ಮಾತ ಈ ಮೂಲು ಸೇರಿದಿನಂಚಿನ ಜನಕುಲು ಏತ್ ನಮ್ಮ ಪರತಿರಿ ಪರಪೋಕುನು ಒರಿತದೇರು ಪನ್ಪುನೆಕ್ಕಿ ಸಾಕ್ಷಿ. ನಿಕ್ಲಿಗೆ ದಾಲ ಆಟಿದ ಬಗೆಟ್ ಎಚ್ಚ ಪನ್ಪುನಂಚಿನ ವಿಚಾರ ದಾಲ ಇಜ್ಜಿನ್ ತೋಜುನ ಅಂಚ ಅದು ಸಂಸ್ಕೃತಿ ಇಪ್ಪಡು, ಬರವುದ ಬಂಡಸಾಲೆ ಇಪ್ಪಡು. ಯಾನ್ ಕುಡ್ಲದ ಊರುದು ಬನ್ನಗ ಜಾಗೆಂದು ಗೊತ್ತಿಜ್ಜಿ ಎಂಕ್ ಡಾಕ್ಟರ್ ಕೈಯಾರ ಕಿಂಜಣ್ಣರ ಈ ಗ್ರಂಥಾಲಯ ಅಂದು ಒಂಜಿ ತೂಯೆ ಬಲತ್ತ ಮರ್ಗಿಲ್ಡ್ ಏತ್ ಖುಷಿ ಆಂಡಂದು ಪಂಡಂಡ ಸಾರ ಎಸಲದ ತಾಮರೆ ಎಂದು ಪಂಡದು ತುಳುನು ಪುಗರಿನಂಚಿನ ಕೈಯಾರ ಕಿಂಜಣ್ಣ ರೈಲ್ನ ರೈಕುಲ್ನ ಪುದರಡು ಕೇರಳದ ಆ ಭಾಗಡಿತ್ತಿನಲ್ಲಿ ಈ ಭಾಗದುರುಳ ಒಂಜಿ ಗ್ರಂಥಾಲಯ ಮಂತದೇರು ಪಂಡ ಮೂಡ ಬಿದಿರೆ ನಮ್ಮ ತುಳುಕು ಆತನ ತುಳು ಸಂಸ್ಕೃತಿಗೆ ಏತು ಮಲ್ಲ ಸ್ಥಾನ ಕೊಡ್ತುನ್ನು ಪನ್ಪನೆಕ್ ಒಂದುವೇ ಸಾಕ್ಷಿಂದ ಇನ್ನೊಂದು ಮುಲು ನಾವು ಮಾತೆಲ್ಲ ಸೇರಿದ ಲೇಸ್ದ ಚಾವಡಿಡು ತುನಗ ಒಂಜಿ ಬಾಗಡು ನಮ್ಮ ತುಳುವ ಕಟ್ಟಿ ಎಂಚ ಪಂಡ ಅಪ್ಪೆ ನೊಟ್ಟು ತಮ್ಮಲೆ ನೊಟ್ಟುಗೆ ನಮ್ಮ ಬದುಕು ನಕಲು ಈ ಮರ್ಗಿಲ್ಡು ತೂನಗ ಮಾತ ಎಂಕ್ ತಮ್ಮಲೆ ಲೆಕ್ಕ ತೋಜೊಂದುಲ್ಲೇರು ಅಂಚಿತ್ನ ತಮ್ಮಲೆ ಲೆಕ್ಲಿಗ್ ಕೈನ ಗೋಡಿ ಅವಂದು ಅಂಚಿದ ಮರ್ಗಿಲ್ಡು ತೂಂಡ ನಮ್ಮ ಬಿರುವೆರು ಬಿಲ್ಲವೆರು ಅಂಡಲ ನಮ್ಮ ವೃತ್ತಿಡು ಬೈದ್ಯರಿಗೆ ಅಂಚಿನ ವೈದ್ಯ ವೃತ್ತಿನ ಮಂತೊಂದು ಸಮಾಜಗ್ ಒಂಜಿ ತನ್ನ ಪುಲಮರ್ದದ ಒಟ್ಟುಗು ಸಮಾಜನ ಕಟ್ಟು ನಕಲು ಅಂಚಿತಿ ಅಕ್ಕಿರ್ ನಕಲ್ನ ನಮ್ಮ ಒಟ್ಟಿಗೆಲ್ಲರು ಪಿರೋದ ಮರ್ಗಿಲ್ಡು ಇನಿಕಾನಗ ಬಿಲ್ಲವ ಮಹಿಳಾ ಕೂಟನು ಪೊಂಜೋನಕ್ಲೆನ ಕೂಟನು ದಿರ್ತದು ಪತ್ತು ಉಂತಾಯಿನಂಚಿನ ಪದುಕಿರುಲ್ಲೇರು ಮಕ್ಕಳಿಗೆ ಮಾತಿರಗಲ ಇರ್ಕೈನು ಗೋಡ್ಯಾಂದು ಎದುರುದ ಮರ್ಗಿಲ್ಡು ತೋಂಡ ಇನಿಕಾನಗ ಆಟಿ ಎಂಚ ಅಂದ ಕೇಂದ್ರ ಆನಿ ಕಾಲದಕ್ಕಲು ಅನುಭವಿತೇರು ಇನಿ ಕಾಲದಕ್ಕಲು ಆಚರಿತೇರಿಗೆ ಮೂಲು ತೂನಗ ಬಗ್ಗದಿನ ಬೆರೀತ ದಂಟೆ ಕುಟ್ಟೊಂದೆ ಕೊಡೊಂಜಿ ಅಜ್ಜಿ ಬತ್ತೀರು ಆರು ಆಚಿರ್ ಆಟಿನ ಅನುಭವಿತಿನಾರು ಏಪಲ ದಂಟೆ ಕುಟ್ಟೊಂದು ಬತ್ತಿನ ಅಕ್ಲೇನು ಅಶಕ್ತಿರಿಂದ ನಮ್ಮ ಎನ್ನರೆ ಬಲ್ಲಿಗೆ ಅಕಲು ನಮಕ್ ಊರುಗೋಲು ದಯಪಂಡ ನಮಕ್ ಬದುಕದ ತಾದಿನ ಆ ದಂಟೆದ ಕೈತಾಂಗಾದ ತೋಜಾವನ ಅಕಲು ನರೆ ದಿನ ಕೂಜಲು ಬಗ್ಗದಿನ ಬೆರಿ ಅವು ಪ್ರಾಯ ಸಂಧಿನಂಚಿನ ದ್ಯೋತಕ ಅತ್ತಿಗೆ ಅವು ಅಕಲ್ನ ಅನುಭವದಿಂಜಿನಂಚಿನ ಒಂಜಿ ತೋರ್ಪಡಿಕೆನ ತೋಜಾವನಗೆ ಅಂಚಿತ್ತಿನ ಆಚ್ ಆಟಿನ ಅನುಭವಿತನಕ್ಲೆಲ್ಲ ಮೂಲುಲ್ಲೇರು ಅವ್ವತ್ತಂದೆ ಇತ್ತೆ ಆಟಿನ ಆಚರಿತೊಂದಕ್ಲೆಲ್ಲ ಉಲ್ಲೇರು ಅಂಚನೆ ರಡ್ಡು ಸಂಸ್ಕೃತಿದ ಮೂಲ ಒಂಜಿ ಒಟ್ಟು ಸೇರಿಗೆ ಆತಿತ್ತನ ಅಕ್ಕೆರ್ ನಕ್ಲೆಗ್ ಅಣ್ಣೀರ್ ನಕ್ಲೆಗ್ ಅಂಚನೆ ಕಿನ್ನಿ ಕಿನ್ನ ಜೋಕುಲ ಸೇರಿದ್ರ ಮಾತಿರಗಲ ಇರ್ಕೈನ ಗೋಡ್ಯಾ ಒಂದು ಪಿರಾಕದ ಕಾಲದ ಆಟಿ ಎಂಚೆ ಇತ್ತನು ಇನಿ ಕಾಲಕ ಆಟಿ ಎಂಚ ಬದಲಾತಂಡು ಪ್ರತಿ ವರ್ಷಲ ಈ ಲೇಸನ ಮಂತೊಂದುಲ್ಲಾರು ಪ್ರತಿ ವರ್ಷಲ ಒಂಜೊಂಜಿ ಸಂಪನ್ಮೂಲ ವ್ಯಕ್ತಿ ನಕ್ಲು ಬತ್ತದು ಆಟಿದ ಮದಿಪು ಕೊರೊಂದುಲ್ಲೇರು ಆಟಿ ಪಂಡ ಅಂಚ ಆಟಿ ಪಂಡ ಇಂಚ ನಡ್ತೊಂದು ಬರೋದು ದಾಯ ಪ್ರತಿ ವರ್ಷಲ ಪನೋಡು ಉಂದಿನೇ ದಾಯ ಒಂದು ಮನ್ಪೊಡು ಪಂಡ ನಮ್ಮ ನೆಂಪು ದೀಪನೆ ಒಂತೆ ಕಮ್ಮಿ ಅಂಚಾದು ಕುಡ ಕುಡ ನೆಂಪು ಮನ್ಪುನಂಚಿನ ಕಜ್ಜಾವಡು ಒಂದು ಪನ್ಪಿನವು ಪಿರಾಕದ ಕಾಲದ ಆಟಿ ಎಂಚ ಇತ್ತನಂದು ಕೇಂಡ ಪಿರಿಯಾಕಲ್ನ ಪಾತೆರಡು ಪನ್ಪುನಿಗೆ ಬಟ್ಟಲ್ಡು ಮಾಡಗರು ತಡ್ಡೆಡು ಕಂಚಲ್ದ ದೊಂಪ ಸೊಂಟಡು ಆಟಿಕಲ್ಲೆಂಜೆ ಎಂದು ನಮಗೇನಾಗ ದಾದ ಅಂದು ಅವು ಬಟ್ಟಲ್ಡು ಮಾಡಗರು ತಡ್ಡೆಡು ಕಂಚಲ್ದ ದೊಂಪ ಸೊಂಟಡು ಆಟಿಕಲ್ಲೆಂಜೆ ಎಂದು ಎಂಕಲ್ನ ಆಟಿ ಎಂದು ಪಂತೆರಿಗೆ ಅನುಭವಿತ ನಕಲು ಎಂಚ ಬಟ್ಟಲು ದಿಂಡ ಉಣಿಯರಿಗು ಮಾಡು ತೋಜುಗೆ ಪಂಡ ಬಟ್ಟಲ್ಡು ದಾಲ ಇಜ್ಜಿ ತಡ್ಡೆಡು ಕಂಚಲ್ದ ದೊಂಪ ತಡ್ಡೆಡು ಉಂತುಂಡ ದುಂಬು ಮುಲ್ ಮಸ್ತ್ ಜನ ಹಿರಿಯಾಕ್ಲು ಉಲ್ಲೇರು ಪ್ರಾಯಶಃ ಎನ್ನ ಪ್ರಾಯದಕ್ಕುಲೆಗೆಲ್ಲ ಈ ಆಟಿನ ಅನುಭವಿತದ ಗೊತ್ತುಂಡು ಯಾನ್ ಎನ್ನುವೆ ದುಮ್ಮ ಮಾತ ತೌತೇನು ನಮ್ಮ ಬುಳೆಪಾದ್ ಒಲಿಟ್ಟು ಕಟ್ಟೊಂದಿತ್ತೇರಿಗೆ ಈ ಆಟಿ ತಿಂಗೊಲ್ಗಾನಗ ತೌತೇನು ದಿತ್ತು ದಿತ್ತು ಕಚು ಮಂತು ಮಂತು ಮಂತದು ತೌತೆ ದಾಲ ಇಜ್ಜಿ ಅಲ್ಪದಾದ ನೇಲೊಂದಿಪ್ಪುಂಡು ಒಲಿ ಮಾತ ನೇಲೊಂದಿಪ್ಪುಂಡಿಗೆ ಪಂಡ ತಡ್ಡೆಡು ಎಂಚ ಕಂಚಲದ ಬೂರು ನುಂಗುನಗ ಎಂಚ ನೇಲೊಂದಿಪ್ಪುಂಡು ಅಂಚ ತೌತೆದ ಒಂದು ಒಲಿಲ ನೇಲೊಂದು ಇಪ್ಪುಂಡು ಒಂದು ಸೊಂಟಡು ಆಟಿಕಲೆಂಜೆ ಎಂಚ ಕೇಂಡ ಕುಂಟು ಇಜ್ಜಿ ಬಡಪತ್ತು ಇತ್ತಿತ್ತಿನ ಒಂಜೆ ಕುಂಟುನು ಒಂಜಿ ಭಾಗನು ಅರ್ಧದು ಅವೆನು ಪೊದೆತೊಂದು ಕುಡೊಂಜಿ ಭಾಗನು ಅರ್ಧದು ಅವೆನು ಪೊದೆತೊಂದು ಇಂಚ ಮಂತ್ ಮಂತ್ ಮಂತದು ಒಂದು ಮಾತ ಪರಿದು ಪರಿದು ಪೋದಿತ್ತನು ಆಟಿಕಲೆಂಜೆ ಎಂಚ ತಿರಿನ ಕಟ್ಟೊಂದು ಇಪ್ಪೇನ ಅಂಚನ ಒಂಜಿ ತಿರಿತಂಚಿನ ಒಂಜಿ ಕುಂಟು ಉಂಡು ಒಂದು ಆನಿ ಕಾಲದ ಆಟಿ ಇನಿ ಕಾಲದ ಆಟಿಗೆ ಬಲೆ ಬಟ್ಟಲ್ಡು ನಿಲೀಕೆ ನೂದು ಬಗೆ ಈ ವರ್ಷದ ಆಟಿದು ಬರ್ಪಿ ವರ್ಷದ ಆಟಿಗೆ ಒಂಜಿ ಬಗೆ ಆತನ ಪತ್ತು ಬಗೆ ಜಾಸ್ತಿ ಆವೋಡು. ಅಲ್ಪ ಬಿಲ್ಲವ ಸಂಗಡು 50 ಬಗೆ ಮಂತದಿರಿಗೆ ನಮ್ಮ ಬಿಲ್ಲವ ಸಂಗಡ 55 ಬಗೆ ಆವೋಡು. ಅವು ಇತ್ತನ ಬೇರೆ ಕಂಡೆ ಅವಿನ ಮಾತ ಒಯ್ತು ಪತ್ತದು ನಮ್ಮೊಂದು ಮನ್ಪೋಡು ಈತ್ ಬಗೆ ಇತ್ತಂಡು ಅಂದು ಪನ್ನೋಡು. ಉಂದೆಟ್ಲ ಒಟ್ಟುಗು ಅಪಗದ ಕಾಲಡು ತಡ್ಡೆಡು ಕಂಚಲ್ದ ಒಂದೊಂದು ಇತ್ತಂಡು ಆನಿ ಪುಲ್ಲು ಕಜಿಪು ಮಂತೊಂದಿತ್ತ ಆಟಿದ ಪೊರ್ತುಡು. ಇನಿ ಮಾತ ನಮಕ್ ಕೋರಿದ ವೆರೈಟಿ ಲೈತೊಟ್ಟಿಗೆ ಆವೋಡು, ಮೀನದ ವೆರೈಟಿ ಲೈತೊಟ್ಟಿಗೆ ಆವೋಡು. ನನ್ನ ಕುಡೊಂಜಿ ಎಂಕ್ ಮಸ್ತ್ ಒಂದು ಆಪಿನಿ ಎಂದಯ ಪಂಡ್ರ ಮೂಲು ಬನ್ನಗಲ ತೂವೊಂದು ಬತ್ತೆ ಸೊಂಟೊಡು ಆಟಿ ಕಲೆಂಜೆ ಪಂಡೆ ಕುಂಟುದ ವಿಷಯ. ಇನಿ ಮಾತಾ ಕುಂಟುದಂಗಡಿಡ್ಲ ಆಟಿ ಸೇಲ್ ಆಟಿಡು ಆಫರ್ ಒಂದು ಮಾತಾ ಒಂದು ಆಪಿನಿ ಆಟಿ ತಿಂಗೊಲುಡು ಆಟಿ ಸೇಲ್ ಆಟಿ ಆಫರ್. ನಮ್ಮ ಪುತ್ತೂರುದಂಚಿ ಸಂಜೀವ ಶೆಟ್ಟಿ ರಾಧಾಸುಡು ಮತ್ತು ಮುರಣಿ ಆಟಿ ಶುರು ಆನಗನೆ ಆಫರ್ಲು ಶುರು ಆತನು ಪಂಡಂಡ ಆ ಸೊಂಟಡು ಆಟಿ ಕಲೆಂಜ ಪನ್ಪಿನಂಚಿನ ಆ ಪಾತೆರ ಇನಿಕಾನಗ ಈ ಕುಂಟದ ಅಂಗಡಿಲು ಮಾತ ಈ ರೀತಿದ ವಿನಾಯಿತಿನ ಕೋರೊಂದು ತಪ್ಪೊಂದು ಪನ್ಪುಜಿಯಾನು ವಿಚಾರನ ಪನ್ಪುನಿ ಇಡಗು ಮುಟ್ಟ ನಮ್ಮ ಕಾಲನ್ನು ಬದಲ್ ಮಂತು ಒಂದು ಬರೋಂದಿಲ್ಲ. ಎಂಕೋರರ ಅನಿಸುನಿ ಓಲ್ಡ್ ಸ್ಟಾಕನ್ನು ಮಾತ ಪರತ್ ಸ್ಟಾಕನ್ನು ಮಾತ ಎಂಕ್ಲ ಕ್ಲಿಯರೆನ್ಸ್ ಮನ್ಪುನೊಂದು ಆಟಿಡು ದುಂಬು ದಕ್ಕಲು ಅಟ್ಟಾಡಿ ತೆರಿಗೆ ಪಂಡ ಬೇತೆ ಕಾಲೋಡು ಮಾತ ಅಕ್ಲಿ ಪುರ್ಸೋತಿಜ್ಜಾಂಡು ಅಟ್ಟಾಡಿತ್ತೊಂದು ಅಟ್ಟಡಿತ್ತು ನಂಚಿನ ಮಾತ ಕಜೌಲು ಅಂತ ಪಡೊಂದರಿಗೆ ಅಂಚನೆ ಇತ್ತೆ ನಮಕ್ ಓಲ್ ತಿಕ್ಕೊಂಡೊಂದು ಕೇಂಡ ನಮಗ ಅಟ್ಟ ಇಜ್ಜತೆ ಏರ್ನಿಲ್ಲಡ ಅಟ್ಟ ಉಂಡು ಮೂಲ ಇತ್ತಿನ ಒಂಜಿ 10 ಜನ ತಿಲ್ಲಲ್ಲ ಅಟ್ಟ ಇಪ್ಪದಾನ ಇನಿ ಮಾತ ಕುಂಟದಂಗಡಿ ದಕ್ಕಲು ಅಟ್ಟ ಆಡ್ತೊಂದು ಅಕ್ಕಲ ಸ್ಟಾಕ್ ಕ್ಲಿಯರೆನ್ಸ್ ಮಂತೊಂದಿಲ್ಲೇರು ಆನಿದ ಆಟ ಆಟಿಗ್ಲ ಇನಿತ ಆಟಿಗ್ಲ ಈತ್ ಬದಲಾವ ಒಂದು ಪೋತುಂಡು ಚೆಪ್ಪನಗ ಆನಿ ಕಾಲ ಅನುಭವಿತೇರು ಇನಿ ಕಾಲ ಆಚರಿತುಂಡ ಸೆಲೆಬ್ರೇಷನ್ ನಮಕ್ ಮಾತಿರಗ್ಲ ಸೆಲೆಬ್ರೇಷನ್ ಆವಡು ಪ್ರತಿ ಒಂಜಿಲ ಸೆಲೆಬ್ರೇಷನ್ ಇತ್ತೆ ಆಟಿ ಆಚರಣೆ ಸೆಲೆಬ್ರೇಷನ್ ಅಂಡ ತಪ್ಪ ತಪ್ಪತ್ತು ದಯಪಂಡಂಡ ಈ ರೀತಿ ಡಾಂಡಲ ಮಾತಿರಲ್ಲ ಒಟ್ಟು ಸೇರಾಡು ನಮ್ಮ ಇಲ್ಲಲ್ಲ ಮಂತ ಜಿಂಡಲ ಮಲ್ಲೆ ಇಜ್ಜಿ ಒಂಜಿ ಪತ್ತಪ್ಪೆ ಜೋಕುಲ್ಲ ಒಂಜಪ್ಪೆ ಜೋಕುಲಾದು ಇಂಚಿತ್ತಿನ ಒಂಜಿ ಕಡೆಟ್ಟು ಕೂಡುವತ್ತ ನಮ್ಮ ಕೂಡುದು ಆಟಿದ ಕೂಟನ ಆಟಿದ ನಲಿಕೆನ ಆಟಿದ ತೆಲಿಕೆನ ಆಟಿದ ಅಟಿಲ ಒಟ್ಟಾದು ಒಂದು ಒಂಜಿ ಇಲ್ಲದ ಲೆಕ್ಕ ನಮ್ಮ ದುಂಬು ಕೂಡು ಕುಟುಂಬದ ಒಂಜಿ 100 ಜನ ಇತ್ತಿನ ಇಲ್ಲಲ್ಲ ಇಪ್ಪು ಅಂಚ ಕೂಡು ಕುಟುಂಬದ ಲೆಕ್ಕ ನಾ ಆಟಿದ ನೆಂಪು ಮಂತೊಂದಿಲ್ಲಲ್ತ ಅವಿಕ್ ನಮ್ಮ ಪೆರ್ಮೆ ಪಡೋಡು ಅಂಚಾದು ಆಟಿ ಎಂಚ ಇತ್ತಂಡು ಆಟಿ ಇತ್ತ ಎಂಚ ಆತನ ಪನ್ಪುನ ವಿಚಾರತ್ ಇಂಚಿತ ನಮ್ಮ ಕಜ್ಜ ಮಂತೊಂದುಲ್ಲ ಪನ್ಪುನನೆ ಮಲ್ಲ ವಿಚಾರ ಆತನ ಎಂಚ ಸೆಲೆಬ್ರೇಷನ್ ಪಂಡಂಡ ನಮಕ್ ಪುಟ್ಟನೆಕ್ಲ ಸೆಲೆಬ್ರೇಷನ್ ಸೈತನೆಕ್ಲ ಸೆಲೆಬ್ರೇಷನ್ ಉಲೈಲೆಪ್ಪನೆಕ್ಲ ಸೆಲೆಬ್ರೇಷನ್ ಬರ್ತ್ಡೇಲ ಸೆಲೆಬ್ರೇಷನ್ ಮೆಹಂದಿಲ ಮಾತ ಸೆಲೆಬ್ರೇಷನ್ ಒಟ್ಟಾರೆ ಗಾಂಡ್ ಗೌಜಿ ಆವಡು ಜನಕ್ಕುಲು ಬರೋಡು ಅಲ್ಪ ಬಗೆ ಬಗೆತ ವನಸಾವಡು ಸೆಲೆಬ್ರೇಷನ್ ಆವಡು ಒಂದು ಏತಂದು ಕೇಂಡ ನಮ್ಮ ಇಂಚಿದ ಭಾಗಡ ಆದಿಪ್ಪೊಡು ದಯಮಲ್ತದ ಬೇಜಾರ ಮನ್ಪೊಡ್ಚು ಎಂಕ್ಲ ಸಂಪನ್ಮೂಲ ವ್ಯಕ್ತಿ ನಕ್ಲಂದು ಪಂಡ ಅಂಚನೆ ವಿಚಾರ ನಿಕ್ಲೆಗ್ ಮುಟ್ಟವನಂಚ ಕಾಜ ಎಡ್ಡೆ ತೆರೆದಿತ್ತು ನಕ್ಲನ ಸಂಸ್ಕಾರ ಅಂತ ಕುಟುಂಬ ಅಂದ ಎಂಕ ತೋಜೋಡು ಯಾನ ಸಾಮಾಜಿಕ ಜಾಲತಾಣ ತೂಯ್ದಿ ನಮ್ಮ ಇಲ್ಲಲ್ಲಿ ಪುಟ್ಟುಗು ಎಂಚ ಒಂಜಿ ಹಿರಿಯಾಕ್ಲು ಒಂಜಿ ಕ್ರಮ ಮಂತಿದ್ದೇರೆ ಕ್ರಮ ಅಂದ ಪನ್ಪುನೆ ಅವು ಸೆಲೆಬ್ರೇಷನ್ಸ್ ಅತ್ತು ಪಿರವದ ಕಾಲಡ್ ಬಾಲೆ ತೊಟ್ಟಿಲ್ ಪಾಡ್ನಲ ಒಂಜಿ ಕ್ರಮ ಪಂಡ ಬಾಲೆನ ಸುರುಕು ತೊಟ್ಟಿಲ್ ಪಾಡ್ನಾಗ ಒಂಜಿ 4 ಜನನ ಲೆತ್ತದು ಆ ಬಾಲೆನ ತೊಟ್ಟಿಲ್ಗೆ ಪಾಡೊಂಜನ ಇನಿ ಆ ತೊಟ್ಟಿಲ್ ಪಾಡ್ನಲ ಹಾಲ್ಗೆ ಬತ್ತದ ಎತ್ತದುಂಡು ದಯ ಪಂಡನ ಇಲ್ಲೆಲ್ಲ ಜಾಗ ಇಜ್ಜಿಂದ ಮಸ್ತ್ ಜನ ಸೇರುವೆರಿಂದ ಪಂಡ ಬಾಲೆಗೆ ತೊಟ್ಟಿಲ್ ಪಾಡ್ನವು ಕ್ರಮ ಅದು ಒರಿದುಜಿ ನಿಕಲ್ ತೂತರದ ಅದನ ಐನು ಒಂಜಿ ಹಾಲ್ ಹಿಡ್ಕೊನತ್ತದು ತೊಟ್ಟಿಲನು ಹಾಲ್ ಸ್ಟೇಜ್ ಹಿಡಿದು ಒಂಜಾತ್ ಜನ ಬತ್ತದು ಅಲ್ಪ ಬಾಲೆ ನೋಚ್ಚಿದ್ ಪಂಡ ಇಂದೇನು ನಮ್ಮ ಜೋಕುಲು ತೂಪೇರು ಎಲ್ಲದಾನಿಗೆ ಅಕಲ್ ದಾದ ಏನು ತೊಟ್ಟಿಲ್ ಪಾಡ್ನೆ ಪಂಡ ಇತ್ತೆ ಮಾತ ಹಾಲ್ ಡ್ಯಾತನ್ನು ಬುಡ್ಲೆ ಬಯಕೇರ್ದಿಂಚಿ ನಿಶ್ಚಯದಿಂಚಿ ಒವ್ವುಲ ಇಲ್ಲಡ ಆಪುಜಿ ಹಾಲ್ ಡ್ಯಾ ಆಪುಂಡು ಮಲ್ಲಿಜ್ಜಿ ಎಲ್ಲದಾನಿಗೆ ಜೋಕುಲ್ ದಾದ ಎನ್ನುವೇರು ತೊಟ್ಟಿಲ್ ಪಾಡುನಲ್ಲ ಓಲ್ ಮನ್ಪೊಡು ಹಾಲುಡು ಮನ್ಪೊಡು ಅಂದೇನೇರು ದುಮ್ಮು ಮತ್ತು ಜೋಕ್ಲೇನು ಪಿದೈ ಕನವೇರು ಆ ಪೊರ್ತುಡು ತೊಟ್ಟಿಲ್ ಬಾಲೆ ಪಾಡಂದು ಪಿದೈ ಕನವಿರಂದು ಸಾರ ಜನ ಸೇರ್ ನಲ್ಪ ಕೊನತ್ತದು ಇಂಚ ಮಾತ ಆಚರಣೆ ಬದಲ ಪಂಡ ನಮ್ಮ ಜೋಕ್ಲಿಗ್ ನಮ್ಮ ಎಂಚಿನೇನು ಕೊರೊಂದುಲ್ಲ ಅಂದು ಪನ್ಪನಿಗೆ ಇನಿ ಮಾಸ್ ಮಸ್ತ್ ಜನ ಪೊಂಜನಕ್ಲು ನಮ್ಮ ಸೇರ್ದಾರೆ, ಆಂಜನಕ್ಲು ಸೇರ್ದಾರೆ. ಇನ್ನು ಮಸ್ತ್ ಯಾಲ್ನ ಒಂಜಿ ಶಿಕ್ಷಕಿ ಅದು ಪನ್ಪುನೆ ಎಕಡೆ ಮೇಡಮ್ ಪಂಡೇರಿ ಎಂಚ ಟೀಚರ್ ನಕ್ಲ ಅವು ಅವೇ ಇಪ್ಪುನಿ ಜೋಕ್ಲಿಗೆ ಅಂಚ ಪನ್ಲೆ ಇಂಚ ಪನ್ಲೆ ಎಂಚ ಅಂದ್ ಕೇಂಡ ಸುಮಾರು ಜನ ಪನ್ಪುನುಂಡು. ಅಕ್ಲಿಗೆ ಇತ್ತಿದ ಸಂಸ್ಕೃತಿ ಗೊತ್ತಿಜ್ಜಿ, ಅಕ್ಲಿಗೆ ಸಂಸ್ಕಾರ ಗೊತ್ತಿಜ್ಜಿ, ಅಕ್ಲಿಗೆ ಅವು ಗೊತ್ತುಜ್ಜಿ, ತುಳುನಾಡು ಗೊತ್ತಿಜ್ಜಿ, ಅವು ಗೊತ್ತಿಜ್ಜಿ. ಅಕ್ಲಿಗೆ ಸಂಸ್ಕಾರ ಸಂಸ್ಕೃತಿ ಗೊತ್ತುಜ್ಜಿ ಅಂದ್ ಪನ್ಪುನಿಕ್ ಅವಿಟ್ಟು ಐತ ಮೂಲ ಕಾರಣ ಏರು ನಮ್ಮನೆ ನಮ್ಮ ಏತ್ ಪಂಡು ಕೊಡ್ತಾ. ಅಕ್ಲಿಗೆ ಭಜನೆ ಗೊತ್ತುಜ್ಜಿಂದಾಂಡ ನಮ್ಮ ಏತ್ ಅಲ್ಪ ಕುಲ್ಲುದು ತಾಳ ಬೊಟ್ಟುದ ಅಕ್ಲಿಗೆ ಭಜನೆ ಕಲ್ಪಾದ ಅಂಚ ಅದು ಪ್ರತಿ ಒಂಜುಕ್ಲ ಕಾರಣ ನಮನೆ ಆಪ. ಈ ಎಕಡೆ ರಡ್ಡು ಪೊಣ್ಣು ಚೋಕುಲು ಪಂಡೆರತೆ ಒರ್ತಿ ಮಂತ್ರಮೂರ್ತಿನ ಕತೆ ಪಂಡಿರ್ತುಲೆ ಅಂಚಿತ್ತಿನ ಸಾರ ಕತೆ ಕುಲುಂಡು ತುಲೆ ಆ ಬಾಲೆ ಏತ್ ಶೋಕುಡ ಏನು ಪಂಡಿರು ಜೋಕುಲಿಗೆ ಐಟ್ ಮಸ್ತ್ ಆಸಕ್ತಿಲು ಉಂಡು. ಅಂಚ ಅದು ಜೋಕ್ಲಿನ ತಯಾರು ಮನ್ಪುನಕ್ಲು ಜೋಕ್ಲಿಗೆ ಸಂಸ್ಕಾರ ಸಂಸ್ಕೃತಿ ಪನ್ಪುನಕ್ಲು ನಮ್ಮ ಅಕ್ಲಾದಿ ಕಲ್ಪನೆ ಇಟ್ಟು ದಾದ ಉಂಡು ಅಕ್ಲಿಗೆ ಉಮೇದು ಕೊರ್ಪುನಕ್ಲು ನಮ್ಮ. ಇಂಚ ಆಟಿದಂಚಿಗೆ ಬನ್ನಗ ದುಂಬುದ ಕಾಲಡು ಜಡಿಬೊಲ್ಲ ಸುಡುದೊಂಬುಗೆ, ಈ ಜಡಿಬೊಲ್ಲ ಸುಡುದೊಂಬುದ ಪೊರ್ತುಡು ಸೀಕ್ ಸಂಕಟಲು ಜಾಸ್ತಿಗೆ. ನಮ್ಮೈತೆ ಪನ್ಪ ಪ್ರತಿ ಊರಿಲ ಅಂಚನೆ ಈ ದುಂಬುದ ಕಾಲಡು ಆಟಿ ತಿಂಗಳುಡು ಒವೇ ರೀತಿದ ಕಜ್ಜಲ ಆವೊಂದಿಜ್ಜಿ ಬರ್ಸದ ಪೊರ್ತುನ್ನು ಇತ್ತೆ ಹೆಚ್ಚ ಕಜ್ಜಲ ಅಪ್ಪನ ಆಟಿಡು ದಯಪಂಡ ನಾಲೈತಾರಂತೂ ಪುರ್ಸೊತ್ತುಜ್ಜಿ ಓಲ್ ತೂಂಡಲ ಆಟಿದ ಕೂಟ ಆಟಿಡೊಂಜಿ ದಿನ ಅಂಚ ಇಂಚ ಐತೊಟ್ಟಿಗೆ ಕೆಸರ್ದ ಗೊಬ್ಬು ಪಂಡ ಇಂದೆಕೊಂಜಿ ಸೆಲೆಬ್ರೇಷನ್ಗೆ ಎಕ್ಕಡು ಪಂಡಿ ಲೆಕ್ಕನೆ ಕಾತೊಂದಿಪ್ಪು ನಂಚಿನ ಪೊರ್ತುಲ ಆದ ಪೋತುಂಡು. ಈ ಸೀಕ್ ಸಂಕಟಲು ಜಾಸ್ತಿ ಈ ಪೊರ್ತುಡು ಈ ತುಳುವೇರ್ನ ಪ್ರತಿ ತಿಂಗೊಲ್ಲ ಪ್ರಾಮುಖ್ಯವಾಯಿ ನಾವು ಅವು ಆಟಿ ಮಾತ್ರ ಆತ್ ನಮ್ಮ ಆಂಡ ಐನಿ ಕಾಲಗ ಆಟಿನ ಮಾತ್ರ ಆಚರಣೆ ಮಂತೊಂದಿಲ್ಲ. ಪಗ್ಗು ಇಪ್ಪಡು ಬೇಷ ಕಾರ್ತೆಲು ಅತನ ನಿರ್ನ ಆಟಿ ನಿರ್ನಲ ಒಂದು ಮಾತೆಟ್ಲ ಒಂಜೊಂಜಿ ತಿಂಗಳು ಒಂಜೊಂಜಿ ವಿಶೇಷತೆ ಉಂಡು. ಈ ಆಟಿನ ಕರ್ಮ ತಿಂಗಳು ಪಂಡ ಸೋಣನ ಧರ್ಮ ತಿಂಗಳು ಪನ್ಪೇರು. ನನ್ನ ಬರ್ಪುನ ಸೋಣಡು ಏತೊಂಜಿ ವಿಶೇಷ ಉಂಡು. ನಮ್ಮ ತಡ್ಡೆಗು ಮಾತ ಸೇಡಿ ಮಣ್ಣನ್ನು ಪೂಜಿದು ಐಕ್ ಬರಿತ ಪಂತಿನ ಮಾತ ದೀದು ನಮ್ಮ ತಡ್ಡೆದ ಎದುಕೊಂದಂಚಿನ ಸುಮಾರು ಕಜ್ಜಲು ಸೋಣಡಪ್ಪನ ಅಂಡ ಆಟಿದಾಯಿಗ್ ವಿಶೇಷ ಆಪುನ ಪಂಡನ ನಮಕ್ ಬೇರೆ ವೆರೈಟಿ ಏನಂಚಿನ ಅಟಿಲ್ ತಿಕ್ಕೊಂಡು ಅತನ ಅಟಿಲ್ದ ಕಮ್ಮೆನ ತಿಕ್ಕೊಂಡು ಪನ್ಪನಿಗೆ ಮಾತ್ರ ಆಟಿನ ನಮ್ಮ ಆಚರಿತೋದ ಅಂತ ಪನ್ಪುನು. ಈ ಪಗ್ಗುದ ತುಳುವೇರ್ನ ಹೊಸ ವರ್ಷ ಪಗ್ಗು ಪಗ್ಗುಗೆ ನಮ್ಮ ಬೆನ್ನಿಗೆ ತೊಟ್ಟದು ಅವಿರ್ದು ಬುಕ್ಕ ಎಣೆಲ್ದ ಬುಳೆಕ್ ಮಂತದು ಈ ಬುಳೆಕ್ ಕಾಪೆಲ್ದು ಪೊರ್ತು ಒಂದು ಆಟಿಂದು ಪಂಡನ ಇಲ್ಲದಕ್ಕಲಿಗೆ ದಾಲ ಬೆನ್ನಿದ ಬೇಲೆ ಇಜ್ಜಿ ದುಂಬುದೇ ಬೆನ್ನಿಡೆ ತನ್ನ ಬದುಕನ್ನು ಮಂತನೆ ದಯಗ ಪಂಡ ಆಗ ಹೆಚ್ಚಿನ ದಾಲ ಆಶೆ ಇಜ್ಜಿ ಬೆನ್ನೋಡು ಅವಿಟ ತಿನ್ನೋಡು ಏಪ ವಾಣಿಜ್ಯ ಬೆಲೆಗಳು ನಮ್ಮ ಏಪ ಕಾಸುದ ಒಂದೇನ ಬೆರಿಯ ಪೋಯನ ಅಪ್ಪಗ ಈ ಬೆನ್ನಿ ಬದಿ ಬರಿಕ್ ಪೋಯಿನಿ ಅಂಚದಿಪ್ಪನಗ ಆ ಪೊರ್ತುಡು ಇಲ್ಲಲು ಅಕ್ಲಿಗೊಂತೆ ವಿರಾಮ ಇತ್ತು ನಂಚಿನ ಕಾಲ ಅಪ್ಪಗ ಎಂಚ ಈ ಬೆತೆ ಬೇತೆ ದೈ ಬೂರು ಇರೆ ಕಾಯಿ ಮಾತ ಕೈಕ ತಿಕ್ಕನೋ ಮಾತ ಕಜಿಪುಗ ಆಪುಂಡಿಗೆ ಆಟಿ ತಿಂಗೊಳ್ಡು ದಾದ ತಿಕ್ಕುಂಡ ಪಂಡನ ಪಸಂದ್ರಡು ಪಚ್ಚೆ ಪಜಿರು ದಿಂಜಿ ನಂಚಿನ ಪೊರ್ತುಡು ಮಾತ ಕನತದು ದಾಯ ಪೊರ್ತುಡು ಮಂತೊಂದಿತ್ತೇರನ್ನು ಪಂಡ ಈ ಬಾಕಿ ತಿಂಗೊಳುಡು ಏತ್ ಗಮ್ಮತ್ತು ತಿಂಡಲ ಅಯ್ಯೇ ಬೆನ್ನಿಗೆ ಪೋದು ಕಂಡಗೆ ಪೋದು ದತ್ತದು ನಡ್ದು ಮತ್ತು ಅಯ್ಯನ ಕರಗ ಒಂದಿತ್ತೆ ಕರಗಣ ಒಂದಿತ್ತಂಡು. ಈ ಆಟಿದ ಕಾಲಡ್ ಅಂಚತ್ತು ತೊಲೆ ತಿಂದದು ಇಲ್ಲಡೆ ಕುಲ್ವೆ ಕರಗಣ ಇಜ್ಜಿ ಅಂಜದಿಪ್ಪುನಗ ಜೀರ್ಣ ವ್ಯವಸ್ಥೆಯೆಲ್ಲ ಸರಿ ಮನ್ಪೆರೆ ಇತ್ತಿನ ತಪ್ಪು ತೊಜಂಕು ದೈ ಬೇರು ಬೂರುನು ಮಾತ ತಿಂದದು ಕರಗಣ್ಣಗ ಸಹಕಾರಿ ಮಂತೊಂದಿತ್ತೆ ದಯಪಣ್ಣನ ಅಪಗ ಬೇಲೆ ಇಜ್ಜಿ ತನ್ನ ಅಂದು ಕಾಡು ಅಂಡ ವೈಜ್ಞಾನಿಕತೆ ಅಪಗನೇ ಇತ್ತಂಡು. ಅಪದ ಕಾಲಡು ಇತ್ತೆ ದುಂಬುದ ಕಾಲಡು ಎಂಚ ಅಂದ್ಕೇಂಡ ಏರಂಡಲ ತಿಕ್ಕಂಡ ಇರಗ ಏತು ಜೋಕುಲು ಅಂದ್ಕೇನು ಏತು ಜೋಕುಲು ಅವೆ ಪಂಡ ಒಂಜಿ ಆಸ್ತಿ ಅತನ ಏತು ಕಂಡ ಉಂಡೊಂದು ಇತ್ತೆ ಮಾತ ತುರುಕು ಕೇಂಡ ಡಾಕ್ಟರ್ಗ್ಲಲ್ಲೇರು ಏತು ಬಿ ಪಿ ಏತು ಶುಗರ್ ಓ ಇರಗಾತ ಎಂಕಿತ್ತು ಮಲ್ಲೆಜ್ಜಿ ಮಾರಾಯರನ್ ಅಂದ ಅತ್ತ ತುಲೆ ಇಲ್ಲಗೆ ಎಲ್ಲ ಬಿನ್ನರ್ ಬರ್ರೆ ಗೊತ್ತಿಜ್ಜಿ ಮಾತಿರಗಲ ಅನುಭವ ದಿಪ್ಪು ಸಕ್ಕರೆ ಪಾಡುಡ ಬೊಡ್ಚ ಅವು ಒಂಜಿ ಡೌಟ್ ಸಕ್ಕರೆ ಪಾಡುಡ ಬೊಡ್ಚ ಒಲ್ಲ ಸಕ್ಕರೆ ಪಾಡ್ದು ಮಂತಿತ್ತುಂಡಲ್ಲ ಶೇ ಸಕ್ಕರೆ ಪಾಡ್ದು ಹೆಂಗೆ ಸಕ್ಕರೆ ಕೂಡ ದೀವೋಡು ಇಂಚಿತ್ತಿನ ಪರಿಸ್ಥಿತಿಗೆ ನಮ್ಮ ಬತ್ತದು ಎತ್ತದ ಪಂಡ ಬಿ ಪಿ ಶುಗರ್ ಎತ್ತಕ್ಕೆ ಏನಾತು ಇರ್ದಾದ ಬಂತಾರು ಹಂಚದ ಪಂಡ ಪಂಡ ನಮ್ಮ ಆರೋಗ್ಯ ವ್ಯವಸ್ಥೆಯಲ್ಲಿ ಎಂಚ ಬದಲಾತನನ್ನು ಪನ್ನೆಕ್ ಒಂದು ಯಾನ್ ಪನ್ಪುನಿ ಈ ಹಿಂದೆಕ್ ಅಪಗ ಈ ಪಸಂದ್ರ ಡಿಪ್ಪುನಂಚಿನ ಮಾತೆಟ್ಲ ಮರ್ದದ ಬಲ ಹೆಚ್ಚುಂಡು ನಮ್ಮ ದೇಹಗ ಉಂಡು. ಇನ್ನಿತ ನಮ್ಮ ತೂಲೆ ಒಂದೇನು ಎಂಚ ವ್ಯತ್ಯಾಸ ಮನ್ಪೊಲಿ ನೆಂಕೊತ್ತು ಜೀನಿನ ಮಾತೆಲ್ಲಂಜಿ ಬಟ್ಟಲ್ಡು ನೂದು ಬಗೆದು ಇದು ತಿನ್ಪ ಅಯ್ನ ಇಲ್ಲಡು ಒಂಜೊಂಜಿ ದಿನ ಒಂಜೊಂಜಿ ಬಗೆ ಮನ್ಪುನೆಟ್ಟು ನಮ್ಮ ಆಸಕ್ತಿ ಇಪ್ಪುಜ್ಜಿ ನಮಕ್ ಈ ಉಂದೇನೆ ಇಲ್ಲಡು ಒಂಜೊಂಜಿ ದಿನ ಒಂಜೊಂಜಿ ಬಗೆ ಮನ್ಪುನೆಟ್ಟು ಆಸಕ್ತಿ ಇಪ್ಪುಜ್ಜಿ ಆಟಿದ ಕೂಟಡು ತಿನ್ಪುನೆಟ್ಟು ನಮಕ್ ಆಸಕ್ತಿ ಜಾಸ್ತಿ ಇಪ್ಪುಂಡು ಒಂದು ಪನ್ಪುನೆಕ್ ದುಂಬು ಆಟಿಡು 14 ದಿನಟ್ಟು 14 ಬಗೆತ ಕಷಾಯ ಪರುವೆರಿಗೆ ಕಾಯರು ಕನ ಪಡಿ ಬುಡ್ದು ಬೊಕ ಮಾತೆ ತಲ ಕಷಾಯ ಪರುವೆರಿಗೆ. ಈ ಕಷಾಯರ್ದಾದ ನಮ್ಮ ದೇಹಡು ಆರೋಗ್ಯ ಪೂರ್ಣವಾಯಿನಂಚಿನ ಒಂಜಿ ಶಕ್ತಿ ನಮ್ಮೆಟ್ಟಿಗೆ ಬರ್ಪುಣು ಒಂದು ಸಾರ ರೋಗಲೆಗ್ ಸಾರ ತೊಂಜು ಮರ್ದಿಗೆ ಸಾರ ರೋಗಲೆಗ್ ಸಾರ ತೊಂಜು ಮರ್ದು ನಮ್ಮ ಪ್ರಕೃತಿ ಕೊಡ್ತು ಐಕ್ ನಮ್ಮ ಪ್ರಕೃತಿ ಆದ ಆರಾಧಕರು ನಮ್ಮ ಪಸಂದ್ರನ ಆರಾಧನೆ ಮನ್ಪುನಕಲ್ ನಮ್ಮ ತುಳುವೆರು ಇಂಚಿತ್ತಿ ನಿಕ್ಲು ನಮಕ್ ಮಾತ್ರ ಗೊತ್ತು ಆಟಿ ಅಮಾಸೆ ಇನಿಕಾನಗ ಆಟಿ ಅಮಾಸೆದ ಒರಿಪಾ ಒಂದುಂಡು ದಯಪಂಡ ಅಲ್ಪ ಅಲ್ಪ ಆಟಿ ಅಮಾಸೆದ ಪಾಲೆದ ಕೆತ್ತೆದ ಮರ್ದದ ಒಂಜಿ ವಿತರಣೆ ಮಂತೊಂದುಲ್ಲೇರು ಕೆಲವು ಕೂಟದಕ್ಲು ಆನಿದ ದಿನ ಅಂಡೆಲ್ಲ ಮಾತೆಲ್ಲ ಸೇರ್ದು ಪಾಲೆದ ಕೆತ್ತೆದ ಕಸಾಯ ಪರ್ಕಂದು ಭೂಮಿದ ಅಡಿಟ್ಟಿತ್ತಿನಂಚಿನ ಮಾತ ಮರ್ದದ ಸಾರನ್ನು ಒಯ್ತದು ಆನಿದಾನಿಗಲ್ಪ ದಿಂಜಾ ಉಂಡಿಗೆ ಇತ್ತೆ ಆ ಸಾರ ರೋಗಗ ನಮಕ್ ಮರ್ದು ಆನಿ ದಿನ ದಿಂಜ ಉಂಡ ತುಳುವೇರ್ನ ವೈಜ್ಞಾನಿಕ ಚಿಂತನೆ ತುಲೆ ಆನಿ ಕಂಡಗಲ ಕಾಯರು ಕುತ್ತುವೇರು ಗೊತ್ತಿಪ್ಪು ಬೆನ್ನಿ ದಕ್ಕಲಿಗೆ ದಾಯಗ ಆನಿ ಕಂಡಗ ಕಾಯರು ಕುತ್ತುವೇರು ಪಂಡಂಡ ಈ ಕಂಡಡಿತ್ತಿನಂಚಿನ ಕ್ರಿಮಿ ಕೀಟ ಒಂದು ಮಾತ ಕಾಯಿರದ ಒಂದೇತ ಅಂಶದಾದ ಅವು ಮಾತ ಸೈಯೋಡು ಪಂಡದು ತುಲೆ ಆನೆ ಅಕ್ಲು ಕಲ್ತೀಜರನ್ನು ಪನ್ಪ ಅಕ್ಲಿಗೆ ಅಕ್ಷರಜ್ಞಾನ ಮಾತ್ರ ಇಜ್ಜಾಂದಿನಿ ನಮ್ಮ ಇನಿ ಪನ್ಪ ಡಿಗ್ರಿ ಆತನು ಅಂಚಾತನು ಅವು ಸರ್ಟಿಫಿಕೇಟ್ ಅಕ್ಷರ ಜ್ಞಾನ ಉಂಡು ಅಂದಾತಿ ಅಕ್ಲಿನ ಅನಕ್ಷರಸ್ಥೆರಂದು ನಮ್ಮ ಪನೋ ಪನ್ಪ ಅಕ್ಲ ಅನಕ್ಷರಸ್ಥೆರತ್ತು ನಮ್ಮ ಇನಿ ವಿದ್ಯಾವಂತ ಅನಕ್ಷರಸ್ಥೆರಾದುಲ್ಲ ಅಕ್ಕುಲು ಆತ್ಗೇನ ತುಲೆ ಅವು ಅಕ್ಲಿಗೆ ಆ ಜ್ಞಾನ ಒಲ್ತು ಬೈದುಂಡು ಅಪ್ಪಗ ಕಂಡುಡಿತ್ತಿನಂಚಿನ ಕ್ರಿಮಿ ಕೀಟನ ಆ ರೀತಿ ಮಂತಿರು ಬುಕ್ಕ ಕಾಯರದ ಕೋಲು ದೀದು ಕಾಪು ಪಂತಿ ಕಟ್ಟದು ಕಾಯರ್ ಕುತ್ತು ನೀನು ಪಂದದು ಅವಲ ಮಂತೊಂದಿತ್ತೇರು ಕಬರು ಕೋಲುಡು ಕುಡೊಂಜಿ ತುಲೆ ಆ ಪೊರ್ತುಡು ಈ ಆಟಿ ಅಮಾಸದೇನು ತೀರ್ಥ ಮೀರ್ದು ಸಮುದ್ರಗ ಮತ ಪೋದು ಚರ್ಮ ರೋಗ ನಿವಾರಣೆಗೆ ತೀರ್ಥ ಮೀ ಹೊಂದಿತ್ತೇರು ಇಲ್ಲ ಕೈತಲ್ಲಿತ್ತಿನ ತೋಟದಲ್ಪ ಬತ್ತದು ದಾನ ಬುಡುಪುನಿ ಇಂದು ಮಂತೊಂದಿತ್ತೇರಿಗೆ ಒಂಜಿ ಬಂಗಬಾರದ ಇರಿನದೆತ್ತೊಂದು ಐಟ್ ಪಂಚ ಧಾನ್ಯಲೆನ್ನು ಪಾಡ್ದು ಬೇಲಿ ದಾಸನ ಅಂಚನೆ ಪನ್ಪುನು ನಮಕಿತ್ತೆ ತೂಲೆ ಒವ್ವೇ ಒಂಜಿ ತೂ ಅಂಡಲ ದೈವ ದೇವರೆ ಗಂಡಲ ನಮ್ಮ ದುಮ್ಮುದಕ್ಲೆ ಎಂಚ ಆರಾಧನೆ ಮಂತೊಂದಿತ್ತೇರು ಅಂಡ ತೋಡ ನೀರು ಕಾಡ ಪುರ್ಪ ತುಳುವೇರ್ನ ಮಾತ ಒಂದೆಟ್ಲಂಚನೆ ಇಲ್ಲ ಬರಿತಿತ್ತು ನಂಚಿನ ಪುರ್ಪೊಲನೆ ನಮ್ಮ ಇನಿ ಅವೇನೊಂದು ಮನ್ಪು ಆಡಂಬರಗ ಬೋಡಾದು ಇತ್ತಿನ ಬತ್ತಿನ ಪೂಕುಲೆನ ಕಂತ ರಾಶಿ ಪಾಡೋನಿಪ್ಪ ಅಂಡ ದೈವಲೆಗೆ ಇನಿಕಲ ಒಯತ್ತೆ ನಿಕಲ ಪೂಕೊನಲೆ ಅಲ್ಪ ಕೇಪುಲ ಇಜ್ಜಂದೆ ಆ ಒಂದು ಆ ರೀತಿದೊಂಜಿ ಉಂದುಂಡು ಬೇಲಿ ದಾಸನ ದೀದು ದಾನ ಬುಡುಪು ನೀಂದು ನೀರಿಗೆ ಬುಡೋಂದಿತ್ತರಿಗೆ ದಾಯಪಂಡ ನೀರಿಡಿತ್ತು ನಂಚಿನ ಮೀನುಲು ತರುಕುಲು ಮಾತ ಅವೇನು ತಿಂದದು ಬಂದಿಜಿಂದ ಓಡು ಪನ್ಪಿನ ಕ್ರಮಟ್ ದಾನ ಬುಡುಪು ನೀಂದು ಪಂಡದು ಒಂದು ಮಂತೊಂದಿತ್ತರಿಗೆ ತುಲು ಏತಿ ದೈವಾರಾಧನೆ ಪನ್ನಗೆ ಎಂಕ್ ನೆನಪು ಬತ್ತಂಡು ಈ ಬೇತೆ ಪೊರ್ತುಡು ಮಾತ ಈ ದೈವ ಕಟ್ಟುನ ಇಸ ಮಕ್ಕರ್ ನಕ್ಲಂದು ಪನ್ಪೇರು ಭೂತ ಕಟ್ಟು ನಕ್ಲಂದು ಪನ್ಪೇರು ಅಕ್ಲೆಗ್ ಮಾತೆರೆಗ್ಲ ಪಡಿಯರಿ ಇಟ್ಟ ದದಂಡಲ ಅಕ್ಲೆಗ್ ಬಂಜಿದ ತೊಡು ನೀಗಿ ಒಂದಿತ್ತನು ಅಂಡ ಆಟಿದ ಪೊರ್ತುಡು ಗಡ್ ದೈವಲು ಮಾತ ಗುಡ್ ಗಟ್ಟ ಬರ್ತುವ ಅಂದು ಪನ್ಪೇರು ಮೂಲು ಮುಲ್ತ ಉದ್ದೇಶ ದಾದ ಅಂದಕೇಂಡ ಜಡಿ ಬೊಲ್ಲ ಬರೋಂದಿಪ್ಪನ ಪೊರ್ತುಡು ಇಂಚಿತಿ ಒವ್ವೆ ನೇಮರೆ ನೆರಿನ ಮನ್ಪೆರ ಅಸಾಧ್ಯ ನಮ್ಮ ಇನಿತುಲೆ ಇಲ್ಲಲ್ ದಾದ ಆಂಡಲ 5 ನಿಮಿಷಡ್ ಎಲ್ಲೆ ನಮಕ್ ದಾದಂಡಲ ಲೇಸಿ ಇತ್ತಂಡಲ ಇನಿ ರೆಡಿ ಆಪುಂಡು ಅಂಚಿಗೆ ಶಾಮಿಯಾನ ದಕ್ಲು ಬರ್ಪೇರು ಇಂಚಿದ ಕ್ಯಾಟ್ರಸ್ ದಕ್ಲಿಗೆ ಪನೋಲಿ ಮಾತ ಅಂಡ ದುಂಬುದ ಕಾಲಡ್ ಅಂಚತ್ತತೆ ಆ ಪೊರ್ತುಗು ಅಪಗ ಮುಕುಲು ದೈವಲು ಗಟ್ಟ ಬರ್ತೀರ್ನು ಪಂಡ್ರೆ ಇಂದು ಒಂಜಿ ಅಕ್ಲು ವಾಡಿಕೆ ಮಂತದಿನಿ ಈ ಪೊರ್ತುಡು ಈ ಇಸಮಕ್ಕರ್ ನಕ್ಲೆಗ್ ದಾಲ ಇಜ್ಜಿಂದ ಪನ್ಪನೆಗ್ ಆಟಿ ಕಳೆಂಜ ಅಂದ ಪನ್ಪನ ಒಂಜಿ ಉಂದು ನಮ್ಮ ಇಲ್ಲ ಇಲ್ಲಗ ಬತ್ತದು ಮಾರಿಗಿಡೆ ಪೊಂಡು ಒಂದು ಪಂಡ ಬತ್ತಿನಾಯಗ ನಮ್ಮ ದಾಂಡ್ಲ ಕೊರಪ ಬಾರ ಅರಿಯ ತಾರಯ ಅಕ್ಲನ ಬಂಜಿದ ಬಡವುಲ ನಿಗುಣು ತುಲೆ ಅಕುಲು ಏ ಮಾತಿರಗಳು ಏತು ಪ್ರಾಧಾನ್ಯತೆ ಕೊಡ್ತೇರು ಪಂಡದು ಈ ಆಟಿಕಲಂಜಿ ಬನ್ನಗಾಗೆ ದುಂಬು ಇಲ್ಲಲ್ಲಿ ಗೊಡ್ಡು ಪೆತ್ತ ಇತ್ತಂಡ ಪೆದ್ದಂದಿನ ಪೊಣ್ಣು ಮಗಲಿತ್ತಂಡ ಬಾರೆ ಪಾಡಂದಿನಂಚಿನ ಕೈಲು ಪಾಡಂದಿನ ಬಾರೆ ಇತ್ತಂಡ ಆ ಆಟಿಕಲಂಜಡ ನೀರು ಕೊರ್ದು ಐಕ್ ಮೈಪಾ ಒಂದು ಇತ್ತೇರಿಗೆ ಪಂಡ ಅಕ್ಲ ಮಾರಿಗಿಡೆ ಪಲಕ ಪನ್ಪಿನ ಒಂದೆಟ್ಟು ಇಂಚಿತ್ತಿ ಮತ್ತ ವಿಚಾರಲು ಈ ಆಟಿಕಲಂಜ ನೆಟ್ಟಲ ಒಂದುಂಡು ಅಪ್ಪಗ ನಮಕ್ ಇಲ್ಲದ ಉಲೈ ನಮ್ಮ ಆರಾಧನೆ ಮನ್ಪುನಂಚಿನ ಕಲ್ಲುರ್ಟಿಗಲ ಬೊಕ್ಕ ಗುಳಿಗ ದೈವಗಲ ಮಾತ ನಮ್ಮ ತಂಬಿಲ ಮನ್ಪುನಂಚಿನ ಕ್ರಮ ಆಟಿಡ್ಲ ಉಂಡು ಇತ್ತೆ ಆನಿ ಕಾಲಡು ಮಾತಿರ್ಲ ಎಂಚಾಂದು ಪಂಡನ ಈ ಬೆನ್ನಿದ ತೊಟ್ಟುದು ಇಲ್ಲಲಿತ್ತಿನ ಮಾತ ಖಾಲಿಯಾದು ಎಂಕ್ಲಿಗೆ ದಾಲ ಇಜ್ಜತಾನ್ ಪನ್ಪುನಂಚಿನ ಪೊರ್ತುಡಿಪ್ಪುನಾಗ ಈ ಪಸಂದ್ರಡಿಪ್ಪುನಂಚಿನ ಮಾತಿನ ಉಪಯೋಗ ಮಂತ ದಿನ ನಿಚ್ಚ ನಿಚ್ಚ ಕರಿಯೊಂದಿತ್ತೇರು ಅಕ್ಲೆಗ್ ಬಿಡುದ ವಿರಾಮದ ಪೊರ್ತುಲ ಅಂದು ಈ ಪೊರ್ತುಡು ಮಾತ ಗೊಬ್ಬುಲು ಚೆನ್ನೆ ಮಣೆ ಇಪ್ಪಡು ತಪ್ಪಂಗಾಯಿ ಇಪ್ಪಡು ಕೋರ್ದಟ್ಟ ಇಂಚಿತ್ತಿ ಮಾತ ಉಂದುಲ ಗೊಬ್ಬುಲ ಆಹನಿ ಕಾಲಡು ಬತ್ತೈತನಿಗೆ ರಾಜರ್ನ ಕಾಲಡಿಗೆ ಬಂಗಾರದ ಚೆನ್ನೆ ಮನೆ ದೀರ್ದು ಮುತ್ತುದ ಪರೇಲ್ಡ್ ಅಕ್ಲು ಚೆನ್ನೆ ಮನೆ ಗೊಬ್ಬುದನಲ್ಲ ಉಂಡಿಗೆ ರಾಜರ್ನಕಲು ಇಂಚಿತ್ತಿನ ಮಾತ ಗೊಬ್ಬುಲು ವಿರಾಮದ ಕಾಲಡು ಬತ್ತನು. ಕುಡೊಂಜಿ ಆಟಿ ತಮ್ಮನ, ನಮ್ಮೈತ ಆಟಿ ತಮ್ಮನ ಮೂಲೆ ಮಂತೊಂದಿಲ್ಲ. ಮದ್ಮೆ ಆಯ್ನ ಪೊಸ ಆ ವರ್ಷ ಮದ್ಮೆ ಆಯ್ನಂಚಿನ ಪೊಣ್ಣನು ತನ್ನ ಅಪ್ಪಿ ಇಲ್ಲಡೆ ಕಡಪುನಂಚ ಪೊಡ್ತು. ಬೇತೆ ಕಾಲಡು ಮಾತ ಅಕ್ಲೆಗ್ ಇಲ್ಲಲು ದಿಂಜಿ ದಿನ ಕೆಲಸ ಇಪ್ಪುಂಡು, ಅಕ್ಲೆಗ್ ಪುರ್ಸೋತ್ ಇಪ್ಪುಜಿ. ಅಪಗ ಈ ಆಟಿದ ಪೊರ್ತುಡು ಅಲ್ಲೇನು ಅಪ್ಪಿ ಇಲ್ಲಡೆ ಕಡಪುಂಡ, ಆ ಅಪ್ಪಿ ಇಲ್ಲಡೆದ ದಾಂಡಲ ಅಲ್ಲಿ ತಿನ್ನುವಲ್ಲ. ನಮ್ಮ ಇಲ್ಲಲ್ಲಿ ಒಂಜಿ ಜನ ಕಮ್ಮಿಲ ಆಪುಂಡತೆ ಅಪ್ಪಗ ಬಟ್ಟಲ್ಲ ದಿನಾಗ ಇಂಚಿತ್ತಿ ಯೋಚನೆಲಿ ಅಕ್ಲೆಗ್ ಇತ್ತುಂಡು. ಅಪ್ಪಗ ಆಟಿಡು ಕಡಪುರ್ಜಿನ ದಾನ ಆಪುಂಡು. ಐಕ್ಲ ಒಂಜಿ ಗಾದೆ ಬಂತೀರಿ, ಆಟಿಡು ಅಪ್ಪಿಲ್ಲ ಕಡಪುರ್ಜಿನ ಮಾಮಿನ ಕಣ್ಣು ಪುಡವು ಎಣ್ಣ ಮಾಮಿಗೆ ಪೋಡಿ ಕಟ್ಟವನಲ್ಲ ಅಮ್ಮ ಕಡಪುಡೋಡು ಪಂಡದು. ಅಂಚ ಅಪ್ಪಿ ಇಲ್ಲಡೆ ಬರ್ಪುನಂಚಿನ ಪೊರ್ತುಲ ಅಂದು ಇಂದು ರಡ್ಡು ಇಲ್ಲದ ಕೂಡಾಟಿಗೆ ಬೇತೆ ವಾ ಕಾಲಡ್ಲಕ್ಲೆ ಕೂಡರ ಅಪ್ಪಜಿ ಒಂಜಿ ಮದಿಮೆ ಅಂದು ಪಂಡಂಡ ಇತ್ತ ಒಂಜಿ ಇತ್ತ ಬೆದ್ರ ದೂರುಡ್ದು ಒಂಜಿ ಒಡಿಪುಗು ಪೊಣ್ಣು ಕೊಂಡೋಣು ಪನ್ಕ ತುಲೆ ಅಕಲು ಬೆದ್ರಗ್ ಬರ್ಪೇರು, ಬೆದ್ರದ ಊರು ಪರಿಚಯ ಆಪುಂಡು. ನಮ್ಮ ಒಡಿಪುಗು ಪೋಪ ಒಡಿಪುದ ಊರು ಪರಿಚಯ ಆಪುಂಡು. ಯಾನಿತ ಮೂಡ ಬಿದ್ರಗ್ ಬಂದಾಗ ದಾದ ಮಾತ ತೂವೊಂದು ಬತ್ತೀನಿ, ನಿಕ್ಲೆ ಎತ್ತಿನೆಟ್ಟತೆ ಒಂದು ಮಾತ ತೂವೊಂದು ಬತ್ತೀನಿ. ಅಂಚನೆ ಮದಿಮೆ ಪಂಡ ರಡ್ಡು ಊರುದ ಸಂಬಂಧ, ರಡ್ಡು ಸಂಸ್ಕೃತಿದ ಸಂಬಂಧ. ನಮ್ಮ ಪನ್ಪ ಕೆಲವು ಕಡೆ ಬಯಕೆಗೆ ಪೋಂಡ ಹೌದಾದ ಬಯಕೆ ಅಂಚ ಎಂಕಲ್ ನಲ್ಪ ಇಂಚಿಚ್ಚಪ್ಪ ಪನ್ಪುಜಾರೆ. ನಮ್ಮ ಕಡೆಗೆ ಬತ್ತನ ಬಂಟ್ವಾಲ ಕಡೆಗೆ ಬತ್ತನ ಬೇತೇನೆ ಕ್ರಮ, ಈ ಕಡೆಗೆ ಬತ್ತನ ಬೇತೇನೆ ಕ್ರಮ. ಎಂಕಲ್ ಅಲ್ಪ ಮತ್ತ ಕೋರಿ ಬುಡ್ರೆ ಉಂಡು ಬಯಕೆ ಆನಾಗ. ಯಾನಂಚು ವೇಣೂರು ಕಡೆಗೆ ಪೋದಿತ್ತು ಅಲ್ಪ ಕೋರಿ ಬುಡ್ರೆ ಮಾತ ಪೊಂಜನ ದಾದೊಂದೊಂಜು ಕ್ರಮ ಕೋರಿ ಬುಡಂದಿನ ತರ ತರತ ಕೋರಿ ಬುಡೋಡ ತಾನ್. ಅಪ್ಪಗ ಅಖಿಲ ಸಂಸ್ಕೃತಿದ ಪರಿಚಯ ಆಪುಂಡು, ರಡ್ಡು ಕುಟುಂಬ ಸೇರುಂಡು ಮದಿಮೆ ಪಂಡ ಅಂಚ ಅರಿ ಆ ಲೆಕ್ಕನೆ. ಈ ಆಟಿಡೊಂಜಿ ದಿನನೇ ಸಾಂಕೇತಿಕವಾದ ಉದ್ಘಾಟನೆ ಮಲ್ತೊಂದುಲ್ಲೇರೆ. ನಮ್ಮ ಒಟ್ಟುಗಿತ್ತಿನ ಉದ್ಘಾಟಕರಾಯನ ಶ್ರೀಮತಿ ದೀಪ್ತಿ ಆನಂದ್ ಅಮೀನ್ ಅಂಚನೆ ಐದೊಟ್ಟುಗು ಪಾಲ್ಪಡೆಯರೆ ಚಾವಡಿತ್ತಿನ ಮಾತ ಬಿನ್ನೆರ್ ನಕಲ ಸೇರಿದನಂಚಿನ ಮಾತೆರ್ಲ ಹೊರ ಜೋರಾಯನ ಕೈತಾಟಿದ ಒರಟು ಯೊಂಜಿ ಲೇಸಗೆ ಉದಿಪನದ ಪೊರ್ಲನ್ನು ಕೊರಡು ಬಂದ ಬಿನ್ನಪ್ಪ ಮಲ್ತೊಂದುಲ್ಲೆ. ಆಟಿಡೊಂಜಿ ದಿನ 2025ನೇ ಎಸಲ್ದ ಉದಿಪನನು ನಡಪಾದ ಕೊನೆಂಚಿನ ಮಾತ ಬಿನ್ನೆರ್ನಕ್ಲೆಗ್ಲ ಸೊಲ್ಮೆಲನ ಸಂದಾಯಿತ ಮಲ್ತೊಂದು. ಇತ್ತ ಇನ್ನಿತ ಈ ಆಟಿಡೊಂಜಿ ದಿನತ ಲೇಸಿನ ಉದ್ದೇಶಿಸಾದು ಉದ್ಘಾಟಕರಾಯನಂಚಿತ್ತಿನ ಶ್ರೀಮತಿ ದೀಪ್ತಿ ಆನಂದ್ ಅಮೀನ್ ಮೇರೆ ರಡ್ಡ ಪಾತಿರನ್ನು ಪಾತಿರುಡೊಂದ್ಕೇನೊಂದುಲ್ಲೆ. ಮೂಲ್ ಸೇರ್ದಿನ ಮಾತ ಜನಕ್ಲ ಎನ್ನ ಸೊಲ್ಮೇಲು ಸುರುಕು ಯಾನ್ ಸುರೇಶ್ ಸರ್ಗ್ ಮಸ್ತ್ ಧನ್ಯವಾದ ಪನರೆ ಇಷ್ಟ ಬಂದ್ಪೆ. ಯಾನ್ ಓವೋ ಒಂಜಿ ಎಲ್ಲಿಯ ಕಾರ್ಯಕ್ರಮಗೂ ಪೋಂದುಲ್ಲೆ ಪಂಡದು ಎನ್ನದಿ ಅಂಬ ಇದ್ದೀನಿ. ಇತ್ತ ಮೂಲ್ ತೂನಗ ಈತ ಜನ ತೂನಗ ಇತ್ತ ಎಂಚಿನ ಪಾತಿರೋಡಂಡು ಗೊತ್ತಾ ಒಂದಿಚ್ಚಿ ದುಯಿತೆ 100 ಜನ ಸೇರ್ದಿನ ಒಕ್ಕೂಟ ಅವು ಸಾರ ಅದು ಲಕ್ಷ ಅದು ನನಲ ಮಿತ್ತು ಬರಡು ಪಂಡದು ಯಾನ್ ಆಶಿಸುವೆ. ಇತ್ತೆ ಪಾತ್ರ ದಾಲ ಗೊತ್ತಾ ಒಂದಿಜ್ಜಿ ಎಲ್ಲಿಯ ಜೋಕುಲಾಯಿನ ಸಾನ್ವಿ ಬೊಕ್ಕ ಶ್ರೀಜಾ ಏತು ರಡ್ಡು ಪಾತೆರ ಪಾತೆರೀರು ಆ ಜೋಕ್ಲೆನ್ ತುನಗ ಏತು ಖುಷಿ ಆಪುಂಡು. ಅಂಚ ಅದು ಮೂಲ ಸೇರ್ದಿನಕ್ಲೆ ಪೂರ ಯಾನ್ ಈತೇ ಕೇರ್ನೊನ್ನು ಆಯ್ನಾತು ಜೋಕ್ಲೆನ್ ಲೊತೊಂಬಲ್ಲೆ ಯಾನೊಂಜಿ ಟೀಚರ್ ಆದ್ ಪನ್ನೊಂದುಲ್ಲೆ ಪಂಡದ್ ಪನ್ನೊಂದಿಜ್ಜಿ ಎಂಕ್ಲು ಓಡೆ ಪೋಡಲೆ ಎಂಕ್ಲೆಗ್ ಜೋಕುಲೆ ಬೋಡು. ಆಂಡ ಇತ್ತೆದ ಸಂಸ್ಕೃತಿನ ಇತ್ತೆದ ದೈವ ದೇವರೇನ ಎಂಕ್ಲೇನ್ ಕಾಪಾಡೋಡು ತೂವನೋಡು ಅರ್ಥ ಮಂತ ನೋಡು ಪಂಡದ ಆಂಡ ಏನ ಎಂಕ್ಲೇನ ಜೋಕುಲೇನ ಸಾಧ್ಯ ಅಕ್ಕುಲು. ಅಂಚಾದ ಆಯ್ನಾತು ಜೋಕ್ಲೆನ್ ಲೊತೊಂಬಲೆ ಆಕ್ಲೆಗ್ ಇಂಚಿನ ಕಾರ್ಯಕ್ರಮನ ತೋಚ್ಪಾಲೆ ಆಕ್ಲೆಗ್ ಆಯ್ನಾತು ನೆರೆದು ಎಡ್ಡೆ ತಿಕ್ಕಾಡು ಪಂಡದು ಯಾನ್ ಆಶಿಸುವೆ. ಧನ್ಯವಾದ. ಸೊಲ್ಮೆಲು ಶ್ರೀಮತಿ ದೀಪ್ತಿ ಆನಂದ್ ಮೇರೆಗ್. ಅಂಚನೆ ಬೈದನಂಚಿನ ಮಾತ ಮಲ್ಲ ಬಿನ್ನರ್ನಕಲ್ಲ ಕೆಲವೊಂಜಿ ಕಾರಣದ ಅಕಲ ಅಕಲ್ನ ಪಾತೆರಣ ನಮ್ಮೊಟ್ಟುಗು ಪಟ್ಟೊಂದಿಜ್ಜೆರ್ ಅಂಡ್ ಅಕಲ್ನ ಸಂಪೂರ್ಣ ಸಹಕಾರಣ ನಮಕ್ ಉಂಡು ಪನ್ಪನ ಬೆರಿತಾಂಗದ ಬಿಪ್ಪುದ ಬೊಟ್ಟುನ ನಮಕ್ ಆಲ್ರೆಡಿ ಅಕಲ್ ಮಾತೆರ್ಲ ಕೊಡ್ತೇರೆ. ನನ್ನ ದುಂಬಗೆ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಆಟಿದ ಮದಿಪು ಆಟಿ ಪಂಡದಾದ ಆಟಿದ ವಿಶೇಷತೆ ದಾದಾ ಪನ್ಪನವೇನೆ ನಮರ್ದು ಜಾಸ್ತಿ ತೆರೆಯೊಂದಿತ್ತು ನಕಲ ನಮಕ್ ಪಟ್ಟಿ ಏರಂದಂಡ ನಮ್ಮ ಕೇನು ನಕಲ ಅವೇನು ಕಿಬಿ ಕೊಂಡೆ ಮಲ್ತದ ಕೇನೊಂದಿಪ್ಪ. ಅದಕ್ಕೋಸ್ಕರ ಇನ್ನಿತ ಆಟಿದ ಮದಿಪುನು ಕೊರೆ ನಮ್ಮೊಟ್ಟುಗು ಬೈದಿನಂಚಿನ ಬರಹಗಾರ್ತಿ ಅಂಚನೆ ಖ್ಯಾತ ನಿರೂಪಕಿಯಾಯಿನ ಶ್ರೀಮತಿ ರೇಣುಕಾ ಕಣಿಯೂರು ಮೇರೆಗೆ ಪಾತ್ರದ ಕಟ್ಟೆನ ಬುಡ್ದು ಕೊರೊಂದುಲ್ಲೆ. ಶಿವಗಿರಿಶಿಖರಾಗ್ರೆ ದಿವ್ಯಪದ್ಮಾಸನಸ್ಥಂ ವರದಮಭಯಹಸ್తం ಪಾಪವಿಧ್ವಂಸಪಾದಂ ಸುಜನನಿಕರಸೇವ್ಯಂ ಚಾರುಕಾರುಣ್ಯನೇತ್ರಂ ಕಲಿಕಲುಷವಿನಾಶಂ ನೌಮಿ ನಾರಾಯಣಾಖ್ಯಂ ನೌಮಿ ನಾರಾಯಣಾಖ್ಯಂ. ಓಂ ಶ್ರೀ ಗುರುಭ್ಯೋ ನಮಃ. ಬೊಟ್ಟುಡು ನಮ ತುಳುವ ತೆಂಬರೇನು, ಕಟ್ಟುಡು ನಮ ತುಳುವ ರಾಜನು, ಜಡಪತ್ತಿ ನಕ್ಲಿನು ಕುಡ್ತದು ಲಕ್ಕಾದು, ನಂಜಿ ನೊರಕೆಟಿನು ತೊರ್ತದು ಗಿಡತದು, ಯಾನು ತುಳುವೆ ಯಾನು ತುಳುವೆ ದೀಪನ್ಪಿನಂಚಿನ ಪೆರ್ಮೆದ ಬಾಮನು ಅಕ್ಕಸದೆತ್ತರಗು ಏರಾದು, ಬೊಟ್ಟುಡು ನಮ ತುಳುವ ತೆಂಬರೇನು, ಕಟ್ಟುಡು ನಮ ತುಳುವ ರಾಜ್ಯನು ಪಂಡೊಂದು ಬೆಮ್ಮೆರೆ ಸೃಷ್ಟಿ ಕುಡುವರಿ ಬಿರ್ಕದು ಉಂಡಾಯಿನಂಚಿನ ಮೆದು ಮೆತ್ತನೆದ ಮನಸ್ಸು ದಿಂಜಿನಂಚಿನ ತುಳುವೆರಿನ ನಾಡುಡು ಜನಮಾನಿಲಿನ ನಡುಟಿತ್ತಿನಂಚಿನ ನಂಜಿ ಮಚ್ಚರ ಮಿತ್ತು ತಿರ್ತು ಉದ್ದ ಕುದ್ಯ ಪನ್ಪಿನಂಚಿನ ನಂಜಿನ ಮಾತ ಮಾಜಾದು ನಮಕ್ ಮಾತೆರೆಗಲ ಎಡ್ಡೆಪ್ಪುದ ಗೇನದ ತಾದಿನ ಕುರುನಂಚಿನ ಎನ್ನ ಉಡಲ್ದ ಉಳ್ಳಾಯೆ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರ್ನ ಪಾದನು ದುಂಬತ್ತ ಪರಡೊಂದು ಯಾನ ಕಣ್ಣರ್ನಾಗ ತೂಯಿನ ನಾಡು ಅವು ಎನ್ನ ತುಳುವ ನಾಡು, ಯಾನ ಕೆಬಿಯರ್ನಾಗ ಎನ್ನಪ್ಪೆ ಮಟ್ಟೇಳ್ಡು ಜೆಪ್ಪಾದು ಮಾನಾಯಿನ ಭಾಷೆಯವು ತುಳುವ ಭಾಷೆ, ಅಂಚಿತ್ತಿ ತುಳುವ ಮಣ್ಣು ತುಳುವ ಭಾಷೆಗೆ ಸುರುಕಾದು ಪುಡ್ಯನಾಂದು ಪಂಡೊಂದು ಪ್ರತಿ ಒಂಜಿ ತುಳುವ ನಾಡದ ಓಣಿ ಓಣಿಗು ಸೀಮೆ ಮಾಗಣೆಗು ಕಂಡ ಬೈಲುಗಲ ಐನವೇ ಐನಂಚಿನ ಪುರಪುಂಡುಗೆ ಇಂಚಿ ಬಾಗಗ್ ಬನ್ನಗ ನಮ್ಮ ಬೆದ್ರ ಬೆದ್ರ ದೂರು ಒಂದು ಪನ್ಪಿನಂಚಿನ ಪೊರ್ಲ ಪುರಪಿಪ್ಪುನಂಚಿನ ಊರು. ದುಂಬದ ಕಾಲದ ಇತಿಹಾಸನ ತೂನಗ ಬೆದರಲು ಪುಂಡು ಪುಂಡಲಾದ ಬುಲೈನಂಚಿನ ಊರು ಬೆದ್ರಾಗೆ ಇತ್ತೆ ಮೂಡಬಿದಿರೆಯಿಂದ ಆದಿಪ್ಪು ಕನ್ನಡೀಕರಣ ಆದಿಪ್ಪು ಅಂಡ ಬೆದರದ ಐಸಿರಿಡು ಪೊರ್ಲು ಪೊಲಿಕೆಡಿತ್ತಿನಂಚಿನ ಊರು ಎನ್ನ ಬೆದ್ರ ಅಂಚಾದ ಈ ಊರುನು ಬೆದ್ರಾಪ ಅಂದ ಲೆಪ್ಪರೆ ಬಾರಿ ಪೆರ್ಮೆ ಪಡೆಪೆ ಇಂಚಿತಿ ಊರುಡು ಎಂಚ ನಾರಾಯಣ ಗುರುಕುಲ ಆನಿ ಕಾಲ ಸಂದೇಶ ಪಂತಿರ ದೇವಸ್ಥಾನಗೆ ಎಂಚ ಜೋಕ್ಲೇನು ಕೈನು ಪತ್ತೊಂದು ನಿಕ್ಲೆತ್ತೊಂದು ಪೋಪರ ಅಂಚನೆ ಬರವುದ ಬಂಡ ಶಾಲೆಗು ಶಾಲೆಗು ಜೋಕ್ಲೇನು ಕೈಪತ್ತು ಕೊನೊಲೆ ಪಂತಿರ ಇನಿ ಕನಗ ಬೆದ್ರದೂರುಲ ಅಂಚನೆ ವಿಶ್ವವಿಖ್ಯಾತ ಮಟ್ಟಡಲ ಒಂದು ಬರವುದ ಮಲ್ಲ ಬಂಡ ಶಾಲೆಯಾದ ನಮಕ್ ನೆಗತದ ತೋಜುನು ಅಂಚಿತ್ತನ ಬೆದ್ರದೂರು ಸಂಸ್ಕೃತಿ ದಾದ ಅಂದಕೇಂಡ ಬೆದ್ರದೂರುಗು ಬರೋಡುಗೆ ಕೋಲ ಕಂಬುಲ ಆಟ ಅಂಕಾಯನ ಮಾತ ವೈವಿಧ್ಯತೆ ಇತ್ತನಂಚಿನ ಪಾಶ್ಚಾತ್ಯದ ಒಂಜಿ ಸ್ಪರ್ಶ ಇಡೆಗ ಆಯ್ನಾತ ಆತಜಿಂದು ಪನ್ಪಿನಂಚಿನ ಪೆರ್ಮೆದ ಊರು ಕೇಂಡ ಅವು ನಮ್ಮ ಬೆದ್ರದೂರಿಗೆ ದಯಪಂಡ ಹೆಚ್ಚಿಗೆ ಪಾನೋಡೊಂದು ಇಜ್ಜಿ ಯಾನು ಲೇಸ ಸುರುವಾಪನೆಗೆ ಒಂಜಿ ಗಂಟೆಗೆ ದುಂಬೆ ಬೈದೆ ಇಡೆಗ್ ಮುಲ್ಪ ಜೋಕುಲು ಮಂತಿನಂಚಿನ ತುಳು ನಲಿಕೆ ಇಪ್ಪಡು ಆ ತುಳು ಪಾತ್ರಲೆ ಇಪ್ಪಡು ಒಂದು ಮಾತ ಈ ಮೂಲು ಸೇರಿದಿನಂಚಿನ ಜನಕುಲು ಏತ್ ನಮ್ಮ ಪರತಿರಿ ಪರಪೋಕುನು ಒರಿತದೇರು ಪನ್ಪುನೆಕ್ಕಿ ಸಾಕ್ಷಿ ನಿಕ್ಲಿಗೆ ದಾಲ ಆಟಿದ ಬಗೆಟ್ ಎಚ್ಚ ಪನ್ಪುನಂಚಿನ ವಿಚಾರ ದಾಲ ಇಜ್ಜಿನ್ ತೋಜುನ ಅಂಚ ಅದು ಸಂಸ್ಕೃತಿ ಪಡು ಬರವುದ ಬಂಡಸಾಲೆ ಪಡು ಯಾನ ಕುಡ್ಲದ ಊರುದು ಬನ್ನಗ ವ ಜಾಗೆಂದು ಗೊತ್ತಿಜಿ ಎಂಕ್ ಡಾಕ್ಟರ್ ಕೈಯಾರ ಕಿಂಜಣ್ಣರ ಈ ಗ್ರಂಥಾಲಯ ಅಂದು ಒಂಜಿ ತೂಯೆ ಬಲತ್ತ ಮರ್ಗಿಲ್ಡ್ ಏತ್ ಖುಷಿ ಅಂಡಂದು ಪಂಡಂಡ ಸಾರ ಎಸಲದ ತಾಮರೆ ಎಂದು ಪಂಡದು ತುಳುನು ಪುಗರಿನಂಚಿನ ಕೈಯಾರ ಕಿಂಜಣ್ಣ ರೈಲ್ನ ರೈಕುಲ್ನ ಪುದರಡು ಕೇರಳದ ಆ ಭಾಗಡಿತ್ತಿನಲ್ಲಿ ಈ ಭಾಗದುರುಳ ಒಂಜಿ ಗ್ರಂಥಾಲಯ ಮಂತದೇರು ಪಂಡ ಮೂಡ ಬಿದಿರೆ ನಮ್ಮ ತುಳುಕು ಆತನ ತುಳು ಸಂಸ್ಕೃತಿಗೆ ಏತು ಮಲ್ಲ ಸ್ಥಾನ ಕೊಡ್ತುಂಡು ಪನ್ಪನೆಕ್ ಒಂದುವೇ ಸಾಕ್ಷಿಂದ ಇನ್ನೊಂದು ಮುಲು ನಾವು ಮಾತೆಲ್ಲ ಸೇರಿದ ಲೇಸ್ದ ಚಾವಡಿಡು ತುನಗ ಒಂಜಿ ಬಾಗಡು ನಮ್ಮ ತುಳುವ ಕಟ್ಟಿ ಎಂಚ ಪಂಡ ಅಪ್ಪೆ ನೊಟ್ಟು ತಮ್ಮಲೆ ನೊಟ್ಟುಗೆ ನಮ್ಮ ಬದುಕು ನಕಲು ಈ ಮರ್ಗಿಲ್ಡು ತೂನಗ ಮಾತ ಎಂಕ್ ತಮ್ಮಲೆ ಲೆಕ್ಕ ತೋಜೊಂದುಲ್ಲೇರು ಅಂಚಿತ್ನ ತಮ್ಮಲೆ ಲೆಕ್ಲಿಗ್ ಕೈನು ಗೋಡಿ ಅವಂದು ಅಂಚಿದ ಮರ್ಗಿಲ್ಡು ತೂಂಡ ನಮ್ಮ ಬಿರುವೆರು ಬಿಲ್ಲವೆರು ಅಂಡಲ ನಮ್ಮ ವೃತ್ತಿಡು ವೈದ್ಯರಿಗೆ ಅಂಚಿನ ವೈದ್ಯ ವೃತ್ತಿನ ಮಂತೊಂದು ಸಮಾಜಗ್ ಒಂಜಿ ತನ್ನ ಪುಲಮರ್ದದ ಒಟ್ಟುಗು ಸಮಾಜನ ಕಟ್ಟು ನಕಲು ಅಂಚಿತಿ ಅಕ್ಕಿರ್ ನಕಲ್ನ ನಮ್ಮ ಒಟ್ಟಿಗೆಲ್ಲರು ಪಿರೋದ ಮರ್ಗಿಲ್ಡು ಇನಿ ಕಾನಗ ಬಿಲ್ಲವ ಮಹಿಳಾ ಕೂಟನು ಪೊಂಜೋನಕ್ಲೆನ ಕೂಟನು ದೆರ್ತದು ಪತ್ತು ಉಂತಾಯಿನಂಚಿನ ಪದುಕಿರುಲ್ಲೇರು ಮಕ್ಕಳಿಗೆ ಮಾತೆರೆಗಲ ಇರ್ಕೈನು ಗೋಡ್ಯಾಂದು ಎದುರುದ ಮರ್ಗಿಲ್ಡು ತೋಂಡ ಇನಿ ಕಾನಗ ಆಟಿ ಎಂಚ ಅಂದ ಕೇಂದ್ರ ಆನಿ ಕಾಲದಕ್ಕಲು ಅನುಭವಿತೇರು ಇನಿ ಕಾಲದಕ್ಕಲು ಆಚರಿತೇರಿಗೆ ಮೂಲು ತೂನಗ ಬಗ್ಗದಿನ ಬೆರೀತ ದಂಟೆ ಕುಟ್ಟೊಂದೆ ಕೊಡೊಂಜಿ ಅಜ್ಜಿ ಬತ್ತೇರು ಆರು ಆಚಿರ್ ಆಟಿನ ಅನುಭವಿತಿನಾರು. ಏಪಲ ದಂಟೆ ಕುಟ್ಟೊಂದು ಬತ್ತಿನ ಅಕ್ಲೇನು ಅಕ್ಲೇನು ಅಶಕ್ತಿರಿಂದ ನಮ್ಮ ಎನ್ನರೆ ಬಲ್ಲಿಗೆ ಅಕಲು ನಮಕ್ ಊರುಗೋಲು ದಯಪಂಡ ನಮಕ್ ಬದುಕದ ತಾದಿನ ಆ ದಂಟೆದ ಕೈತಾಂಗಾದ ತೋಜಾವನ ಅಕಲು ನರೆ ದಿನ ಕೂಜಲು ಬಗ್ಗದಿನ ಬೆರಿ ಅವು ಪ್ರಾಯ ಸಂಧಿ ನಂಚಿನ ದ್ಯೋತಕ ಅತ್ತಿಗೆ ಅವು ಅಕಲ್ನ ಅನುಭವದಿಂಜಿನಂಚಿನ ಒಂಜಿ ತೋರ್ಪಡಿಕೆನ ತೋಜಾವನಗೆ ಅಂಚಿತ್ತಿನ ಆಚ್ ಆಟಿನ ಅನುಭವಿತನಕ್ಲೆಲ್ಲ ಮೂಲುಲ್ಲೇರು ಅವ್ವತ್ತಂದೆ ಇತ್ತೆ ಆಟಿನ ಆಚರಿತೊಂದಕ್ಲೆಲ್ಲ ಉಲ್ಲೇರು. ಅಂಚನೆ ರಡ್ಡು ಸಂಸ್ಕೃತಿದ ಮೂಲ ಒಂಜಿ ಒಟ್ಟು ಸೇರಿಗೆ ಆತಿತ್ತನ ಅಕ್ಕೆರ್ ನಕ್ಲೆಗ್ ಅಣ್ಣೇರ್ ನಕ್ಲೆಗ್ ಅಂಚನೆ ಕಿನ್ನಿ ಕಿನ್ನ ಜೋಕುಲ ಸೇರಿದ್ರ ಮಾತಿರಗಲ ಇರ್ಕೈನ ಗೋಡ್ಯಾ ಒಂದು ಪಿರಾಕದ ಕಾಲದ ಆಟಿ ಎಂಚೆ ಇತ್ತನು ಇನಿ ಕಾಲಕ ಆಟಿ ಎಂಚ ಬದಲಾತಂಡು. ಪ್ರತಿ ವರ್ಷಲ ಈ ಲೇಸನ ಮಂತೊಂದುಲ್ಲಾರು, ಪ್ರತಿ ವರ್ಷಲ ಒಂಜೊಂಜಿ ಸಂಪನ್ಮೂಲ ವ್ಯಕ್ತಿ ನಕ್ಲು ಬತ್ತದು ಆಟಿದ ಮದಿಪು ಕೊರೊಂದುಲ್ಲೇರು. ಆಟಿ ಪಂಡ ಅಂಚ ಆಟಿ ಪಂಡ ಇಂಚ ನಡ್ತೊಂದು ಬರೋದು ದಾಯ ಪ್ರತಿ ವರ್ಷಲ ಪನೋಡು ಉಂದಿನೇ ದಾಯ ಒಂದು ಮನ್ಪೊಡು ಪಂಡ ನಮ್ಮ ನೆಂಪು ದೀಪನೆ ಒಂತೆ ಕಮ್ಮಿ ಅಂಚಾದು ಕೂಡ ಕೂಡ ನೆಂಪು ಮನ್ಪುನಂಚಿನ ಕಜ್ಜಾವಡು ಒಂದು ಪನ್ಪಿನವು. ಪಿರಾಕದ ಕಾಲದ ಆಟಿ ಎಂಚ ಇತ್ತನಂದು ಕೇಂಡ ಪಿರಿಯಾಕಲ್ನ ಪಾತೆರಡು ಪನ್ಪುನಿಗೆ ಬಟ್ಟಲ್ಡು ಮಾಡಗರು ತಡ್ಡೆಡು ಕಂಚಲ್ದ ದೊಂಪ ಸೊಂಟಡು ಆಟಿಕಲ್ಲಿಂಜೆ ಎಂದು ನಮಗೇನಾಗ ದಾದ ಅಂದು ಅವು ಬಟ್ಟಲ್ಡು ಮಾಡಗರು ತಡ್ಡೆಡು ಕಂಚಲ್ದ ದೊಂಪ ಸೊಂಟಡು ಆಟಿಕಲೆಂಜೆ ಎಂದು ಎಂಕಲ್ನ ಆಟಿ ಎಂದು ಪಂತೆರಿಗೆ ಅನುಭವಿತನಕಲು. ಎಂಚ ಬಟ್ಟಲು ದಿಂಡ ಉಣಿಯರಿಗು ಮಾಡು ತೋಜುಗೆ ಪಂಡ ಬಟ್ಟಲ್ಡು ದಾಲ ಇಜ್ಜಿ ತಡ್ಡೆಡು ಕಂಚಲ್ದ ದೊಂಪ ತಡ್ಡೆಡು ಉಂತುಂಡ ದುಂಬು ಮುಲ್ ಮಸ್ತ್ ಜನ ಹಿರಿಯಾಕ್ಲು ಉಲ್ಲೇರು ಪ್ರಾಯಶಃ ಎನ್ನ ಪ್ರಾಯದಕ್ಕುಲೆಗೆಲ್ಲ ಈ ಆಟಿನ ಅನುಭವಿತದ ಗೊತ್ತುಂಡು ಯಾನ್ ಎನ್ನುವೆ. ದುಮ್ಮ ಮಾತ ತೌತೇನು ನಮ್ಮ ಬುಳೆಪಾದ್ ಒಲಿಟ್ಟು ಕಟ್ಟೊಂದಿತ್ತೇರಿಗೆ ಈ ಆಟಿ ತಿಂಗೊಲ್ಗಾನಗ ತೌತೇನು ದೆತ್ತು ದೆತ್ತು ಕಚು ಮಂತು ಮಂತು ಮಂತದು ತೌತೆ ದಾಲ ಇಜ್ಜಿ ಅಲ್ಪದಾದ ನೇಲೊಂದಿಪ್ಪುಂಡು ಒಲಿ ಮಾತ ನೇಲೊಂದಿಪ್ಪುಂಡಿಗೆ ಪಂಡ ತಡ್ಡೆಡು ಎಂಚ ಕಂಚಲದ ಬೂರು ನುಂಗುನಗ ಎಂಚ ನೇಲೊಂದಿಪ್ಪುಂಡು ಅಂಚ ತೌತೆದ ಬೂರು ಒಲಿಲ ನೇಲೊಂದಿಪ್ಪುಂಡು ಒಂದು ಸೊಂಟಡು ಆಟಿಕಲೆಂಜೆ ಎಂಚ ಕೆಂಡ ಕುಂಟು ಇಜ್ಜಿ ಬಡಪತ್ತು ಇತ್ತಿತ್ತಿನ ಒಂಜೆ ಕುಂಟುನು ಒಂಜಿ ಭಾಗನು ಅರ್ಧದು ಅವೆನು ಪೊದೆತೊಂದು ಕುಡೊಂಜಿ ಭಾಗನು ಅರ್ಧದು ಅವೆನು ಪೊದೆತೊಂದು ಇಂಚ ಮಂತ್ ಮಂತ್ ಮಂತದು ಒಂದು ಮಾತ ಪರಿದು ಪರಿದು ಪೋದಿತ್ತನು ಆಟಿಕಲೆಂಜೆ ಎಂಚ ತಿರಿನ ಕಟ್ಟೊಂದಿಪ್ಪೇನ ಅಂಚನ ಒಂಜಿ ತಿರಿತಂಚಿನ ಒಂಜಿ ಕುಂಟು ಉಂಡು ಒಂದು ಆನಿ ಕಾಲದ ಆಟಿ. ಇನಿ ಕಾಲದ ಆಟಿಗೆ ಬಲೆ ಬಟ್ಟಲ್ಡು ನಿಲೀಕೆ ನೂದು ಬಗೆ ಈ ವರ್ಷದ ಆಟಿದು ಬರ್ಪಿ ವರ್ಷದ ಆಟಿಗೆ ಒಂಜಿ ಬಗೆ ಅತನ ಪತ್ತು ಬಗೆ ಜಾಸ್ತಿ ಆವೋಡು. ಅಲ್ಪ ಬಿಲ್ಲವ ಸಂಗಡು 50 ಬಗೆ ಮಂತದಿರಿಗೆ ನಮ್ಮ ಬಿಲ್ಲವ ಸಂಗಡ 55 ಬಗೆ ಆವೋಡು. ಅವು ಇತ್ತನ ಬೇರೆ ಕಂಡೆ ಅವಿನ ಮಾತ ಒಯ್ತು ಪತ್ತದು ನಮ್ಮೊಂದು ಮನ್ಪೋಡು ಈತ್ ಬಗೆ ಇತ್ತಂಡು ಅಂದು ಪನ್ನೋಡು. ಉಂದೆಟ್ಲ ಒಟ್ಟುಗು ಅಪಗದ ಕಾಲಡು ತಡ್ಡೆಡು ಕಂಚಲ್ದ ಒಂದು ಒಂದು ಇತ್ತಂಡು ಆನಿ ಪುಲ್ಲು ಕಜಿಪು ಮಂತೊಂದಿತ್ತ ಆಟಿದ ಪೊರ್ತುಡು. ಇನಿ ಮಾತ ನಮಕ್ ಕೋರಿದ ವೆರೈಟಿ ಲೈತೊಟ್ಟಿಗೆ ಆವೋಡು, ಮೀನದ ವೆರೈಟಿ ಲೈತೊಟ್ಟಿಗೆ ಆವೋಡು. ನನ್ನ ಕುಡೊಂಜಿ ಎಂಕ್ ಮಸ್ತ್ ಒಂದು ಆಪಿನಿ ಎಂದಯ ಪಂಡ್ರ ಮೂಲು ಬನ್ನಗಲ ತೂವೊಂದು ಬತ್ತೆ ಸೊಂಟೊಡು ಆಟಿ ಕಲೆಂಜೆ ಪಂಡೆ ಕುಂಟುದ ವಿಷಯ. ಇನಿ ಮಾತಾ ಕುಂಟುದಂಗಡಿಡ್ಲ ಆಟಿ ಸೇಲ್ ಆಟಿಡು ಆಫರ್ ಒಂದು ಮಾತಾ ಒಂದು ಆಪಿನಿ ಆಟಿ ತಿಂಗೊಲುಡು ಆಟಿ ಸೇಲ್ ಆಟಿ ಆಫರ್. ನಮ್ಮ ಪುತ್ತೂರುದಂಚಿ ಸಂಜೀವ ಶೆಟ್ಟಿ ರಾಧಾಸುಡು ಮತ್ತು ಮುರಣಿ ಆಟಿ ಶುರು ಆನಗನೆ ಆಫರ್ಲು ಶುರು ಆತನು ಪಂಡಂಡ ಆ ಸೊಂಟಡು ಆಟಿ ಕಲೆಂಜ ಪನ್ಪಿನಂಚಿನ ಆ ಪಾತೆರ ಇನಿಕಾನಗ ಈ ಕುಂಟದ ಅಂಗಡಿಲು ಮಾತ ಈ ರೀತಿದ ವಿನಾಯಿತಿನ ಕೋರೊಂದು ತಪ್ಪೊಂದು ಪನ್ಪುಜಿಯಾನು ವಿಚಾರನ ಪನ್ಪುನಿ ಇಡಗು ಮುಟ್ಟ ನಮ್ಮ ಕಾಲನ್ನು ಬದಲ್ ಮಂತು ಒಂದು ಬರೋಂದಿಲ್ಲ. ಎಂಕೋರರ ಅನಿಸುನಿ ಓಲ್ಡ್ ಸ್ಟಾಕನ್ನು ಮಾತ ಪರತ್ ಸ್ಟಾಕನ್ನು ಮಾತ ಎಂಕ್ಲ ಕ್ಲಿಯರೆನ್ಸ್ ಮನ್ಪುನೊಂದು ಆಟಿಡು ದುಂಬು ದಕ್ಕಲು ಅಟ್ಟಾಡಿ ತೊಂದಿತ್ತೆರಿಗೆ ಪಂಡ ಬೇತೆ ಕಾಲೋಡು ಮಾತ ಅಕ್ಲಿ ಪುರ್ಸೋತಿಜ್ಜಾಂಡು ಅಟ್ಟಾಡಿತ್ತೊಂದು ಅಟ್ಟಡಿತ್ತು ನಂಚಿನ ಮಾತ ಕಜೌಲು ಅಂತ ಪಡೊಂದರಿಗೆ ಅಂಚನೆ ಇತ್ತೆ ನಮಕ್ ಓಲ್ ತಿಕ್ಕೊಂಡೊಂದು ಕೇಂಡ ನಮಗ ಅಟ್ಟ ಇಜ್ಜತೆ ಏರ್ನಿಲ್ಲಡ ಅಟ್ಟ ಉಂಡು ಮೂಲ ಇತ್ತಿನ ಒಂಜಿ 10 ಜನ ತಿಲ್ಲಲ್ಲ ಅಟ್ಟ ಇಪ್ಪದಾನ ಇನಿ ಮಾತ ಕುಂಟದಂಗಡಿ ದಕ್ಕಲು ಅಟ್ಟ ಆಡ್ತೊಂದು ಅಕ್ಕಲ ಸ್ಟಾಕ್ ಕ್ಲಿಯರೆನ್ಸ್ ಮಂತೊಂದಿಲ್ಲೇರು ಆನಿದ ಆಟ ಆಟಿಗಿಲ ಇನಿತ ಆಟಿಗಿಲ ಈತ್ ಬದಲಾವ ಒಂದು ಪೋತುಂಡು ಚೆಪ್ಪನಗ ಆನಿ ಕಾಲ ಅನುಭವಿತೇರು ಇನಿ ಕಾಲ ಆಚರಿತುಂಡ ಸೆಲೆಬ್ರೇಷನ್ ನಮಕ್ ಮಾತಿರಗಲ ಸೆಲೆಬ್ರೇಷನ್ ಆವಡು ಪ್ರತಿ ಒಂಜಿಲ ಸೆಲೆಬ್ರೇಷನ್ ಇತ್ತೆ ಆಟಿ ಆಚರಣೆ ಸೆಲೆಬ್ರೇಷನ್ ಅಂಡ ತಪ್ಪ ತಪ್ಪತ್ತು ದಯಪಂಡಂಡ ಈ ರೀತಿ ಡಾಂಡಲ ಮಾತಿರಲ್ಲ ಒಟ್ಟು ಸೇರಾಡು ನಮ್ಮ ಇಲ್ಲಲ್ಲ ಮಂತ ಜಿಂಡಲ ಮಲ್ಲೆ ಇಜ್ಜಿ ಒಂಜಿ ಪತ್ತಪ್ಪೆ ಜೋಕುಲ್ಲ ಒಂಜಪ್ಪೆ ಜೋಕುಲಾದ ಇಂಚಿತ್ತಿನ ಒಂಜಿ ಕಡೆಟ್ಟು ಕೂಡುವತ್ತ ನಮ್ಮ ಕೂಡುದು ಆಟಿದ ಕೂಟನ ಆಟಿದ ನಲಿಕೆನ ಆಟಿದ ತೆಲಿಕೆನ ಆಟಿದ ಅಟಿಲ ಒಟ್ಟಾದು ಇಂದು ಒಂಜಿ ಇಲ್ಲದ ಲೆಕ್ಕ ನಮ್ಮ ದುಂಬು ಕೂಡು ಕುಟುಂಬದ ಒಂಜಿ 100 ಜನ ಇತ್ತಿನ ಇಲ್ಲಲ್ಲ ಇಪ್ಪು ಅಂಚ ಕೂಡು ಕುಟುಂಬದ ಲೆಕ್ಕ ನಾ ಆಟಿದ ನೆಂಪು ಮಂತೊಂದಿಲ್ಲಲ್ತ ಅವಿಕ್ ನಮ್ಮ ಪೆರ್ಮೆ ಪಡೋಡು ಅಂಚಾದು ಆಟಿ ಎಂಚ ಇತ್ತಂಡು ಆಟಿ ಇತ್ತ ಎಂಚ ಆತನ ಪನ್ಪುನ ವಿಚಾರತ್ ಇಂಚಿತ ನಮ್ಮ ಕಜ್ಜ ಮಂತೊಂದುಲ್ಲ ಪನ್ಪುನನೆ ಮಲ್ಲ ವಿಚಾರ ಆತನ ಎಂಚ ಸೆಲೆಬ್ರೇಷನ್ ಪಂಡಂಡ ನಮಕ್ ಪುಟ್ಟನೆಕ್ಲ ಸೆಲೆಬ್ರೇಷನ್ ಸೈತನೆಕ್ಲ ಸೆಲೆಬ್ರೇಷನ್ ಉಲೈಲೆಪ್ಪನೆಕ್ಲ ಸೆಲೆಬ್ರೇಷನ್ ಬರ್ತ್ಡೇಲ ಸೆಲೆಬ್ರೇಷನ್ ಮೆಹಂದಿಲ ಮಾತ ಸೆಲೆಬ್ರೇಷನ್ ಒಟ್ಟಾರೆ ಗಾಂಡ್ ಗೌಜ್ ಆವಡು ಜನಕ್ಕುಲು ಬರಡು ಅಲ್ಪ ಬಗೆ ಬಗೆತ ವನಸಾವಡು ಸೆಲೆಬ್ರೇಷನ್ ಆವಡು ಒಂದು ಏತಂದು ಕೇಂಡ ನಮ್ಮ ಇಂಚಿದ ಭಾಗಡ ಆದಿಪ್ಪೊಡು ದಯಮಲ್ತದ ಬೇಜಾರ ಮನ್ಪೊಡ್ಚು ಎಂಕ್ಲ ಸಂಪನ್ಮೂಲ ವ್ಯಕ್ತಿ ನಕ್ಲಂದು ಪಂಡ ಅಂಚನೆ ವಿಚಾರ ನಿಕ್ಲೆಗ್ ಮುಟ್ಟವನಂಚ ಕಾಜ ಎಡ್ಡೆ ತೆರಿದಿತ್ತು ನಕ್ಲನ ಸಂಸ್ಕಾರ ಅಂತ ಕುಟುಂಬ ಅಂದ ಎಂಕ ತೋಜೋಡು ಯಾನ ಸಾಮಾಜಿಕ ಜಾಲತಾಣ ತೂಯ್ದಿ ನಮ್ಮ ಇಲ್ಲಲ್ಲಿ ಪುಟ್ಟುಗು ಎಂಚ ಒಂಜಿ ಹಿರಿಯಾಕ್ಲು ಒಂಜಿ ಕ್ರಮ ಮಂತಿದ್ದೇರೆ ಕ್ರಮ ಅಂದ ಪನ್ಪುನೆ ಅವು ಸೆಲೆಬ್ರೇಷನ್ಸ್ ಅತ್ತು ಪಿರವದ ಕಾಲಡ್ ಬಾಲೆ ತೊಟ್ಟಿಲು ಪಾಡ್ನಲ ಒಂಜಿ ಕ್ರಮ ಪಂಡ ಬಾಲೆನ ಸುರುಕು ತೊಟ್ಟಿಲು ಪಾಡ್ನಾಗ ಒಂಜಿ 4 ಜನನ ಲೆತ್ತದು ಆ ಬಾಲೆನ ತೊಟ್ಟಿಲ್ಗೆ ಪಾಡೊಂಜನ ಇನಿ ಆ ತೊಟ್ಟಿಲು ಪಾಡ್ನಲ ಹಾಲ್ಗೆ ಬತ್ತದ ಎತ್ತದುಂಡು ದಯ ಪಂಡನ ಇಲ್ಲೆಲ್ಲ ಜಾಗ ಇಜ್ಜಿಂದ ಮಸ್ತ್ ಜನ ಸೇರುವೆರಿಂದ ಪಂಡ ಬಾಲೆಗೆ ತೊಟ್ಟಿಲು ಪಾಡ್ನವು ಕ್ರಮ ಅದು ಒರಿದುಜಿ ನಿಕಲ್ ತೂತರದ ಅದನ ಐನು ಒಂಜಿ ಹಾಲ್ ಹಿಡ್ಕೊನತ್ತದು ತೊಟ್ಟಿಲನು ಹಾಲ್ ಸ್ಟೇಜ್ ಹಿಡಿದು ಒಂಜಾತ್ ಜನ ಬತ್ತದು ಅಲ್ಪ ಬಾಲೆ ನೋಚ್ಚಿದ್ ಪಂಡ ಇಂದೇನು ನಮ್ಮ ಜೋಕುಲು ತೂಪೇರು ಎಲ್ಲದಾನಿಗೆ ಅಕಲ್ ದಾದ ಏನುವೇರು ತೊಟ್ಟಿಲು ಪಾಡ್ನೆ ಪಂಡ ಇತ್ತೆ ಮಾತ ಹಾಲ್ ಡ್ಯಾತನ್ನು ಬುಡ್ಲೆ ಬಯಕೇರ್ ದಿಂಚಿ ನಿಶ್ಚಯದಿಂಚಿ ಒವ್ವುಲ ಇಲ್ಲಡ ಆಪುಜಿ ಹಾಲ್ ಡ್ಯಾ ಆಪುಂಡು ಮಲ್ಲಿಜ್ಜಿ ಎಲ್ಲದಾನಿಗೆ ಜೋಕುಲು ದಾದ ಏನುವೇರು ತೊಟ್ಟಿಲು ಪಾಡುನಲ್ಲ ಓಲ್ ಮನ್ಪೊಡು ಹಾಲುಡು ಮನ್ಪೊಡು ಅಂದೇನೇರು ದುಮ್ಮು ಮತ್ತು ಜೋಕ್ಲೇನು ಪಿದೈ ಕನವೇರು ಆ ಪೊರ್ತುಡು ತೊಟ್ಟಿಲು ಬಾಲೆ ಪಾಡಂದು ಪಿದೈ ಕನವಿರಂದು ಸಾರ ಜನ ಸೇರ್ ನಲ್ಪ ಕೊನತ್ತದು ಇಂಚ ಮಾತ ಆಚರಣೆ ಬದಲ ಪಂಡ ನಮ್ಮ ಜೋಕ್ಲಿಗ್ ನಮ್ಮ ಎಂಚಿನೇನು ಕೊರೊಂದುಲ್ಲ ಅಂದು ಪನ್ಪನಿಗೆ ಇನಿ ಮಸ್ತ್ ಜನ ಪೊಂಜನಕ್ಲು ನಮ್ಮ ಸೇರ್ದಾರೆ ಆಂಜನಕ್ಲು ಸೇರ್ದಾರೆ ಇನಿ ಮಸ್ತ್ ಯಾಲ್ನ ಒಂಜಿ ಶಿಕ್ಷಕಿ ಅದು ಪನ್ಪನೆ ಕಡು ಮೇಡಮ್ ಪಂಡೇರಿ ಎಂಚ ಟೀಚರ್ ನಕ್ಲ ಅವು ಅವೇ ಇಪ್ಪುನಿ ಜೋಕ್ಲಿಗೆ ಅಂಚ ಪನ್ಲೆ ಇಂಚ ಪನ್ಲೆ ಎಂಚ ಅಂದ್ ಕೇಂಡ ಸುಮಾರು ಜನ ಪನ್ಪನುಂಡು ಅಕ್ಲಿಗೆ ಇತ್ತಿದ ಸಂಸ್ಕೃತಿ ಗೊತ್ತಿಜ್ಜಿ ಅಕ್ಲಿಗೆ ಸಂಸ್ಕಾರ ಗೊತ್ತಿಜ್ಜಿ ಅಕ್ಲಿಗೆ ಅವು ಗೊತ್ತುಜ್ಜಿ ತುಳುನಾಡು ಗೊತ್ತಿಜ್ಜಿ ಅವು ಗೊತ್ತಿಜ್ಜಿ ಅಕ್ಲಿಗೆ ಸಂಸ್ಕಾರ ಸಂಸ್ಕೃತಿ ಗೊತ್ತುಜ್ಜಿ ಅಂದ್ ಪನ್ಪನಿಕ್ ಅವಿಟ್ಟು ಐತ ಮೂಲ ಕಾರಣ ಏರು ನಮ್ಮನೆ ನಮ್ಮ ಏತ್ ಪಂಡು ಕೊಡ್ತಾ ಅಕ್ಲಿಗೆ ಭಜನೆ ಗೊತ್ತುಜ್ಜಿಂದಾಂಡ ನಮ್ಮ ಏತ್ ಅಲ್ಪ ಕುಲ್ಲುದು ತಾಳ ಬೊಟ್ಟುದ ಅಕ್ಲಿಗೆ ಭಜನೆ ಕಲ್ಪಾದ ಅಂಚ ಅದು ಪ್ರತಿ ಒಂಜುಕ್ಲ ಕಾರಣ ನಮನೆ ಆಪ ಈ ಎಕ್ಕಡ ರಡ್ಡು ಪೊಣ್ಣು ಚೋಕುಲು ಪಂಡೆರತೆ ಒರ್ತಿ ಮಂತ್ರಮೂರ್ತಿನ ಕತೆ ಪಂಡಿರ್ತುಲೆ ಅಂಚಿತಿನ ಸಾರ ಕತೆಕುಲುಂಡು ತುಲೆ ಆ ಬಾಲೆ ಏತ್ ಶೋಕುಡ ಏನು ಪಂಡಿರು ಜೋಕುಲಿಗೆ ಐಟ್ ಮಸ್ತ್ ಆಸಕ್ತಿಲು ಉಂಡು ಅಂಚ ಅದು ಜೋಕ್ಲಿನ ತಯಾರು ಮನ್ಪುನಕ್ಲು ಜೋಕ್ಲಿಗೆ ಸಂಸ್ಕಾರ ಸಂಸ್ಕೃತಿ ಪನ್ಪುನಕ್ಲು ನಮ್ಮ ಅಕ್ಲಾದಿ ಕಲ್ಪನೆ ಇಟ್ಟು ದಾದ ಉಂಡು ಅಕ್ಲಿಗೆ ಉಮೇದು ಕೊರ್ಪುನಕ್ಲು ನಮ್ಮ ಇಂಚ ಆಟಿದಂಚಿಗೆ ಬನ್ನಗ ದುಂಬುದ ಕಾಲಡು ಜಡಿ ಬೊಲ್ಲ ಸುಡುದೊಂಬುಗೆ ಈ ಜಡಿಬೊಲ್ಲ ಸುಡುದೊಂಬುದ ಪೊರ್ತುಡು ಸೀಕ್ ಸಂಕಟಲು ಜಾಸ್ತಿಗೆ ನಮ್ಮೈತೆ ಪನ್ಪ ಪ್ರತಿ ಊರಿಲ ಅಂಚನೆ ಈ ದುಂಬುದ ಕಾಲಡು ಆಟಿ ತಿಂಗಳುಡು ಒವೇ ರೀತಿದ ಕಜ್ಜಲ ಆವೊಂದಿಜ್ಜಿ ಬರ್ಸದ ಪೊರ್ತುನ್ನು ಇತ್ತೆ ಹೆಚ್ಚ ಕಜ್ಜಲ ಅಪ್ಪನ ಆಟಿಡು ದಯಪಂಡ ನಾಲೈತಾರಂತೂ ಪುರ್ಸೊತ್ತುಜ್ಜಿ ಓಲ್ ತೂಂಡಲ ಆಟಿದ ಕೂಟ ಆಟಿಡೊಂಜಿ ದಿನ ಅಂಚ ಇಂಚ ಐತೊಟ್ಟಿಗೆ ಕೆಸರ್ದ ಗೊಬ್ಬು ಪಂಡ ಇಂದೆಕೊಂಜಿ ಸೆಲೆಬ್ರೇಷನ್ಗೆ ಎಕ್ಕಡು ಪಂಡಿಲೆಕ್ಕನೆ ಕಾತೊಂದಿಪ್ಪು ನಂಚಿನ ಪೊರ್ತುಲ ಆದ ಪೋತುಂಡು ಈ ಸೀಕ್ ಸಂಕಟಲು ಜಾಸ್ತಿ ಈ ಪೊರ್ತುಡು ಈ ತುಳುವೇರ್ನ ಪ್ರತಿ ತಿಂಗೊಲ್ಲ ಪ್ರಾಮುಖ್ಯವಾಯ್ ನಾವು ಅವು ಆಟಿ ಮಾತ್ರ ಆತ್ ನಮ್ಮ ಆಂಡ ಐನಿ ಕಾಲಗ ಆಟಿನ ಮಾತ್ರ ಆಚರಣೆ ಮಂತೊಂದಿಲ್ಲ ಪಗ್ಗು ಇಪ್ಪಡು ಬೇಷ ಕಾರ್ತೆಲು ಅತನ ನಿರ್ನ ಆಟಿ ನಿರ್ನಲ ಒಂದು ಮಾತೆಟ್ಲ ಒಂಜೊಂಜಿ ತಿಂಗಳು ಒಂಜೊಂಜಿ ವಿಶೇಷತೆ ಉಂಡು ಈ ಆಟಿನ ಕರ್ಮ ತಿಂಗಳು ಪಂಡ ಸೋಣನ ಧರ್ಮ ತಿಂಗಳು ಪನ್ಪೇರು ನನ್ನ ಬರ್ಪುನ ಸೋಣಡು ಏತೊಂಜಿ ವಿಶೇಷ ಉಂಡು ನಮ್ಮ ತಡ್ಡೆಗು ಮಾತ ಸೇಡಿ ಮಣ್ಣನ್ನು ಪೂಜಿದು ಐಕ್ ಬರಿತ ಪಂತಿನ ಮಾತ ದೀದು ನಮ್ಮ ತಡ್ಡೆದ ಎದುಕೊಂದಂಚಿನ ಸುಮಾರು ಕಜ್ಜಲು ಸೋಣಡಪ್ಪನ ಅಂಡ ಆಟಿದಾಯಿಗ್ ವಿಶೇಷ ಆಪುನ ಪಂಡನ ನಮಕ್ ಬೇರೆ ವೆರೈಟಿ ಏನಂಚಿನ ಅಟಿಲ್ ತಿಕ್ಕೊಂಡು ಅತನ ಅಟಿಲ್ದ ಕಮ್ಮೆನ ತಿಕ್ಕೊಂಡು ಪನ್ಪನಿಗೆ ಮಾತ್ರ ಆಟಿನ ನಮ್ಮ ಆಚರಿತೋದ ಅಂತ ಪನ್ಪನ್ ಈ ಪಗ್ಗುದ ತುಳುವೇರ್ನ ಹೊಸ ವರ್ಷ ಪಗ್ಗು ಪಗ್ಗುಗೆ ನಮ್ಮ ಬೆನ್ನಿಗೆ ತೊಟ್ಟದು ಅವಿರ್ದು ಬುಕ್ಕ ಎಣೆಲ್ದ ಬುಳೆಕ್ ಮಂತದು ಈ ಬುಳೆಕ್ ಕಾಪೆಲ್ದು ಪೊರ್ತು ಒಂದು ಆಟಿಂದು ಪಂಡನ ಇಲ್ಲದ ದಾಲ ಬೆನ್ನಿದ ಬೇಲೆ ಇಜ್ಜಿ ದುಂಬುದೇ ಬೆನ್ನಿಡೆ ತನ್ನ ಬದುಕನ್ನು ಮಂತನೆ ದಯಗ ಪಂಡ ಆಗ ಹೆಚ್ಚಿನ ದಾಲ ಆಶೆ ಇಜ್ಜಿ ಬೆನ್ನೋಡು ಅವಿಟ ನೀನು ತಿನ್ನೋಡು ಏಪ ವಾಣಿಜ್ಯ ಬೆಲೆಗಳು ನಮ್ಮ ಏಪ ಕಾಸುದ ಉಂದೇನ ಬೆರಿಯೇ ಪೋಯನ ಅಪ್ಪಗ ಈ ಬೆನ್ನಿ ಬದಿ ಬರಿಕ್ ಪೋಯಿನಿ ಅಂಚದಿಪ್ಪನಗ ಆ ಪೊರ್ತುಡು ಇಲ್ಲಲು ಅಕ್ಲಿಗೊಂತೆ ವಿರಾಮ ಇತ್ತು ನಂಚಿನ ಕಾಲ ಅಪ್ಪಗ ಎಂಚ ಈ ಬೇತೆ ಬೇತೆ ದೈ ಬೂರು ಇರೆ ಕಾಯಿ ಮಾತ ಕೈಕ ತಿಕ್ಕನೋ ಮಾತ ಕಜಿಪುಗ ಆಪುಂಡಿಗೆ ಆಟಿ ತಿಂಗೊಳ್ಡು ದಾದ ತಿಕ್ಕುಂಡ ಪಂಡನ ಪಸಂದ್ರಡು ಪಚ್ಚೆ ಪಜಿರು ದಿಂಜಿ ನಂಚಿನ ಪೊರ್ತುಡು ಮಾತ ಕನತದು ದಾಯಾ ಪೊರ್ತುಡು ಮಂತೊಂದಿತ್ತೇರನ್ನು ಪಂಡ ಈ ಬಾಕಿ ತಿಂಗೊಳುಡು ಏತ್ ಗಮ್ಮತ್ತು ತಿಂಡಲ ಅಯ್ಯೇ ಬೆನ್ನಿಗೆ ಪೋದು ಕಂಡಗೆ ಪೋದು ದತ್ತದು ನಡ್ದು ಮತ್ತು ಅಯ್ಯನ ಕರಗ ಒಂದಿತ್ತೆ ಕರಗಣ ಒಂದಿತ್ತಂಡು ಈ ಆಟಿದ ಕಾಲಡ್ ಅಂಚತ್ತು ತೊಲೆ ತಿಂದದು ಇಲ್ಲಡೆ ಕೊಲ್ವೆ ಕರಗಣ ಇಜ್ಜಿ ಅಂಜಾದಿಪ್ಪು ಜೀರ್ಣ ವ್ಯವಸ್ಥೆಯೆಲ್ಲ ಸರಿ ಮನ್ಪೆರೆ ಇತ್ತಿನ ತಪ್ಪು ತೊಜಂಕು ದೈ ಬೇರು ಬೂರುನು ಮಾತ ತಿಂದದು ಕರಗಣ್ಣಗ ಸಹಕಾರಿ ಮಂತೊಂದಿತ್ತೆ ದಯಪಣ್ಣನ ಅಪಗ ಬೇಲೆ ಇಜ್ಜಿ ತನ್ನ ಅಂದು ಕಾಡುಂದು ಅಂಡ ವೈಜ್ಞಾನಿಕತೆ ಅಪಗನೇ ಇತ್ತಂಡು ಅಪದ ಕಾಲಡ್ ಇತ್ತೆ ದುಂಬುದ ಕಾಲಡ್ ಎಂಚ ಅಂದ್ಕೆಂಡ ಏರಂಡಲ ತಿಕ್ಕಂಡ ಇರಗ ಏತು ಜೋಕುಲು ಅಂದ್ಕೇನು ಏತು ಜೋಕುಲು ಅವೆ ಪಂಡ ಒಂಜಿ ಆಸ್ತಿ ಅತನ ಏತು ಕಂಡ ಉಂಡೊಂದು ಇತ್ತೆ ಮಾತ ತುರುಕು ಕೇಂಡ ಡಾಕ್ಟರ್ ಏತು ಬಿ ಪಿ ಏತು ಶುಗರ್ ಓ ಇರಗಾತ ಎಂಕಿತ್ತು ಮಲ್ಲೆಜ್ಜಿ ಮಾರಾಯರನ್ ಅಂದ ಅತ್ತ ತುಲೆ ಇಲ್ಲಗೆ ಎಲ್ಲ ಬಿನ್ನರ್ ಬರ್ರೆ ಗೊತ್ತಿಜ್ಜಿ ಮಾತಿರಗಲ ಅನುಭವ ದಿಪ್ಪು ಸಕ್ಕರೆ ಪಾಡುಡ ಬೊಡ್ಚ ಅವು ಒಂಜಿ ಡೌಟ್ ಸಕ್ಕರೆ ಪಾಡುಡ ಬೊಡ್ಚ ಒಲ್ಲ ಸಕ್ಕರೆ ಪಾಡ್ದು ಮಂತಿತ್ತುಂಡಲ್ಲ ಶೇ ಸಕ್ಕರೆ ಪಾಡ್ದು ಹೆಂಗೆ ಸಕ್ಕರೆ ಕುಡ ದೀವೋಡು ಇಂಚಿತ್ತಿನ ಪರಿಸ್ಥಿತಿಗೆ ನಮ್ಮ ಬತ್ತದು ಎತ್ತದ ಪಂಡ ಬಿ ಪಿ ಶುಗರ್ ಎತ್ತಕ್ಕೆ ಏನಾತು ಇರ್ದಾದ ಬಂತಾರು ಹಂಚದ ಪಂಡ ಪಂಡ ನಮ್ಮ ಆರೋಗ್ಯ ವ್ಯವಸ್ಥೆಯಲ್ಲಿ ಎಂಚ ಬದಲಾತನನ್ನು ಪನ್ನೆಕ್ ಒಂದು ಯಾನ್ ಪನ್ಪುನಿ ಈ ಹಿಂದೆಕ್ ಅಪಗ ಈ ಪಸಂದ್ರ ಡಿಪ್ಪುನಂಚಿನ ಮಾತೆಟ್ಲ ಮರ್ದದ ಬಲ ಹೆಚ್ಚುಂಡು ನಮ್ಮ ದೇಹಗ ಉಂಡು ಇನ್ನಿತ ನಮ್ಮ ತೂಲೆ ಒಂದೇನು ಎಂಚ ವ್ಯತ್ಯಾಸ ಮನ್ಪೊಲಿ ನೆಂಕೊತ್ತು ಗೊತ್ತು ಜೀನಿನ ಮಾತೆಲ್ಲಂಜಿ ಬಟ್ಟಲ್ಡು ನೂದು ಬಗೆದು ಇದು ತಿನ್ಪ ಅಯ್ನ ಇಲ್ಲಡು ಒಂಜೊಂಜಿ ದಿನ ಒಂಜೊಂಜಿ ಬಗೆ ಮನ್ಪುನೆಟ್ಟು ನಮ್ಮ ಆಸಕ್ತಿ ಇಪ್ಪುಜಿ ನಮಕ್ ಈ ಉಂದೇನೆ ಇಲ್ಲಡು ಒಂಜೊಂಜಿ ದಿನ ಒಂಜೊಂಜಿ ಬಗೆ ಮನ್ಪುನೆಟ್ಟು ಆಸಕ್ತಿ ಇಪ್ಪುಜಿ ಆಟಿದ ಕೂಟಡು ತಿನ್ಪುನೆಟ್ಟು ನಮಕ್ ಆಸಕ್ತಿ ಜಾಸ್ತಿ ಇಪ್ಪುಂಡು ಒಂದು ಪನ್ಪುನೆಕ್ ದುಂಬು ಆಟಿಡು ಪದ್ನಾಜಿ ದಿನಟ್ಟು ಪದ್ನಾಜಿ ಬಗೆತ ಕಷಾಯ ಪರುವೆರಿಗೆ ಕಾಯರು ಕನ ಪಡಿ ಬುಡ್ದು ಬೊಕ ಮಾತೆ ತಲ ಕಷಾಯ ಪರುವೆರಿಗೆ ಈ ಕಷಾಯರ್ದಾದ ನಮ್ಮ ದೇಹಡು ಆರೋಗ್ಯ ಪೂರ್ಣವಾಯಿನಂಚಿನ ಒಂಜಿ ಶಕ್ತಿ ನಮ್ಮೆಟ್ಟುಗು ಬರ್ಪುಣು ಒಂದು ಸಾರ ರೋಗಲೆಗ್ ಸಾರ ತೊಂಜಿ ಮರ್ದಿಗೆ ಸಾರ ರೋಗಲೆಗ್ ಸಾರ ತೊಂಜಿ ಮರ್ದು ನಮ್ಮ ಪ್ರಕೃತಿ ಕೊಡ್ತು ಐಕ್ ನಮ್ಮ ಪ್ರಕೃತಿ ಆದ ಆರಾಧಕರು ನಮ್ಮ ಪಸಂದ್ರನ ಆರಾಧನೆ ಮನ್ಪುನಕಲ್ ನಮ್ಮ ತುಳುವೆರ್ ಇಂಚಿತ್ತಿ ನಿಕ್ಲ್ ನಮಕ್ ಮಾತಿರ ಗೊತ್ತು ಆಟಿ ಅಮಾಸೆ ಇನಿಕಾನಗ ಆಟಿ ಅಮಾಸೆದ ಒರಿಪಾ ಒಂದುಂಡು ದಯಪಂಡ ಅಲ್ಪ ಅಲ್ಪ ಆಟಿ ಅಮಾಸೆದ ಪಾಲೆದ ಕೆತ್ತೆದ ಮರ್ದದ ಒಂಜಿ ವಿತರಣೆ ಮಂತೊಂದುಲ್ಲೇರು ಕೆಲವು ಕೂಟದಕ್ಲು ಆನಿದ ದಿನ ಅಂಡೆಲ್ಲ ಮಾತೆಲ್ಲ ಸೇರ್ದು ಪಾಲೆದ ಕೆತ್ತೆದ ಕಸಾಯ ಪರ್ಕಂದು ಭೂಮಿದ ಅಡಿಟ್ಟಿತ್ತಿನಂಚಿನ ಮಾತ ಮರ್ದದ ಸಾರನ್ನು ಒಯ್ತದು ಆನಿದ ಆನಿಗಲ್ಪ ದಿಂಜಾ ಉಂಡಿಗೆ ಇತ್ತೆ ಆ ಸಾರ ರೋಗಗ ನಮಕ್ ಮರ್ದು ಆನಿ ದಿನ ದಿಂಜ ಉಂಡ ತುಳುವೇರ್ನ ವೈಜ್ಞಾನಿಕ ಚಿಂತನೆ ತುಲೆ ಆನಿ ಕಂಡಗಲ ಕಾಯರ್ ಕುತ್ತುವೇರು ಗೊತ್ತಿಪ್ಪು ಬೆನ್ನಿ ದಕ್ಕಲಿಗೆ ದಾಯಗ ಆನಿ ಕಂಡಗ ಕಾಯರ್ ಕುತ್ತುವೇರು ಪಂಡಂಡ ಈ ಕಂಡಡಿತ್ತಿನಂಚಿನ ಕ್ರಿಮಿ ಕೀಟ ಉಂದು ಮಾತ ಕಾಯಿರದ ಉಂದೆತ ಅಂಶದಾದ ಅವು ಮಾತ ಸೈಯೋಡು ಪಂಡದು ತುಲೆ ಆನೆ ಅಕ್ಲು ಕಲ್ತೀಜರನ್ನು ಪನ್ಪ ಅಕ್ಲಿಗೆ ಅಕ್ಷರ ಜ್ಞಾನ ಮಾತ್ರ ಇಜ್ಜಾಂದಿನಿ ನಮ್ಮ ಇನಿ ಪನ್ಪ ಡಿಗ್ರಿ ಆತನು ಅಂಚಾತನು ಅವು ಸರ್ಟಿಫಿಕೇಟ್ ಅಕ್ಷರ ಜ್ಞಾನ ಉಂಡು ಅಂದಾತಿ ಅಕ್ಲಿನ ಅನಕ್ಷರಸ್ಥೆರಂದು ನಮ್ಮ ಪನೋ ಪನ್ಪ ಅಕ್ಲ ಅನಕ್ಷರಸ್ಥೆರತ್ತು ನಮ್ಮ ಇನಿ ವಿದ್ಯಾವಂತ ಅನಕ್ಷರಸ್ಥೆರಾದುಲ್ಲ ಅಕ್ಕುಲು ಆತ್ಗೇನ ತುಲೆ ಅವು ಅಕ್ಲಿಗೆ ಆ ಜ್ಞಾನ ಒಲ್ತು ಬೈದುಂಡು ಅಪ್ಪಗ ಕಂಡುಡಿತ್ತಿನಂಚಿನ ಕ್ರಿಮಿ ಕೀಟನ ಆ ರೀತಿ ಮಂತಿರು ಬುಕ ಕಾಯರದ ಕೋಲು ದೀದು ಕಾಪು ಪಂತಿ ಕಟ್ಟದು ಕಾಯರ್ ಕುತ್ತು ನೀನು ಪಂದದು ಅವಲ ಮಂತೊಂದಿದ್ದೇರು ಕಬರು ಕೋಲುಡು ಕುಡೊಂಜಿ ತುಲೆ ಆ ಪೊರ್ತುಡು ಈ ಆಟಿ ಅಮಾಸದೇನು ತೀರ್ಥ ಮೀರ್ದು ಸಮುದ್ರಗ ಮತ ಪೋದು ಚರ್ಮ ರೋಗ ನಿವಾರಣೆಗೆ ತೀರ್ಥ ಮೀ ಒಂದಿತ್ತೇರು ಇಲ್ಲ ಕೈತಲ್ದಿತ್ತಿನ ತೋಟದಲ್ಪ ಬತ್ತದು ದಾನ ಬುಡುಪುನಿ ಇಂದು ಮಂತೊಂದಿತ್ತೇರಿಗೆ ಒಂಜಿ ಬಂಗಬಾರದ ಇರಿನದೆತ್ತೊಂದು ಐಟ್ ಪಂಚ ಧಾನ್ಯಲೆನ್ ಪಾಡ್ದು ಬೇಲಿದಾಸನ ಅಂಚನೆ ಪನ್ಪುನು ನಮಕಿತ್ತೆ ತೂಲೆ ಒವ್ವೇ ಒಂಜಿ ತೂ ಅಂಡಲ ದೈವ ದೇವರೆ ಗಂಡಲ ನಮ್ಮ ದುಮ್ಮುದಕ್ಲೆ ಎಂಚ ಆರಾಧನೆ ಮಂತೊಂದಿತ್ತೇರಂಡ ತೋಡ ನೀರು ಕಾಡ ಪುರ್ಪ ತುಳುವೇರ್ನ ಮಾತ ಒಂದೆಟ್ಲಂಚನೆ ಇಲ್ಲ ಬರಿತಿತ್ತು ನಂಚಿನ ಪುರ್ಪೊಲನೆ ನಮ್ಮ ಇನಿ ಅವೇನೊಂದು ಮನ್ಪು ಆಡಂಬರಗ ಬೋಡಾದು ಇತ್ತಿನ ಬತ್ತಿನ ಪೂಕುಲೆನ ಕಂತ ರಾಶಿ ಪಾಡೋನಿಪ್ಪ ಅಂಡ ದೈವಲೆಗೆ ಇನಿಕಲ ಒಯತ್ತೆ ನಿಕಲ ಪೂಕೊನಲೆ ಅಲ್ಪ ಕೇಪುಳ ಇಜ್ಜಂದೆ ಆ ಒಂದು ಆ ರೀತಿದೊಂಜಿ ಉಂದುಂಡು ಬೇಲಿದಾಸನ ದೀದು ದಾನ ಬುಡುಪು ನೀಂದು ನೀರಿಗೆ ಬುಡೊಂದಿತ್ತರಿಗೆ ದಾಯಪಂಡ ನೀರಿಡಿತ್ತು ನಂಚಿನ ಮೀನುಲು ತರುಕುಲು ಮಾತ ಅವೇನು ತಿಂದದು ಬಂದಿಜಿಂದ ಓಡು ಪನ್ಪಿನ ಕ್ರಮಟ್ ದಾನ ಬುಡುಪು ನೀಂದು ಪಂಡದು ಒಂದು ಮಂತೊಂದಿತ್ತರಿಗೆ ತುಲು ಏತಿ ದೈವಾರಾಧನೆ ಪನ್ನಗೆ ಎಂಕ್ ನೆನಪು ಬತ್ತಂಡು ಈ ಬೇತೆ ಪೊರ್ತುಡು ಮಾತ ಈ ದೈವ ಕಟ್ಟುನ ಇಸಮಕ್ಕರ್ ನಕ್ಲಂದು ಪನ್ಪೇರು, ಭೂತ ಕಟ್ಟು ನಕ್ಲಂದು ಪನ್ಪೇರು. ಅಕ್ಲೆಗ್ ಮಾತೆರೆಗ್ಲ ಪಡಿಯರಿ ಇಟ್ಟ ದದಂಡಲ ಅಕ್ಲೆಗ್ ಬಂಜಿದ ತೊಡು ನೀಗಿ ಒಂದಿತ್ತನು. ಅಂಡ ಆಟಿದ ಪೊರ್ತುಡು ಗಡ್ ದೈವಲು ಮಾತ ಗುಡ್ ಗಟ್ಟ ಬರ್ತುವ ಅಂದು ಪನ್ಪೇರು. ಮೂಲು ಮುಲ್ತ ಉದ್ದೇಶ ದಾದ ಅಂದ ಕೇಂಡ ಜಡಿ ಬೊಲ್ಲ ಬರೋಂದಿಪ್ಪನ ಪೊರ್ತುಡು ಇಂಚಿತಿ ಒವ್ವೆ ನೇಮರೆ ನೆರಿನ ಮನ್ಪೆರೆ ಅಸಾಧ್ಯ. ನಮ್ಮ ಇನಿತುಲೆ ಇಲ್ಲಲ್ ದಾದ ಆಂಡಲ 5 ನಿಮಿಷಡ್ ಎಲ್ಲೆ ನಮಕ್ ದಾದಂಡಲ ಲೇಸಿ ಇತ್ತಂಡಲ ಇನಿ ರೆಡಿ ಆಪುಂಡು. ಅಂಚಿಗೆ ಶಾಮಿಯಾನ ದಕ್ಲು ಬರ್ಪೇರು, ಇಂಚಿದ ಕ್ಯಾಟ್ರಸ್ ದಕ್ಲಿಗೆ ಪನೋಲಿ ಮಾತ. ಅಂಡ ದುಂಬುದ ಕಾಲಡ್ ಅಂಚತ್ತತೆ ಆ ಪೊರ್ತುಗು ಅಪಗ ಮುಕುಲು ದೈವಲು ಗಟ್ಟ ಬರ್ತೀರ್ನು ಪಂಡ್ರೆ ಇಂದು ಒಂಜಿ ಅಕ್ಲು ವಾಡಿಕೆ ಮಂತದಿನಿ. ಈ ಪೊರ್ತುಡು ಈ ಇಸಮಕ್ಕರ್ ನಕ್ಲೆಗ್ ದಾಲ ಇಜ್ಜಿಂದ ಪನ್ಪನೆಗ್ ಆಟಿ ಕಳೆಂಜ ಅಂದ ಪನ್ಪನ ಒಂಜಿ ಉಂದು ನಮ್ಮ ಇಲ್ಲಿ ಇಲ್ಲಗ ಬತ್ತದು ಮಾರಿಗಿಡೆ ಪೊಂಡು ಒಂದು ಪಂಡ ಬತ್ತಿನಾಯಗ ನಮ್ಮ ದಾಂಡ್ಲ ಕೊರಪ ಬಾರ ಅರಿಯ ತಾರಯ ಅಕ್ಲನ ಬಂಜಿದ ಬಡವುಲ ನಿಗುಣ ತುಲೆ ಅಕುಲು ಏ ಮಾತಿರಗಳು ಏತು ಪ್ರಾಧಾನ್ಯತೆ ಕೊಡ್ತೇರು ಪಂಡದು. ಈ ಆಟಿಕಲಂಜಿ ಬನ್ನಗಾಗೆ ದುಂಬು ಇಲ್ಲಲ್ಲಿ ಗೊಡ್ಡು ಪೆತ್ತ ಇತ್ತಂಡ, ಪೆದ್ದಂದಿನ ಪೊಣ್ಣು ಮಗಲಿತ್ತಂಡ, ಬಾರೆ ಪಾಡಂದಿನಂಚಿನ ಕೈಲು ಪಾಡಂದಿನ ಬಾರೆ ಇತ್ತಂಡ ಆ ಆಟಿಕಲಂಜಡ ನೀರು ಕೊರ್ದು ಐಕ್ ಮೈಪಾ ಒಂದು ಇತ್ತೇರಿಗೆ ಪಂಡ ಅಕ್ಲ ಮಾರಿಗಿಡೆ ಪಲಕ ಪನ್ಪಿನ ಒಂದೆಟ್ಟು ಇಂಚಿತ್ತಿ ಮತ್ತು ವಿಚಾರಲು ಈ ಆಟಿಕಲಂಜ ನೆಟ್ಟಲ ಒಂದುಂಡು. ಅಪ್ಪಗ ನಮಕ್ ಇಲ್ಲದ ಉಲೈ ನಮ್ಮ ಆರಾಧನೆ ಮನ್ಪುನಂಚಿನ ಕಲ್ಲುರ್ಟಿಗಲ ಬೊಕ್ಕ ಗುಳಿಗ ದೈವಗಲ ಮಾತ ನಮ್ಮ ತಂಬಿಲ ಮನ್ಪುನಂಚಿನ ಕ್ರಮ ಆಟಿಡ್ಲ ಉಂಡು. ಇತ್ತೆ ಆನಿ ಕಾಲಡು ಮಾತಿರ್ಲ ಎಂಚಾಂದು ಪಂಡನ ಈ ಬೆನ್ನಿದ ತೊಟ್ಟುದು ಇಲ್ಲಲಿತ್ತಿನ ಮಾತ ಖಾಲಿ ಅದು ಎಂಕ್ಲಿಗೆ ದಾಲ ಇಜ್ಜತಾನ್ ಪನ್ಪುನಂಚಿನ ಪೊರ್ತುಡಿಪ್ಪುನಾಗ ಈ ಪಸಂದ್ರಡಿಪ್ಪುನಂಚಿನ ಮಾತಿನ ಉಪಯೋಗ ಮಂತ ದಿನ ನಿಚ್ಚ ನಿಚ್ಚ ಕರಿಯೊಂದಿತ್ತೇರು. ಅಕ್ಲೆಗ್ ಬಿಡುದ ವಿರಾಮದ ಪೊರ್ತುಲ ಅಂದು ಈ ಪೊರ್ತುಡು ಮಾತ ಗೊಬ್ಬುಲು ಚೆನ್ನೆ ಮಣೆ ಇಪ್ಪಡು, ತಪ್ಪಂಗಾಯಿ ಇಪ್ಪಡು, ಕೋರ್ದಟ್ಟ ಇಂಚಿತ್ತಿ ಮಾತ ಉಂದುಲ್ಲ ಗೊಬ್ಬುಲ್ಲ ಆಹನಿ ಕಾಲಡು ಬತ್ತೈತನಿಗೆ. ರಾಜರ್ನ ಕಾಲಡಿಗೆ ಬಂಗಾರದ ಚೆನ್ನೆ ಮನೆ ದೀರ್ದು ಮುತ್ತುದ ಪರೇಳ್ದ ಅಕ್ಲು ಚೆನ್ನೆ ಮನೆ ಗೊಬ್ಬುದನಲ್ಲ ಉಂಡಿಗೆ ರಾಜರ್ನ ಅಕ್ಲು ಇಂಚಿತ್ತಿನ ಮಾತ ಗೊಬ್ಬುಲು ವಿರಾಮದ ಕಾಲಡು ಬತ್ತನು. ಕುಡೊಂಜಿ ಆಟಿ ತಮ್ಮನ ನಮ್ಮೈತ ಆಟಿ ತಮ್ಮನ ಮೂಲೆ ಮಂತೊಂದಿಲ್ಲ ಮದ್ಮೆ ಆಯ್ನ ಪೊಸ ಆ ವರ್ಷ ಮದ್ಮೆ ಆಯ್ನಂಚಿನ ಪೊಣ್ಣನು ತನ್ನ ಅಪ್ಪಿ ಇಲ್ಲಡೆ ಕಡಪುನಂಚ ಪೊಡ್ತು. ಬೇತೆ ಕಾಲಡು ಮಾತ ಅಕ್ಲೆಗ್ ಇಲ್ಲಲು ದಿಂಜಿ ದಿನ ಕೆಲಸ ಇಪ್ಪುಂಡು, ಅಕ್ಲೆಗ್ ಪುರ್ಸೋತಿಪ್ಪುಜಿ. ಅಪಗ ಈ ಆಟಿದ ಪೊರ್ತುಡು ಅಲ್ಲೇನು ಅಪ್ಪಿ ಇಲ್ಲಡೆ ಕಡಪುಂಡ ಆ ಅಪ್ಪಿ ಇಲ್ಲಡೆದ ದಾಂಡಲ ಅಲ್ಲಿ ತಿನ್ನುವಲ್ಲ ನಮ್ಮ ಇಲ್ಲಲ್ಲಿ ಒಂಜಿ ಜನ ಕಮ್ಮಿಲ್ಲ ಆಪುಂಡತೆ ಅಪ್ಪಗ ಬಟ್ಟಲ್ಲ ದಿನಾಗ ಇಂಚಿತ್ತಿ ಯೋಚನೆಲಿ ಅಕ್ಲೆಗ್ ಇತ್ತುಂಡು. ಅಪ್ಪಗ ಆಟಿಡು ಕಡಪುರ್ಜಿನ ದಾನ ಆಪುಂಡು ಐಕ್ಲ ಒಂಜಿ ಗಾದೆ ಬಂತೀರಿ ಆಟಿಡು ಅಪ್ಪಿಲ್ಲ ಕಡಪುರ್ಜಿನ ಮಾಮಿನ ಕಣ್ಣು ಪುಡವು ಎಣ್ಣ ಮಾಮಿಗೆ ಪೋಡಿ ಕಟ್ಟವನಲ್ಲ ಅಮ್ಮ ಕಡಪುಡೋಡು ಪಂಡದು ಅಂಚ ಅಪ್ಪಿ ಇಲ್ಲಡೆ ಬರ್ಪುನಂಚಿನ ಪೊರ್ತುಲ ಅಂದು ಇಂದು ರಡ್ಡು ಇಲ್ಲದ ಕೂಡಾಟಿಗೆ ಬೇತೆ ವಾ ಕಾಲಡ್ಲಕ್ಲೆ ಕೂಡರ ಅಪ್ಪಜಿ ಒಂಜಿ ಮದಿಮೆ ಅಂದು ಪಂಡಂಡ ಇತ್ತ ಒಂಜಿ ಇತ್ತ ಬೆದ್ರ ದೂರುಡ್ದು ಒಂಜಿ ಒಡಿಪ್ಪುಗು ಪೊಣ್ಣು ಕೊಂಡೋಣ ಪನ್ಕ ತುಲೆ ಅಕಲು ಬೆದ್ರಗ್ ಬರ್ಪೇರು ಬೆದ್ರದ ಊರು ಪರಿಚಯ ಆಪುಂಡು ನಮ್ಮ ಒಡಿಪುಗು ಪೋಪ ಒಡಿಪುದ ಊರು ಪರಿಚಯ ಆಪುಂಡು. ಯಾನಿತ ಮೂಡ ಬಿದ್ರಗ ಬಂದಾಗ ದಾದ ಮಾತತ್ತು ಒಂದು ಬತ್ತೀನಿ ನಿಕ್ಲೆ ಎತ್ತಿನೆಟ್ಟತೆ ಒಂದು ಮಾತತ್ತು ಒಂದು ಬತ್ತೀನಿ. ಅಂಚನೆ ಮದಿಮೆ ಪಂಡ ರಡ್ಡು ಊರುದ ಸಂಬಂಧ ರಡ್ಡು ಸಂಸ್ಕೃತಿದ ಸಂಬಂಧ. ನಮ್ಮ ಪನ್ಪ ಕೆಲವು ಕಡೆ ಬಯಕೆಗೆ ಪೋಂಡ ಹೌದಾದ ಬಯಕೆ ಅಂಚ ಎಂಕಲ್ ನಲ್ಪ ಇಂಚಿಚ್ಚಪ್ಪ ಪನ್ಪುಜಾರೆ ನಮ್ಮ ಕಡೆಗೆ ಬತ್ತನ ಬಂಟ್ವಾಲ ಕಡೆಗೆ ಬತ್ತನ ಬೇತೇನೆ ಕ್ರಮ ಈ ಕಡೆಗೆ ಬತ್ತನ ಬೇತೇನೆ ಕ್ರಮ ಎಂಕಲ್ ಅಲ್ಪ ಮತ್ತ ಕೋರಿ ಬುಡ್ರೆ ಉಂಡು ಬಯಕೆ ಆನಾಗ. ಯಾನಂಚು ವೇಣೂರು ಕಡೆಗೆ ಪೋದಿತ್ತು ಅಲ್ಪ ಕೋರಿ ಬುಡ್ರೆ ಮಾತ ಪೊಂಜನ ದಾದೊಂದೊಂಜು ಕ್ರಮ ಕೋರಿ ಬುಡಂದಿನ ತರ ತರತ ಕೋರಿ ಬುಡೋಡ ತಾನ್ ಅಪ್ಪಗ ಅಖಿಲ ಸಂಸ್ಕೃತಿದ ಪರಿಚಯ ಆಪುಂಡು ರಡ್ಡು ಕುಟುಂಬ ಸೇರುಂಡು ಮದಿಮೆ ಪಂಡ ಅಂಚ ಅರಿ ಆ ಲೆಕ್ಕನೆ ಈ ಆಟಿ ತಮ್ಮನಡ್ಲಂಚನೆ ಅಂಚಿ ಇಂಚಿ ಪೋಪಿನ ಬರ್ಪುನಂಚಿನ ಒಂದು ಆಪುಂಡು. ಬೊಕ್ಕ ಆಟಿದ ಪೊರ್ತುಡು ಈ ದುಂಬುದ ಕಾಲಡು ನಮ್ಮ ತುಳುವನ ಕಟ್ಟಡಿ ಎಂಚ ಅಂದ್ ಪಂಡ ನಮಕ್ ಪುನರ್ಜನ್ಮದ ಬಗ್ಗೆ ಆತ ಕಲ್ಪನೆಲಿಜ್ಜಿ ನಮ್ಮ ಸೈತದ ಕುಡೊಂಜು ಜನ್ಮ ಅಪ್ಪ ಪನ್ಪನ ಕಲ್ಪನೆ ಜಿದಾಯ ಪಲ್ನೆಗೆ ನಮ್ಮ ಸೈತಿನಕಲು ನಮ್ಮೊಟ್ಟಿಗೆ ಉಲ್ಲೆರಂದು ಪಂಡದತಿ ನಮ್ಮ ಯೋಚನೆ ಮನ್ಪುನಿ ತೈತು ನಾನು ರಾತ್ರಿ ಉಲೈಲೆಪ್ಪ ಅಕ್ಲು ಪುನರ್ಜನ್ಮ ಆಪುನೆಂಡ ನಮ್ಮ ಉಲೈಲೆಪ್ಪುನಂಚಿನ ಅಂದು ಬೈದು ಅಂದು ಉಲೈಲೆಪ್ಪ ವರ್ಷ ವರ್ಷ ಅಕ್ಲಿಗೆ ಆಟಿದಪ್ಪಗ ಬಲಸುವ ಅಕ್ಲೆ ನೆಂಪು ಮನ್ಪ ಹಿರಿಯ ಅಕ್ಕುಲು ದೇವರ ಸ್ವರೂಪ ಪಡೆಪೇರು ಅಕ್ಕುಲಿನ ನಮ್ಮ ಆರಾಧನೆ ಮನ್ಪ ಅಂಚಾದು ಸೈತಿನಕ್ಕುಲ್ಲ ನಮ್ಮೊಟ್ಟಿಗೆನೆ ಉಲ್ಲೇರು ಪನ್ಪುನಂಚಿನ ನಮ್ಮೊಳ್ಳಿಗಿತ್ತು ನಾವು ನಮ್ಮ ತುಳುವ ನಾಡದ ಕಟ್ಟು ಅಂಚಾದು ಈ ಆಟಿದಪ್ಪಗ ಈ ಸೈತ ಪೋತಿನ ಏರಾಂಡಲ ಮದ್ಮೆ ಆವಂದೆ ತೀರ್ದು ಪೋದಿತ್ತು ನಕ್ಲಿಗೆ ಕುಲೆ ಮದಿಮೆ ಎಂದು ಮನ್ಪುನಂಚಿನ ಕಟ್ಟಲು ಉಂಡು. ದಯಪಂಡ ಅಪ್ಪಗ ಪುರ್ಸೋತುದ ಪೊರ್ತು ಕನ್ಯವು ಬಲಸನ ಎನ್ನ ಅಜ್ಜಿ ಮತ್ತು ಕನ್ಯವು ಬಲಸ ಒಂದಿತ್ತೇರು ಪಂಡ ಎಲ್ಲಿಯ ಪ್ರಾಯಡ್ ಏರಾಂಡಲ ಸೈತದಿತ್ತೇರಂಡ ಅಂದೆತ್ತ ಇರೆಟ್ಟು ಈ ಬೆಲ್ಲ ತಾರೈ ಉಂದು ಮತ ಪಾಡ್ದು ಪಾಯಸದ ಲೆಕ್ಕ ಮಂತ್ ಕನ್ಯಾ ಒಲೆಗ್ ಬಲಸುನಿ. ಐನು ಸುತ್ತ ಇಲ್ಲದ ಸುತ್ತ ಡಬ್ಬೆ ಬಟ್ಟೊಂದು ಬರಿಯರುಂಡು ಬೊಕ ನಮ್ಮ ಏರ್ಲ ಉಲೈಗ್ ಪೋಯರೆಗ್ ಇಜ್ಜಿ. ಇಂಚ ಮಾತ ಕ್ರಮಕ್ಕುಲು ಒಂಜೊಂಜಿ ಕಡೆಟುಂಡು. ಉಂದು ಕುಲೆ ಕುಲೆ ಮದಿಮೆತ ನನೊಂಜಿ ಆಟಿಡು ದುಂಬುದ ಕಾಲಡು ಬಾರಿ ನಮಕ್ ಉಂದಾವೊಂದಿತ್ತಿನೆ ಜಾಜಿ ಪುರ್ಪ ಜಾಜಿ ಮಲ್ಲಿಗೆ ಇತ್ತೆ ತೂಯರೆ ತಿಕ್ಕೊಂಡು ಅಲ್ಪ ಅಲ್ಪ ಆಟಿ ತಿಂಗಳು ಜಾಜಿ ಪುರ್ಪನು ಜಾಜಿ ಮಲ್ಲಿಗೆ ತರೆಕ್ ದಿಯೋಡಿಗೆ ದಯಪಂಡ ಯಾನ್ ಪಂಡೆ ಜಡಿ ಬರ್ಸ ಸುಡು ದೊಂಬ ಆಟಿದ ದೊಂಬುಗು ಆನೆದೆಲ್ಲ ಬೆರಿಪುಡವಿಗೆ ಅಂಚ ದೊಂಬು ಇಪ್ಪುಂಡು. ಅಪಗ ನಮ್ಮ ತರೆಟಿತ್ತಿನಂಚಿನ ಉಷ್ಣ ಈ ಜಾಜಿ ಮಲ್ಲಿಗೆದ ಮೂಲಕ ಪಿದೈಗೆ ಪೋಪುಂಡು ಆತ್ ತನುಗೆ ಜಾಜಿ ಮಲ್ಲಿಗೆ ಅಂಚ ಅದು ಆಟಿ ತಮ್ಮನ ಇಪ್ಪುನಾಗ ಇತ್ತೆ ದೀಪೆರ ಗೊತ್ತುಜಿ ಮದ್ಮಲಲ್ಲಿಗೆ ಒಂಜಿ ಸೆಂಡು ಜಾಜಿ ಮಲ್ಲಿಗೆಲ್ಲ ದುಂಬುದಕಲು ಕನ ಒಂದಿತ್ತೇರು. ಅಂಚಾದು ಈ ಜಾಜಿ ಮಲ್ಲಿಗೆ ಇಪ್ಪಡು ಪ್ರತಿ ಒಂಜಿ ಆಟಿಡ್ ದಾದ ಆಚರಿಪುಂಡು ಐತ ಪಿರು ವೈಜ್ಞಾನಿಕವಾಯಿನಂಚಿನ ತುಳುವೇರ್ನ ಬುಡ್ಪೆರ ಆವಂದಿನಂಚಿನಂಚಿನ ವಿಚಾರಲು ಮಸ್ತ್ ಉಂಡು ಪನರೆಗೆ ಪೋಂಡ. ಈ ಇತ್ತದ ಕಾಲಡು ಈ ಕೆಸರುಡು ಒಂಜಿ ದಿನ ಅಂದ್ ನಮ್ಮ ಮನ್ಪು ಆಟಿದ ಪೊರ್ತುಡು ಆಟಿದ ಕೂಟ ಒಂಜಿ ನಾನೊಂಜಿ ಕೆಸರ್ದ ದಿನ ಇತ್ತ ಎಂಚ ಪಂಡನ ಆಟಿ ದುಂಬುದ ಕಾಲಡಿಗೆ ಈ ಪಚ್ಚೆ ಪುಲ್ಲನ್ ಮಾತ ರಾತ್ರಿ ಅಡ ಏರಿಗೆ ಬಸಳೆ ಕಜಿಪು ಪದುಪ್ಪೆ ಮಾತ ರಾತ್ರಿ ಮನ್ಪುಜಿರ್ ದಾಯಗ್ ಐಟಿಪ್ಪನ ಪುರಿ ಆತನ ನಮಕ್ ಅವು ತೋಜುಜಿ ಇದನ್ನ ಒಂದು ಇಜ್ಜಂಡ ಆತನ ದೇಹಗವು ಒಗ್ಗುಜಿ ರಾತ್ರಿ ತಿಂದು ನಾನು ಮಾತ್ರ ಅಂದ್. ಇತ್ತೆ ಈನಿತ್ತೆ ಮಧ್ಯಾಹ್ನ ಮೂಲ ಆಟಿದ ಕೂಟ ಉಂಡು ಬಯ್ಯ ಕಡೆ ಒಂಜಿ ಆಟಿದ ಕೂಟ ಉಂಡು ಪಂಡ ನಮ್ಮ ಏರ್ಲ ಮನ ಇಲ್ಲಲ್ಲ ಮಂತದ ಕನಪನ ಒಂತೆ ಪಿರೌಡಿತ್ತು ಈತೆ ಮಾತ ಕ್ಯಾಟ್ರಸ್ಗೆ ಆರ್ಡರ್ ಕೊಂತದ್ದು ಈತ ಬಗೆ ಆವಡೆ ಎಂಕ್ಲೆಗೆ ಆಟಿದ ಕೂಟಗ ಪತ್ರಡೆ ಪೆಲಕೈದ ಕಟ್ಟಿ ಮತ್ತು ಆರ್ಡರ್ ಮಂತದ ಕನಪನಕಲು ನಮ್ಮ ಇಂಚ ಅದಿಪ್ಪನಗ ಕೆಸರಡೊಂಜಿ ದಿನ ಏನ ಈ ಕೆಸರಡೊಂಜಿ ದಿನ ತಬಗೆಟ್ ಇತ್ತೆ ಇದ್ದುಲೆ ಈ ಪೊರ್ತುಡು ನಮ್ಮ ಬೆನ್ನಿಗೆ ತೊಟ್ಟು ನಂಚಿನ ಪೊರ್ತುಡು ಕೆಸರಡು ಬೂರ್ದು ಗೊಬ್ಬುದು ಮಾತ ಮನ್ಪ ತೆಲಿಕೆ ನಲಿಕೆ ಮಾತ ಸರಿ ನಮಕ್ ಬೋಡವು ಮಾತ ಜೋಕ್ಲಿ ಕಂಡ ಪಂಡ ದಾದ ಅಂದ್ ಬೋಡು. ಏನ್ ಒಂಜಿ ವಿಚಾರ ಕೆಲವೊಂದು ಸರ್ತಿ ನೆನಪುನಿ ಆ ಕೆಸರಡು ಗೊಬ್ಬುದು ನಲಿತದು ಒಂದು ಮನ್ಪುನೊಂಚಿನ ಕೂಟ ಒಂಜೊಂಜಿ ಸಂಘ ಸಂಸ್ಥೆದಕ್ಕಲು ಮನ್ಪೇರು ಮನದಾನಿರ್ದು ಬುಕ್ಕ ಒಂಜಿ 10 ಜನ ಲೆತ್ತೊಂದು ಬತ್ತದು ಅಲ್ಪ ದತ್ತದು ಬಿತ್ತದು ಒಂಜಿ ಬುಳೆ ಮಂತದು ಒಂಜಿ ಅನಾಥಾಶ್ರಮಗ ಒಂಜಿ ಸಂಘದ ಒಂದೇಕ ಕೊರಂಡ ಅವು ಒಂಜಿ ಏತ್ತು ಪೋರ್ಲು ಅಪಗ ನಮ್ಮ ಸಂಸ್ಕೃತಿನ ಏತು ಒರಿಪಾಯಲೆ ಕಾಂಡ್ ಖಾಲಿ ಬತ್ತದು ಒಂದು ಎಂಚಾತನ ಪಂಡ ಸ್ಟೇಡಿಯಂ ಗೊಬ್ಬೆರೊಂಜಿ ಜಾಗೆ ಬೋಡತೆ ನನ್ನ ದುಂಬುದ ಜೋಕುಲು ಪನ್ಪೇರ್ತುಲೆ ಗೊಬ್ಬುನ ಕಂಡ ಪಂಡದಾದ ಪಂಡ ಗೊಬ್ಬೆರೆಗೆ ಒಂಜಿ ಸ್ಟೇಡಿಯಂ ಒಂದು ಪನ್ಪೇರು. ಐತ ಪರಿಚಯದೊಟ್ಟಿಗೆ ಇಂಚಿತ್ತಿನ ಪರಿಚಯ ಎಲ್ಲ ಮಂತನ ಆ ಕೆಸರಡೊಂಜಿ ದಿನಕ್ಕೆ ಸುಮಾರು ಕಡೆ ಅಂಚ ಜವನೀರು ಮಂತೊಂದುಲೇರು ಅವೆಕೊಂಜಿ ಅರ್ಥ ಬರ್ಪುಂಡು ಒಂದು ಪನ್ಪುನ ವಿಚಾರ ಲಂಚ ಅಂಚದು ತುಳುವೇರ್ನ ಈ 12 ತಿಂಗೋಲು ಇತ್ತೆ ಜೋಕ್ಲೆ ಕೇಂಡ ತಿಂಗೋಲ್ದ ಪುದರು ಗೊತ್ತಿಪ್ಪಂದು ದಯಪಂಡ ನಮಕ ಗೊತ್ತಿತ್ತು ನಾ ತಕ್ಲೆ ಗೊತ್ತಿಪ್ಪುನಿ ನಮ್ಮ ಪಂದು ಕೊರ್ನ ತಕ್ಲೆ ಪಂದು ಕೊರ್ಪುನಿ ಜೋಕ್ಲೆ ಗೊತ್ತ ಜಿಂದ ಪಂಡ್ರಿಗೆ ನಮ್ಮ ಬಲ್ಲಿ ನಮಕ್ ನಮ್ಮ ಏ ತಕ್ಲೆಗೆ ತೆರಿಪಾದ ನಿಪ್ಪುನೆ ಪ್ರತಿ ತಿಂಗುಲ್ಲ ಪಗ್ಗುಡು ಕೈಪಿತ್ತು ಪಾಡು ನಂಚಿನ ಒಂದು ಬೇಸಡು ಪತ್ತೆ ತಾನಿ ಪತ್ತನಾಜ್ಯದ ಪೊರ್ಲುಂಡು ಯಾನು ದಾಯ ಪನ್ಪುನ ಕಂಡ ಖಾಲಿ ಆಟಿದ ಆಚರಣೆ ಮಾತ್ರ ಅತ್ತೆ ತುಳುನಾಡ್ದ 12 ತಿಂಗೊಲ್ದ ಒಂಜೊಂಜಿ ಕಿನ್ಯ ಆಚರಣೆ ಎಲ್ಲ ನಮ್ಮ ಕೂಟಡ ಆವೋಡು ಕಾರ್ತೆಲ್ಡು ಎಣೆಲ್ದ ಬುಲೆಕ್ ನಮ್ಮ ತೊಟ್ಟುಂಡ ಒವಾ ಒಂಜಿ ಕಂಡನ್ ನಮ್ಮ ದೆತ್ತೊಂದು ಅವೆಟ್ಟು ಬುಲೆ ಮಂತದು ಅವೇನ್ ನಮ್ಮ ನಮ್ಮ ಬೆನ್ನಿ ಬದುಕನ್ನು ತೋಜಾವನಂಚಿನ ಆಟಿ ಕರ್ಮ ತಿಂಗಳು ಅಂಡ ಸೋಣ ಎಕಡೆ ಪಂಡೆ ಧರ್ಮ ತಿಂಗಳು ನಿರ್ನಾಲಡು ಕೂಡ ಕುರಲ ಪರ್ಬ ಕುರಲ್ನ ಇಲ್ಲಿಗೆ ಕಟ್ಟು ನಂಚಿನ ಕುರಲ್ ಪಂಡ ದಾದಂದು ಜೋಕ್ಲಿಗೆ ತೆರಿಪಾವನಂಚಿನ ಬೊಂತೆಳ್ಳು ತುಳೆ ತುಡರ ಪರ್ಬ ಅಂದು ಈ ಆಟಿಗ್ ಎಂಚಾಂದು ಕೇಂಡಂಡ ತುಳುವಾಲ ಬಲಿಯಂದ್ರನ ಕತೆ ನಿಕ್ಲೆ ಗೊತ್ತಿಪ್ಪು ಆಯನ ದೇವರು ಭೂಮಿಗೆ ತಾರ್ನಾಗ ಎನ್ನ ನಾಡನ್ನು ತೋಡುನು ಪನ್ನಗ ಪನ್ಪೆರಿಗೆ ಆಟಿಡು ಆಳನ್ನು ಕಡಪುಡು ಸೋಣದ ಸಂಕ್ರಾಂತಿಗೆ ನಿನ್ನ ಅಪ್ಪೆನ ಕಡಪುಡು ಪಗ ನಿರ್ನಾಲದ ಕೊಡಿ ಪರ್ಬಗ ಈಯೇ ತುಳು ನಾಡನ್ನು ತೂಯರೆ ಬಲ ಅಂದು ಅಂಚದ ಆಟಿಡು ಆ ತುಳುವಾಲ ಬಲಿಯಂದ್ರನ ಆಳನ ಮಾತ ತೂಯರೆ ಬರ್ಪೆರಿಗೆ ಆತು ಪೊರ್ತನಗ ನಮ್ಗೆ ಮರ್ದು ಪರ್ದು ಉಂದಾದು ಮಾತು ಎಡ್ಡೆಡು ಉಲ್ಲೇರಿಂದ ಆಗ ಪೋದು ಖುಷಿ ಆವಡತ್ತೆ ಅಲ್ಪ ಅಂಚ ಎಡ್ಡೆಡು ಕರಿಯೋಡು ಪನ್ಪುನಂಚಿನ ಜನಕ್ಲಂದು ಜಾರ್ದೆಡು ಪೋಂಡ ಕಂಡ ಕೋರಿ ಆಪುಂಡು ಪೆರಾರ್ದೆಡು ಕೂಡ ಸುಗ್ಗಿ ಬುಳೆಕ್ ತೊಟ್ಟ ಆಪುಂಡು ಪುಯಿಂತೆಲ್ಡು ಕೆಡ್ಡಸ ಬರ್ಪುಂಡು ಮಾಯಿಡು ಮಾಯಿ ಪುಡ್ಸೆ ಕನ್ಯಾವು ಉಂದೆತ ಉಂದು ಬರ್ಪುಂಡು ಸುಗ್ಗಿಡು ಕೂಡ ಅರಿಬಾರು ಇಲ್ಲದಿಂಜುನು ಪ್ರತಿ ತಿಂಗೊಲ್ಲ ಪ್ರತಿ ಒಂಜಿ ಒಂದೆಲ್ಲ ಉಂಡು ಅಂಡ ನಮ್ಮ ಏತೈನ ಆಚರಣೆ ಮನ್ಪು ಆಚರಿಪು ಮನ್ಪು ಅಂತ ಪನ್ಪನೆ ಇಪ್ಪುನಿ. ಇನಿ ಪಾತೆರೆ ಪೋಂಡು ಆಟಿದ ಬಗ್ಗೆ ಮಸ್ತ್ ವಿಚಾರಲುಂಡು ನಿಕ್ಲು ಪ್ರತಿ ವರ್ಷ ಪ್ರತಿ ಒರಿಯಡು ಒಂಜೊಂಜಿ ವಿಚಾರನು ಕೇನೊಂದುಲ್ಲರು ನನ್ನ ಬರ್ಪಿ ವರ್ಷಲ ಕೇನೋರು ಬೊಕ್ಕಲ ಕೇನೊಂದು ಪೋಪಾರು. ಈ ಬಿಲ್ಲವ ಬೆದ್ರದ ಬಿಲ್ಲವ ಮಹಿಳಾ ಕೂಟ ಸುಮಾರು ವರ್ಷದ ಪಿರಾಕರ್ದು ಈ ಆಟಿದ ಕೂಟನು ಸುರು ಮಂತದಿಪ್ಪೇರು. ಆನಿರ್ದು ಇನ್ನಿ ಮುಟ್ಟ ಆಯ್ತಾ ಪಿರೌಡು ಬೆಂದಿನ ಅಕ್ಲೆ ಎತ್ತೊಯ್ಪೇರು ಸುರು ಮಂತಿನ ಅಕ್ಲೆ ದಾವರ ಈಡೆ ಮುಟ್ಟ ಎತ್ತದುಂಡು ಅಂಚ ಅದು ಅಕ್ಲಿಗೆಲ್ಲ ಈ ಒಂಜಿ ಪೊರ್ಲ ಕಂಟ ಲೇಸ್ ಈಡೆ ಮುಟ್ಟ ನಡಪೆರೆ ಬೆರಿತಾಂಗ ಕೊರ್ತಾರೆ. ಇನಿತ ಈ ಪದು ಕೇರಳ ಅಂಚನೆ ಪೊರ್ಲ ಕಂಟದ ಲೇಸಿನ ಮಾತ ಅಟ್ಟಣೆ ಮಂತಾರೆ ಯಾನ್ ಪಂಡೆ ಮೂಲ ಎಚ್ಚ ಪನ್ಪನೋದು ಆಲ ಇಜ್ಜಿನ್ ತೋಜುನ ಎಂಕ್ ಅಂದ್ ಕೆಲವು ಕಡೆ ಪೋಂಡ ಎಂಕ್ ಉಂದಾಪುನಿ ಕರ್ನ ವರ್ಷ ಒಂಜಿ ಕಡೆ ಪೋದಿತ್ತೆ ಆಟಿದ ಕೂಟ ಪೋದು ಕುಲ್ಯ ಜೋಕುಲ್ನ ಒಂದು ಮಾತ ಡ್ಯಾನ್ಸ್ ಮಾತ ಒಂದು ಇತ್ತಿನ ಇತ್ತಿನ ಮಾತ ಇಂಗ್ಲೀಷ್ ಕನ್ನಡ ಒಂದೊಂದು ಪೋದು ಬನ್ನ ಪೋನಾಗ ಪನೋಡಾತನ ಅಂದೆ ಬರ್ಪು ವರ್ಷಂಡಲ್ ತುಳುತ ಕಾರ್ಯಕ್ರಮ ಅವು ಮನ್ಪೆರೆ ಬೇತೆ ಜಾಗೆ ಉಂಡತೆ ನಂಕ್ ಬೇತೆ ಕಾರ್ಯಕ್ರಮ ಉಂಡು ತುಳುತ ಕಾರ್ಯಕ್ರಮ ಅನಗ ಒಂಜಿ ಖಂಡಿತವಾದ ಒಂಜಿ ರಡ್ಡ ಅಂಡಲ ತುಳುತ ಒಂದುದಿಲ್ಲ ಮೂಲ ಅಂಚಿತ್ತಿನ ಓ ವಿಚಾರಲಿಜ್ಜಿ ಬರ್ಪುನ ಬೊಕ ಒಂಜಿ ಕುಡೊಂಜಿ ದಾದ ಒಂದು ಪೈನ ಪಂಡ ಎಂಕ ಮೂಡ ಬಿದಿರೆ ದಕ್ಕಲ್ನೊಟ್ಟಿಗೆ ಸುಮಾರು ದುಂಬುಡ್ದೆ ಯುವ ವಾಹಿನಿದ ಬಂಧುಲುಲ್ಲೇರು ನಮ್ಮ ಶಿವಗಿರಿಗೆ ಮಾತ ಬಿಲ್ಲವ ಸಂಘದ ಮುಲ್ತಕ್ಲನೊಟ್ಟಿ ಒಟ್ಟಿಗೆ ಮಾತ ಪೋತ ನಾರಾಯಣ ಗುರುಕುಲ್ ಪಂಡ ನಮ್ಮ ಒಂಜಿ ಹುಚ್ಚು ಭಕ್ತಿ ಇಂದು ಪನ್ಪ ಅಂಚ ಇಪ್ಪುನಂಚಿನ ವಿಚಾರ ಅಲ್ಪ ಬನ್ನಗ ಮಸ್ತ್ ಖುಷಿಯೇನೆ ಪಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರು ರಸ್ತೆ ಪಂಡ ಬೆದ್ರದ ಬಿಲ್ಲವ ಜನಕ್ಕುಲು ಈ ಒಂಜಿ ಇಡೆ ಬರ್ಪುನಂಚಿನ ತಾದಿಗೆ ನಾರಾಯಣ ಗುರುಕುಲ್ನ ಪುದರಾಂಡಲ ದೀತೆರು ಪನ್ಪಿನೊಂಜಿ ಪೆರ್ಮೆ ಇಂಕ್ಲೆಗೊಂಡು ಬೊಕ್ಕೊಂಜಿ ಮೂಲು ತೂಯಿನಿಯಾನ್ ನಾರಾಯಣ ಗುರುಕುಲಿನ ದೀತಿನಂಚಿನ ಜಾಗೆ ಬೇತೆ ಕಡೆಟು ಪಂಡ ಗುರುಕುಲೋಲೋ ಒಂಜಿ ಕಡೆ ಮಂದಿರಡು ಎಂಕ್ಲು ಪಾತಿರ ಮುಲು ಮುಲ್ ದಾಲಜಿ ಮಾತೆಲ್ಲ ತೂವೊಂದು ಇಪ್ಪು ಲೆಕ್ಕ ಆರ ಅಲ್ಪನೇ ಇಪ್ಪು ಲೆಕ್ಕ ಎದುರುಡು ಒಂಜಿ ಅನನ್ಯತಾ ಭಕ್ತಿ ಭಾವದ ಲೆಕ್ಕ ಇಂಚಿನ ಯಾನ ಸುರು ತೂಯಿನೆ ತೋಜಿಡು ಒಂಜಿ ಹಾಲ್ದ ಉಲೈಡ್ ನಾರಾಯಣ ಗುರುಕುಲ ಅಂಚಾದು ಇಂದುಲ ಇಂಕೊಂಜಿ ಮಸ್ತ್ ಖುಷಿ ಆಯ್ನಂಚಿನ ವಿಚಾರಲಂದು ಇನ್ನು ಅಮೃತ ಮಹೋತ್ಸವದ ಸಂಭ್ರಮಡುಂಡು ತಿಂಗಳು ತಿಂಗಳು ತೂವೊಂದುಲ್ಲ ಯಾನು ಯಾನ್ ಕರ್ನ ತಿಂಗಳು ಬಿರುವೇರ್ನ ಕೂಡು ಕಟ್ಟಿಗೆ ಬರೋಡು ಇತ್ತು ನಾಲ್ ಅನಿವಾರ್ಯ ಕಾರಣ ಬರ್ರಿ ರಾತಿಜಿ ಬೇತಕ್ಕಲು ಬೈದಿರು ಪ್ರತಿ ತಿಂಗಳು ಮಂತೊಂದುಲ್ಲೇರು ನನ್ನ ಲಾತಿ ಇಂದೆತ ಪೆರ್ಮೆ ಗೆಲ್ಮೆ ಮಿತ್ತರ ಮೆನ್ಕಡು ಪನ್ನೊಂದು ಕಡೇಕು ಒಂಜಿ ತುಳುವಪ್ಪೆ ಮಗಳಾದು ನಮ ತುಳುವೆರಾದು ಒಂಜಿ ನಿಖಿಲ್ಡ ಒಂಜಿ ಭಿನ್ನಾಪುದಾದ ಪಂಡ ನಿಖಿಲ್ ತೂದಿಪ್ಪಡು ಸಾಮಾಜಿಕ ಜಾಲತಾಣಡು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯೊಂದು ಪನ್ಪಿನಂಚಿನ ಪುದರನು ಬದಲಾವಣೆ ಮನ್ಪುನಂಚಿನ ಅಭಿಯಾನ ಆವೊಂದುಂಡು. ದಕ್ಷಿಣ ಕನ್ನಡ ಪನ್ಪುನಂಚಿನ ಪುದರು ನಮ್ಮ ತುಳುವನಾಡಿಗೆ ಒವ್ವೇ ಸಂಬಂಧಪಟ್ಟನವ ಅತ್ತು ಪಂಡು ಅಪಗ ದಾದ ದಿವೋಡು ಕೆನ್ನಗ ಕೆಲವರು ತುಳುನಾಡು ದಿವೋಡು ಪಂಡೇರು, ಕೆಲವರು ಮಂಗಳೂರು ದಿವೋಡು ಪನ್ಪೇರು, ಕೆಲವರು ಕುಡ್ಲಾ ದಿವೋಡು ಪನ್ಪೇರು. ತುಳುನಾಡು ದಾಯ ದಿಯರ ಬಲ್ಲಿಂದು ಪಂಡನ ಒಂಜಿ ಜಿಲ್ಲೆಗು ತುಳುನಾಡನ್ನು ಸೀಮಿತ ಮನ್ಪುನ ಸರಿಯತ್ತು. ಅಂಚಿದ ಉಡುಪಿ ದಕಲ್ ಕೇನುವೇರು ಎಂಕ್ಲ ತುಳುನಾಡು ದಕಲತ್ತ, ಇಂಚಿ ಕಾಸರಗೋಡು ದಕಲ್ ಕೇನುವೇರು ಎಂಕ್ಲ ತುಳುನಾಡತ್ತ. ಅಪಗ ನನ್ನ ದುಂಬುದ ಪಜ್ಜೆ ನಮ್ಮ ಒಂಜಿ ತುಳುನಾಡನ್ನು ಕಟ್ಟುನ. ಅಪಗ ಒಡಿಪು ದಕ್ಲಿನ ಒಟ್ಟು ಸೇರಾದು, ಇಂಚಿ ಕಾಸರಗೋಡು ದಕ್ಲಿನ ಒಟ್ಟು ಸೇರಾದು ನಮ್ಮ ತುಳುನಾಡು ಜಿಲ್ಲೆ ಮನ್ಪುಡು. ಅಪಗ ನಮ್ಮ ತುಳುನಾಡು ರಾಜ್ಯ ಮನ್ಪುಡು. ಅಪಗ ನಮ್ಮ ಜಿಲ್ಲೆಗೆ ದಾದ ಪುದರದಿದ್ದನಗ ಆಯ್ನಾತ್ ಹೆಚ್ಚಿನ ಸಂಗೀಟ ಮಂಗಳೂರು ಒಂದು ಬರೋದುಂಡು, ಮಂಗಳೂರು ಪುದರದಿಯೋಡು. ಅಪಗ ಅವು ಕನ್ನಡ ಪುದರತ್ತ ಪನ್ಪಿನ ಅಂಚಿನ ಸಂಶಯ ಬತ್ತನ. ಅಂಡ ಮಂಗಾರ ಪನ್ಪಿನವು ಮಲರಾಯಿ ದೈವದ ಪಾರ್ದನಡಿಪ್ಪುನ ಬೇತೆ ಬೇತೆ ದೈವಲನಂಚಿನ ಪಾರ್ದನಡಿಪ್ಪುನಂಚಿನ ಪುದರು ಮಂಗಾರದ ಕರ್ತುಲು, ಮಂಗಳೂರದ ಕರ್ತುಲು ಇಂಚ ಮಾತ ಪುದರು ಪಾರ್ದನಲಡು ಉಲ್ಲೇಖ ಉಂಡು. ನೇತ್ರಾವತಿ ನದೆ ಪರೆಪುನಂಚಿನ ಜಾಗೆ ಕುಡ್ಲಗ ಸೇರ್ನಗ ಮಂಗಾರ ಕರಿಯ ಅಂದುಂಡು. ಆ ಮಂಗಾರ ಕರಿಯದ ಬರಿಟಿಪ್ಪುನಂಚಿನ ದೇವಿ ಉಳ್ಳಾಲ್ದಿ ಮಂಗಳಾಂಬಿಕೆ ಪಂಡ ಮಂಗಾರ ಕರಿಯರ್ದು ಮಂಗಳಾಂಬಿಕೆ ಪನ್ಪಿನಂಚಿನ ಪುದರ್ ಬೈದನು. ಮಂಗಾರ ಪಂಡ ಮಂಗಳ ಪಂಡ ಕೋಟೆ ಇತ್ತನಂಚಿನ ನಾಡು. ಇಂಚಾದು ಮಂಗಳೂರುಗು ಪನ್ಪಿನಂಚಿನ ಎತ್ತು ಒತ್ತುಂಡು. ದಯಪಂಡ ಮಂಗಳೂರು ವಿಮಾನ ನಿಲ್ದಾಣ, ಮಂಗಳೂರು ರೈಲ್ವೆ ನಿಲ್ದಾಣ ನಮ್ಮ ಜಾಗತಿಕ ಮಟ್ಟದ ಓಲು ಗುರುತಿಸವನೆ ಪಂಡನ ಮಂಗಳೂರು ಪನ್ಪಿನಂಚಿನ ಪುದರಡು. ಅಪಗ ಕುಡ್ಲ ಅಂದು ಪನ್ಪುನವು ನಮ್ಮ ತಾಲೂಕುಗು ದೀಕಿನ ಕುಡಲ ಅವೆಕ್ಕಲ ಅರ್ಥಲ ಉಂಡು ಕುಡಲ ಪಂಡ ದಾದ ಪಂಡ. ಅಂಚಾದು ಈ ಒಂಜಿ ಅಭಿಯಾನಕ್ಕೆ ನಿಕ್ಲು ಮಾತೆಲ್ಲ ಕೈ ಸೇರುಡು. ದಕ್ಷಿಣ ಕನ್ನಡ ಪನ್ಪಿನಿಕ್ ನಮ್ಮ ಕನ್ನಡದ ಕರ್ನಾಟಕದ ದಕ್ಷಿಣ ಭಾಗಡಿ ಇಜ್ಜ ನಿಕ್ಲು ಮ್ಯಾಪ್ ದೆತ್ತದು ತೂಲೆ. ಪೋರ್ಚುಗೀಸೇರು ಬತ್ತದು ಕೆನರಾಂದು ಮಂತಿರು, ಐದು ಬುಕ್ಕ ಇಂಗ್ಲೀಷೇರು ಬತ್ತದು ಉತ್ತರ ಕನ್ನಡ ದಕ್ಷಿಣ ಕನ್ನಡ ಅಂದು ಮಂತಿರು. ಐಕ್ಲ ಒಂದೆಕ್ಲ ನಮ್ಮ ಸಂಬಂಧ ಇಜ್ಜ. ಅಂಚದು ನಮ್ಮ ಊರುಗು ಇಪ್ಪನಂಚಿನ ಸಂಬಂಧದ ಪುದರ್ದಕ್ಕ ಊರದ ಪುದರ್ ಏತೆಲ್ಲ ಚೇಂಜ್ ಆತನು. ಅವೇನು ಪನ್ನೆರೆ ಪೋಂಡೆ ಯಾವಂದು ತೊರತಿ ಕಲ್ಲು ಇತ್ತು ನಾವು, ಸುರತ್ ಕಲ್ಲು ಆತನು, ಬೆದ್ರೆ ಇತ್ತು ನಾವು, ಮೂಡಬಿದ್ರೆ ಆತನು, ಅಂಚಿದಕ್ಕಲು ಪಡುಬಿದ್ರೆ ಆತಿರು ಮಾತ ಆತನು. ಅಂಚಂಡ ನಮ್ಮ ತುಳುನು ಒರಿಪೊಡು. ದಯಪಂಡ ಅಳಿದು ಪೋಪುನಂಚಿನ ಭಾಷೆಡು ನಮ್ಮ ತುಳು ಉಂಡು. ಒಂದು ಯಾನು ಪಂತಿನತ್ತು ವಿಶ್ವಡು ಮಂತಿನಂಚಿನ ಅಧ್ಯಯನಡು ಓ ಮಾತ ಅಳಿದು ಪೋಪುನಂಚಿನ ಭಾಷೆ ಅವು ತುಳು. ನಿಕ್ಲೆ ಗೊತ್ತು ಪಾಳಿ ಜೈನ ಒಂದಕ್ಕಲು ಬರಿತೀನಿ ಪಾಳಿ ಭಾಷೆಡು. ಇನಿ ಪಾಳಿ ಭಾಷೆ ಉಂಡಾ? ಏರು ಪಾತೆರು ದಾಯ ಪಂಡ ಪಾತೆರು ನಕ್ಲಿಜ್ಜಿ ಐನ್ ದುಂಬು ಕೊನೊಪ್ಪು ನಕ್ಲಿಜ್ಜಿ. ಅಂಚದು ತುಳು ಅಂಚಾಯರ ಬಲ್ಲಿ ನಮ್ಮ ಜೀವ ಅತನ ನಮ್ಮ ದುಂಬು ದಕ್ಲೆ ಗಾಂಡಲ ತುಳು ಸಂಸ್ಕೃತಿ ನಮ್ಮ ಮಾತು ತೂಯ ಸಂಸ್ಕೃತಿ ನೀನು ಒರಿಪೊಡು ಬೆಳೆಪೊಡು ಅಂತಂಡ ತುಳು ರಾಜ್ಯ ಅಪ್ಪನಲ್ಪ ನಮ್ಮ ಮಾತೆಲ್ಲ ಒಟ್ಟು ಸೇರೋಡು ಪಣ್ಣದು ಕಡೆಕಾದು ಬೊಟ್ಟೊಡು ನಮ್ಮ ತುಳುವ ತೆಂಬರೇನು ಕಟ್ಟೊಡು ನಮ್ಮ ತುಳುವ ರಾಜ್ಯನು ಜಡ ಪತ್ತಿ ನಕ್ಲೇನು ಕುಡ್ತದು ಲಕ್ಕಾದು ನಂಜಿನರ ಕಟೆ ತೊರ್ತದು ಗಿಡತದು ಯಾನು ತುಳುವೆ ಯಾನು ತುಳುವೆ the ಪನ್ಪಿನಂಚಿನ ಪೆರ್ಮೆ ಬಾಬಾ ಅಕ್ಕಸದೆ ತರಗೇರಾದು ಬಲೆ ಬೆದ್ರದ ಬಿಲ್ಲವ ಬಂದುಲೆ ಬಲೆ ಬೆದ್ರದ ತುಳುವ ಬಂದುಲೆ ಕಟ್ಟೊಡು ನಮ ಪೆರ್ಮೆದ ನಮ್ಮ ತುಳುವ ರಾಜನ ಪಂಡೊಂದು ಯಾನು ಲೇಸುಗು ಮುಗಿತಲ್ಲ ಮಂತ. ಬಹುಶಃ ಬರೀ ಪೊರ್ತಿಪ್ಪಂದನ ಮಾಹಿತಿನ ಕೊರಡು ಪನ್ಪಿನವು ಇನಿ ಅಕ್ಕಮಲ್ತಿನಂಚಿನ ಭಾಷಣ ಅವು ಭಾಷಣದ ಲೆಕ್ಕ ಇಜ್ಜ ನಾವು ನಮ್ಮೊಟ್ಟಿಗೂ ಸೇರ್ದು ಪಾತೆರ್ನೆ ಒಂಜಿ ಚರ್ಚೆದ ಲೆಕ್ಕ ನಮಕ್ ಮಾತೆರೆಗ್ಲ ಕೆವಿ ಇರ್ಮೆನೆ ಅಪ್ಪನಂಚಿನ ಪಾತೆರನ ಪಾತೆರಿಯರು ಖಂಡಿತ ಬದ್ಲ ಆರ್ನ ಪಾತೆರೆಗ್ ತರೆ ತಾಂಗೊಂದು ಆರ ಪನ್ಯಂಚನೆ ನನ್ನ ದುಂಬಗ ನಮನ ತುಳು ಭಾಷೆನ ಒರ್ಪನಂಚಿ ತುಳು ಸಂಸ್ಕೃತಿನ ಒರಿಪವನಂಚಿ ನಮ್ಮ ಮಾತೆರ್ಲ ಪಜ್ಜ ದೀಪ ಪನ್ಪಿನ ಪಾತೆರದ ಒಟ್ಟಿಗೆ ಈ ಕಾರ್ಯಕ್ರಮದ ಗುರುಕರ್ಮೇನ ವಹಿಸ ಒಂದು ಈ ಸಂಘದ ಗುರುಕರ್ಲಾಯಿನಂಚಿನ ಶ್ರೀಯುತ ಸುರೇಶ್ ಕೆ ಪೂಜಾರಿ ಮೇರೆ ಗುರುಕರ್ಮೆದ ಪಾತೆರನ ಪಾತೆರಡು ಪಂದು ಪಾತೆರದ ಮನೆಕ್ ಮೋಕೆಡೆ ಎತ್ಕೊಂಡೊಂದುಲ್ಲೆ. ಓಂ ಶ್ರೀ ಗುರುಭ್ಯೋ ನಮಃ. ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಮೂಡುಬಿದಿರೆ ನೆತ್ತ ಅಂಗಸಂಸ್ಥೆ ಸೇವಾದಳ ಬೊಕ್ಕ ಮಹಿಳಾ ಘಟಕದ ಮುತಾಲಿಕಡೆ ಅಪ್ಪನಂಚಿನ ಈ ಒಂಜಿ ಆಟಿದೊಂಜಿ ದಿನದ ಕಾರ್ಯಕ್ರಮದ ಮಿತ್ತ ಚಾವಡಿದ ಮನೆಟಿತ್ತಿನಂಚಿನ ಈ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ತಿನಂಚಿನ ದೀಪ್ತಿ ಅಕ್ಕ ಅಂಚನೆ ಈ ಒಂಜಿ ಆಟಿದ ಬಗ್ಗೆ ಒಂಜಿ ಮದಿಪು ಕೂರ್ದು ನಮಕ್ ಮಾತ ಆಟಿದ ಮಹತ್ವ ದಾದ ಪನ್ಪನೆ ಬಾರಿ ಪೊರ್ಲು ಬಂಡಿ ಅಂಚಿನ ರೇಣುಕಕ್ಕ ಅಂಚನೆ ಮಿತ್ತ ಚಾವಡ್ಡೆ ಆಸಿನ ಅಂಚಿನ ಮಾತ ಗಣ್ಯಮಾನ್ಯರ್ನಕ್ಲೆ ಅಂಚಿನ ಸೇದಿನ ಮಾತ ಬಂಧುಲೆ ಸಮಾಜ ಬಾಂಧವರು. ಪ್ರಾಯಶಃ ನೀವು ಇತ್ತ ಇತ್ತ ಗೊತ್ತಿತ್ತನಕನೆ ನಮ್ಮನ್ನ ಈ ಒಂಜಿ ಸಂಘದ ನಮ್ಮ ಮಾತ ಅಮೃತ ಮಹೋತ್ಸವದ ಒಂಜಿ ಸಂಭ್ರಮದ ನಮ್ಮ ಮಾತು ಇಲ್ಲ. ಕರಿನ ಆಜಿ ತಿಂಗಳು ಬೇತೆ ಬೇತೆ ನಮ್ಮಿಂದ ಕಾರ್ಯಕ್ರಮ ಮಲ್ತದ್ದು 7ನೇ ತಿಂಗಳಿಗೂ ಏಪಲ ನಡಪುರಿಂಚಿನ ಆಟಿಡ್ ಒಂಜಿ ಕಾರ್ಯಕ್ರಮದ ಒಟ್ಟುಗು ಐಕೊಂಜಿ ಹೊಸತ್ತು ಒಂಜಿ ಟಚ್ ಅಪ್ ಕೋರ್ದು ನಮ್ಮ ಮಧ್ಯಾಹ್ನ ಬೇತೆ ಬೇತೆ ಸಂಘದ ಆಹ್ವಾನಿತ ತಂಡಲಿಡ್ದು ಸ್ಪರ್ಧೆ ನಡಪರುಂಡು. ಆ ಸ್ಪರ್ಧೆಗೆ ಸುಮಾರು 2.5 ಗಂಟೆಗೆ ಅವು ಪ್ರಾರಂಭ ಆಪುಂಡು. ಆ ಕಾರ್ಯಕ್ರಮಕ್ಕೂ ನಿಕ್ಲು ಮಾತು ಉಂತುಡು ಪನ್ಪನ ದೊಟ್ಟುಗು ಈ ಒಂಜಿ ಆಟಿದ ಒಂಜಿ ಕಾರ್ಯಕ್ರಮ ಒಂಜಿ ನಮ್ಮನ ಸಂಪ್ರದಾಯದಾದ ಒಂದೇನು ಮಾತ ಜನಕ್ಲಿಗೆ ತೀರ್ಪವನ್ನು ಮಿತ್ತದ ದಿನಕ್ಕೂ ಒಂದೇನು ಕರಿನ ಸಂಪ್ರದಾಯದ ಬಗ್ಗೆ ಯುವ ಜನತೆ ಒಂದೇನು ತಿರಿಯೋಡು ಮನ್ಪನ ಒಂಜಿ ಉದ್ದೇಶದ ಒಂದು ಈ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತ. ಇತ್ತ ಬಗ್ಗೆನೇ ಪಾತೆರವಂಡ ಪ್ರತಿ ವರ್ಷ ನಮ್ಮ ಬೇತೆ ಬೇತೆ ವಾಗ್ಮಿಗಳನ್ನು ವಿದ್ವಾಂಸರೇನು ಮಾತಲ್ಲಿತ್ತದು ಐತ ಬಗ್ಗೆ ಮಾಹಿತಿ ಕೊರ್ಪಬ ಅಂಚನೆ ಈ ಸರ್ತಿ ರೇಣುಕಾ ಶ್ರೀಮತಿ ರೇಣುಕಾ ಕಣ್ಣಿಯವ್ರ ಮೇರೆಲ್ಲಿತ್ತದು ನಮಗೆ ಮಾಹಿತಿ ಕೊರ್ಪ ಅಂಚಿನ ಪ್ರಯತ್ನ ಮಲ್ತ. ಪ್ರಾಯಶಃ ಆರು ಪನ್ಯಾನ್ ಪೂರ ನಿಕಲ್ ಕೇಂಡರ್ ತೋಜುಂಡು ಭಾರಿ ನಿಶಬ್ದವೈನಂಚಿನ ಈ ಒಂಜಿ ಸಬೆಟ್ಟು ಆರ್ನೊಂಜಿ ಅರ್ಥಪೂರ್ಣವೇನು ಪಾತೆರ ನಿಕಲ್ ಮಾತ ಕೇಂಡದು ಆರ್ನೊಂಜಿ ಆ ಪಾತೆರೆಗೊಂಜಿ ಎಡ್ಡೆ ಒಂಜಿ ಪುಗಾರ್ತ ಕೊರಿಯರ್ ಬಂದು ಯಾನ್ ಅನಿಸೋನ್ ಬೈ ಬಂದಲೆ ಇತ್ತೆ ಆರು ಒಂಜಿ ವಿಚಾರ ಪಂಡೆ ತುಳುನಾಡದ ಈ ಒಂಜಿ ನಾಡು ಕಟ್ಟೋನಿತ್ತ ಬಗ್ಗೆ ಈ ಪುದರ್ ಕುಡ್ಲಗ್ ದಕ್ಷಿಣ ಕನ್ನಡ ಪನ್ಪಂಚನ ಪುದರ್ ಇತ್ತದು ತುಳುನಾಡು ಅತ್ತಂದಂಡ ಈ ಒಂಜಿ ಬೇತೆ ಬೇತೆ ಪುದರ್ ಒವ್ವೆ ಸಮಾಜ ಅವಡು ಧರ್ಮ ಅವಡು ಅತ್ತಡ ಜಾತಿಗೆ ಒವ್ವೆ ರೀತಿದ ತೊಂದರೆ ಅವನಕ್ಕ ಒಂಜಿ ಸಮನ್ವಯತದ ಒಂಜಿ ಪುದರ್ ಓಡು ಮನ್ಪನಂಚಿನ ಬಗ್ಗೆ ಚರ್ಚೆ ಒಂದುಂಡು. ಅರ್ ಬನ್ನಕ ಬೇತೆ ಬೇತೆ ಕುಡ್ಲ ದಿಪ್ಪು ತುಳುನಾಡು ದಿಪ್ಪು ಮಂಗಳೂರು ದಿಪ್ಪು ಅಂಚ ಬೇತೆ ಬೇತೆ ಪುದಾರ್ದಾಗಲೂ ಡಿಮಾಂಡ್ ಮತ್ತು ದೀವೊಂದುಲ್ಲೇರು ಬೇಡಿಕೆ ಮಸ್ತ್ ಇತ್ತುಂಡಲ್ಲ ಮಾತೆರೆಗೆ ಒಗ್ಗು ನಂಚಿನ ಪುದಾರ ಅವಡು ಮನ್ಪನ ಅಭಿಯಾನೋಡು ಮಾತೆಲ್ಲ ಕೈ ಜೋಡಿಸೋದು ಮಾತೆರೆಗ ಉಪ್ಪುನಂಚಿನ ಪುದಾರಿಗೆ ನಮ್ಮ ದೀಪನಲ್ಪ ನಮ್ಮ ಬೆದ್ರದ ಈ ಜನತೆಲ್ಲ ಸಹಕಾರ ಮಲ್ಪಡು ಮನ್ಪನ ವಿನಂತಿನಿ ಈ ವೇದಿಕೆದ ಮೂಲಕ ನೀಗಳ ಮಲ್ತೊಂದಿಲ್ಲ. ಅಂಚಾದ ಖಾಲಿ ಪುದರದಿಂದ ನಮ್ಮ ತುಳುವೇರಿನ ಪಂಡ ಯಾ ಪೂಜೆ ತುಳುವ ನಮ್ಮನ ಕಟ್ಟುಪಾಡುದಾದಂಡು ನಮ್ಮನ ದುಂಬದ ಪರಿಕರದ ಪುದರುದಾದಲ್ಲ ಒಂದೇನಿಲ್ಲ ಇತ್ತದ ಯುವ ಜನತೆಗೆ ನಮ್ಮ ಪನ್ಪುನಂತನ ಅಗತ್ಯ ಉಂಡು. ನಮ್ಮ ಇಲ್ಲಡು ತುಂಡ ಜೋಕುಳ್ಳ ಅಪ್ಪ ಅಮ್ಮಗೆ ಇಂಗ್ಲೀಷ್ ಬತ್ತಂದ್ರೆ ನಮ್ಮ ತುಳು ಬತ್ತಂಡಲ್ಲ ನಮ್ಮ ವಾಕುಳ್ಳ ಇಂಗ್ಲೀಷ್ ಇಡ್ಪಾತಿರ್ಬ they ಬಣ್ಣ ಇಂಗ್ಲೀಷ್ ಇಡ್ಪಾತಿರ್ನ ನಮಗೆ ದಾದನ ಒಂಜಿ ಪೆರ್ಮೆ ಮನ್ಪನ ನಮ್ಮ ಅನುಭವ ಖಂಡಿತ ದಾಯ ಬಂಡ ತುಳು ಭಾಷೆ ಸಂವಿಧಾನದ ಎಡ್ಮನೆ ಪರಿಚಯದೋಡು ಸೇರೋಡು ಪನ್ಪನಂಚಿತ್ನ ಆ ಹೋರಾಟ ಇನಿಯತ್ತು ಭಾರೀ ವರ್ಷದಿಂಚ ನಡತ್ತೊಂದುಂಡು. ಬಟ್ ತುಳು ಏತ್ ವಿಸ್ತಾರವಾದ ಪೋಪುಂಡ ಏತ್ ಜನ ತುಳು ಪಾತಿರ್ಬೇರ ಐತ ಮಿತ್ ಅಗ್ಲೊಂದು ಜನ ಗಣತಿ ಮಲ್ತದ್ದು ಅವು ಸೂಕ್ತನ ಆ ಪರಿಚಯದೋಡು ಸೇರಿನಂಚಿನ ಭಾಷೆ ಒಂದು ಐಕ್ಯ ಸ್ಥಾನಮಾನ ಕೊರ್ಪುನಂಚಿನ ಅವಶ್ಯಕತೆಯನ್ನು ಪನ್ಪನಂಚಿನ ಆ ಜವಾಬ್ದಾರಿತ ವ್ಯಕ್ತಿಗಳು ಎತ್ತ ಬಗ್ಗೆ ಆಲೋಚನೆ ಮಾಡ್ಪೇರು. ಅಂಚದಾಸರ ನಮ್ಮಡ ಬತ್ತದು ಜನ ಒಂದು ಗಣತಿ ಮಲ್ಪನಂಚಿನ ಪುರ್ತು ನಮ್ಮಡ ಕೇಂದ್ರ ಭಾಷೆ ಒಂದು ಕೇನ್ ಬೇರೆ ನಮ್ಮ ಕನ್ನಡ ಇಂಗ್ಲೀಷ ನಾನೊಂಜೆ ಬೊಕ್ಕೊಂಜೆ ಮಲಯಾಳನ ಕೂಡ ಮಾತಾ ಭಾಷೆದ ಮಾತೃಭಾಷೆಗೆ ನನಗೆ ಬೇತೆ ಬೇತೆ ಪುದರ್ ಪಂಡ ತುಳು ಪಾತೆ ಸಂಖ್ಯೆ ಕಮ್ಮಿ ಅಂಡ ಆ ಹೋರಾಟಗೂ ಖಂಡಿತವಾದಲ್ಲ ನಮಕ್ ಒಂಜಿ ಜಯ ತಿಕ್ಕುನಂಚಿತ್ನ ಒಂಜಿ ಕಮ್ಮಿ ಜಾತಿಕನಂಚಿತ್ನ ಪ್ರಯತ್ನ ಒಂಚೂರು ಕಮ್ಮಿ ಅವು ಐಕಾಸರ ಖಂಡಿತವಾದಲ ಗಣತಿದ ಪೊರ್ತುಗು ಏರಾಂಡಲ ನಿಕುಲ ಬರ್ತದೆ ನಿಕುಲ ಮಾತೃಭಾಷೆ ದಾದ ಅಂದ್ ಎನ್ನಾಗ ನಿಕುಲು ಕನ್ನಡ ಪಾತಿರ್ಲಿ ಕೂವು ಪಾತಿರ್ಲಿ ಇಂಗ್ಲೀಷ್ ಆಂಡ್ ಎಂಗ್ಲ ತುಳು ತುಳುನಾಡು ಇಪ್ಪುನಗ ಎಂಕುಲು ತುಳು ಪಾತಿರ್ನಕುಲು ಪಂದ್ ಒಂಜಿ ಪೆರ್ಮೆಡ್ ಪನ್ಲೆ ಅಪಗ ಆ ಒಂಜಿ ಎಂಟನೇ ಪರಿಚಯದకు ಸೇರಿನಂಚಿತ್ನ ಆ ಪ್ರಯತ್ನಗೂ ಒಂಜಿ ಇಂಬು ದಿಕ್ಕಿನಲ್ಲಿ ಕಾಪುನ ಪನ್ಪುನ ಪಾತೆರ ಈ ಪಂತ ಸಂದರ್ಭಡ್ ಪಂಡ್ರೆ ಬಯಸುಂದೆಲ್ಲ ಬಂದಿಲ್ಲ. ಅಂಚನೆ ಈ ಒಂಜಿ ಕೆಲವು ಸರ್ತಿ ನಮ್ಮ ತೂಪ ನಮ್ಮ ಆಚರಣೆದ ಬಗ್ಗೆ ಜೋಕ್ಲೇನು ನಮ್ಮಲ್ಲಿ ತುಂಬ ಪೂಜಾ ಆಯ್ತ ಬದಲಿಗೆ ನಮ್ಮ ಪೋಪ ಜೋಕ್ಲಿಗೆ ಓದರಂಡ ಕೊಡೊಂಜ ನಾನೊಂಜಿ ರೀಸನ್ ಕೊಡ್ದು ಅಕ್ಲೇನ ಅಲ್ಪನೆ ಉಂತವನ ಪ್ರಯತ್ನ ಮಲ್ತದೆ ಸಭ್ಯಕ್ಕೆ ನಮ್ಮ ಮಾತ ಪೋಪ ಅಂಡ ಒಂದೇನು ಇನ್ನಿತ್ತಂಚನೆ ಬೇತೆ ಬೇತೆ ಮಾಹಿತಿ ಕೊರ್ಪನ ಪೊರ್ತು ನಮ್ಮನೇ ಕೇಂದ್ರ ಆ ದುಂಬುದ ಪೀಳಿಗೆಗೆ ಅವೇನ ತೀರ್ಪವನ ಪ್ರಯತ್ನ ಆ ರೀತಿ ಇದು ಮಲ್ಪಲ್ಲಿ ನೆತ್ತ ಬಗ್ಗೆ ನಮ್ಮ ಆಲೋಚನೆ ಮಲ್ಪನಂಚಿತ್ನ ಅವಶ್ಯಕತೆ ಉಂಟು. ಒಂದು ಯಾವ ಪಾತ್ರ ಪಂಡ ಪಂಡ ಮುರಣಿ ಇಂಚಿನ ಪಾತ್ರನಾಗ ಏರ ಕೇಂಡಿರು ನುಗ್ಗ ಬಂಡ ದಾದ ನಾಯರು ಬಂಡ ದಾದ ನುಗ್ಗ ಅಟ್ಟು ದಾದಾ ಪುಂಡು ಬೇಲೆ ನಾಯರುಡು ದಾದಾ ಪುಂಡು ಬೇಲೆ ಬಂಡದು. ನಮ್ಮ ತುಳುನಾಡದ ಇಡೀ ಭಾರತ ದೇಶ ಒಂದು ಕೃಷಿಗೆ ಪ್ರಧಾನమైన ದೇಶ. ಈ ಕೃಷಿ ಪ್ರಧಾನమైన ದೇಶೋಡು ಇಂಚಪ್ಪಗೆ ಯಾಂತ್ರೀಕರಣ ಆದಿಪ್ಪು ಆಂಡ ದುಂಬುದ ದೇನಕ್ಕಳು ಇಂಚಪ್ಪ ಮುಚ್ಚಪ್ಪ ಉಂಟಲ್ಲ ನಮ್ಮ ದುಂಬುದ ಪದ್ಧತಿಡೇ ನಮ್ಮ ಕೃಷಿ ಮಲ್ತೊಂದು ಇತ್ತನಕ್ಲು ಕಂಡ ದಪ್ಪನ ಒಡು ಕೊಡೊಂಜಿ ನನ್ನೊಂಜಿ ಮಾತು ಇತ್ತಂದಲ್ಲ ನಮ್ಮ ದುಂಬುದ ಪರಿಕರೋಡೆ ಆ ಒಂದಿತ್ತನ್ನು ನುಗ್ಗ ನುಗ್ಗ ಬಂಡದಾದ ನುಗ್ಗನು ಒಡೆ ಕಟ್ಟುನು ಇರಲಿಕ್ಕೆ ಬರ್ಲಿಕ್ಕೆ ಪನ್ಪುನ ವಿಚಾರ ನಮ್ಮಡ ಗೊತ್ತುಜ್ಜಿ ನಾಯಿರು ಬಂಡದಾದ ನಮ್ಮ ವಿಚಾರ ನಮಕ್ ಗೊತ್ತುಜ್ಜಿನ ಬಂಡ ನಮ್ಮ ನಮ್ಮನ ದುಂಬುದ ಪೀಳಿಗೆಗೆ ಅವೇನು ಏತು ತೆರಿಪಾದ ಅಂದ್ ಪನ್ಪುನ ಒಂದು ಖಂಡಿತ ಅಕುಲು ಪಾತಿರ್ನೆ ಅನ್ ಕೇನ್ಯಾಕ್ನ ತಪ್ಪತ್ತು ಬದಲಾದ ಒಂದೇನು ಏರು ಕೆ ತೆರಿಪೋಡಿತ್ತಂಡ ಏರು ಪರಿಚಯ ಮಲ್ಪೊಡಿತ್ತಂಡ ಭಾಷೆ ಅಕ್ಕಲು ಅಲ್ಪನ ತತ್ತದಿರು ತೋಚು ಅಂಚ ದಸರಾ ನಮ್ಮನ ಎಕ್ಸಿಬಿಷನ್ ಮತ್ತು ಕೆಲವೊಂಜಿ ಪರಿಕರಗಳು ಮತ್ತು ದೀಪೇರು ಒಂದೇನು ಮಾತ ಸೇರಾದಿಪ್ಪು ಬಲ್ಲಾದಿಪ್ಪು ಬೊಕ್ಕ ಕಳಸೆ ಆದಿಪ್ಪು ಮುಡಿಕಟ್ಟುನ ಗುದ್ದಣಿಗೆ ನಿಂಚ ಮಾತ ಮಾತ ಬೇತೆ ಬೇತೆ ರೀತಿಯ ಅಂಚಿನ ಪುದರ್ಲು ನೇನು ಮಾತ ಪರಿಚಯ ಮಲ್ಪನ ಪ್ರಯತ್ನ ಖಂಡಿತವಾದ ನಮ್ಮ ಮಲ್ತಂದಂಡ ಮಿತ್ತದ ಪೀಳಿಗೆಗೆ ನಮ್ಮ ತುಳುನಾಡದ ಒಂಜಿ ಹಿರಿಮದಾದ ಉಂಡು ದಿರ್ತು ಬತ್ತನ ಪ್ರಯತ್ನ ನಮ್ಮನ್ನು ಖಂಡಿತವಾದ ಮಲ್ಪುಲಿ ಮಲ್ಪನ ಭಾರತದ ಒಟ್ಟಿಗೂ ನಮ್ಮ ಅಮೃತ ಮಹೋತ್ಸವ ಸಂಭ್ರಮದ ಈ ಒಂಜಿ 7ನೇ ತಿಂಗಳದ ಕಾರ್ಯಕ್ರಮ ನಿಖಲು ಮಾತ ಈತ ಜನ ಸೇರಿದಾರೆ ನಿಖಲು ಮಾತ ಅಭಿನಂದನೆ ಪಣೊಂದು ನನ್ನದ ಆಟಿದ ಮದಿಪು ಆಂಡು ಆಟಿದ ಉದಿಪನ ಆಂಡು ನನ್ನ ಆಟಿದ ತಿನಸು ಬಾಕಿ ಉಂಡು ಆ ಆಟಿದ ತಿನಸದ ಕಾರ್ಯಕ್ರಮ ನಿಕುಲು ಒಂಜಿ ಖುಷಿಟ್ಟು ಪಾಲು ಪಡೆದು ಇವೆಲ್ಲ ಒಂಜಿ ಅರ್ಥಪೂರ್ಣ ಮಲ್ತುದು ಕೊರಡು ಪನ್ಪನ ಒಟ್ಟುಗು ಮಧ್ಯಾಹ್ನ ನಂಚಿನ ಸ್ಪರ್ಧೆಡ್ಲ ನಿಕುಲು ಭಾಗವಹಿಸೋಡು ಬಯ್ಯ ಸ 4-4.30 ಗಂಟೆ ಮುಟ್ಟದ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತದ ನೆಟ್ಲ ನಿಕುಲು ಪಾತಿರಲ ಭಾಗವಹಿಸೋದು ಅವೆಲ್ಲ ಯಶಸ್ವಿ ಮಲ್ತು ಕೊರಡು ಪನ್ಪನ ಪಾತಿರ ದೊಟ್ಟುಗು ಅವಕಾಶಕ್ಕೆ ಒಂದು ಸೇನ ರೆಡ್ ಪಾತ್ರ ಮುಗಿತೊಂದೆ. ಜೈ ಗುರುದೇವ. ಸೊಲ್ಮೆಲು ಗುರುಕರ್ಮೆದ ಪಾತೆರಣ ಪಾತೆರನಂಚಿನ ಶ್ರೀಯುತ ಸುರೇಶ್ ಕೆ ಪೂಜಾರಿ ಮೇರೆಗೆ ಅಂಚನೆ ಬಂದಲೆ ಬರ್ಪಿನ ತಿಂಗಳು ಆಗಸ್ಟ್ 2ನೇ ತಾರೀಕು ದಾನಿ ಒಂದೇ ಸಂಘದ ಕಾಮಧೇನು ಸಭಾಭವನಡೆ ಶ್ರೀ ವರಮಹಾಲಕ್ಷ್ಮಿ ವೃತ್ತ ಪೂಜಾ ನಡಪರುಂಡು. ಅವೆತ್ತ ಮಾಹಿತಿನಿ ಒಂಜಿ ಸಭಾಂಗಣದ ಎದುರು ಬ್ಯಾನರ್ ಪಾಡ್ದೇರು ದಯದೀದ ಆ ಬ್ಯಾನರ್ ನಿಕ್ಲು ಮಾತೇರ್ಲ ಓದುದು ಅವೆತ್ತ ಮಾಹಿತಿನ ಪಡೆಯೋಡು ಬಂದು ಭಿನ್ನಪ್ಪ ಮಲ್ತಂದಲ ಅಂಚನೆ ನನ್ನ ದುಂಬಗ್ ಇಲೇಸರ ಪಾಲುಪಡೆ ನಂಚಿನ ಮಾತ ಬಿನ್ನೇರ್ನಕ್ಲೆಗ್ಲ ಸಂಘದ ನೆಂಪುಗಾದ ಸಂಘದ ಒತ್ತಿರ್ದು ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಮಾನಾದಿಗೆ ಮಲ್ಪೋಡು ಬಂದು ಬಂದಲೆ ಒಂಜಿ ಪಾತೆರ ಪಾತೆರ ಮರತು ಬೊಡಿಯ ಈ ಒಂಜಿ ಅಮೃತ ಮಹೋತ್ಸವದ ಎಂಕುಲು ಒಂಜಿ ಮಲ್ಲ ಈ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಮಲ್ಲ ಒಂಜಿ ಯೋಜನೆ ಪಾಡ್ದಂಡು. ಪ್ರತಿ ಸರ್ತಿದ ಸಭೆಟ್ಲ ನಮ್ಮ ಅವೇನು ಪ್ರಸ್ತಾಪ ಮಲ್ಪಂಡು ಈ ಸರ್ತಿ ಪ್ರಸ್ತಾಪ ಮಲ್ಪಂಡು ಮರತ್ತು ಪೋಂಡು. ಈ ಹಿಂದುಳಿದ ಪಿರಾಬೂರ್ದನ ಆರ್ಥಿಕವಾದ ಪಿರಾಬೂರ್ದನ ಜೋಕ್ಲೆಗ್ ಅಂಚಿನ ಒಂದು ವಿದ್ಯಾಭ್ಯಾಸದ ಆಸಕ್ತಿ ಇತ್ತಿನ ಜೋಕ್ಲೆನ್ ಪ್ರತಿ ವರ್ಷ ಉನ್ನತ ವ್ಯಾಸಂಗಗಾಸರ ನಮ್ಮ ಒಂಜಿ ಅಗಲಿನ ಕಡಬಡೋಡು ಕನಿಷ್ಠ ಪಕ್ಷ ಒಂಜಿ ವರ್ಷಗೂ ಒಂಜಿ 10 ಜೋಕ್ಲೇನಂಡಲ್ಲ ನಮ್ಮ ಡಾಕ್ಟರ್ ಅದಿ ಇಂಜಿನಿಯರ್ ಆದಿಪ್ಪು ಲಾಯರ್ಸ್ ಆದಿಪ್ಪು ಅಥವಾ ನನ್ನ IAS IPS ಮತ್ತು ಉನ್ನತ ಹುದ್ದೆಡ್ ಆಯ್ನ ಜೋ ಒಂಜಿ ವಿದ್ಯಾಭ್ಯಾಸ ಕೊರ್ಪುನಂಚಿನ ಪ್ರಯತ್ನ ಮಲ್ಪೊಡು ಪನ್ಪುನ ಒಂಜಿ ಮಲ್ಲ ಉದ್ದೇಶ ಅದಿದ್ದು ನಮ್ಮ ಒಂಜಿ ಕನಿಷ್ಠ ಪಕ್ಷ 1 ಕೋಟಿ ರೂಪಾಯಿ ಕಲೆಕ್ಷನ್ ಮಲ್ಪೊಡು ಪನ್ಪುನಂಚಿತ್ನ ಒಂಜಿ ವಿದ್ಯಾನಿಧಿ ಅಮೃತ ವಿದ್ಯಾನಿಧಿ ಅಮೃತ ಶಾಶ್ವತ ಅಮೃತ ವಿದ್ಯಾನಿಧಿ ಪನ್ಪುನ ಪುದರ್ಡ್ ಒಂಜಿ ವಿದ್ಯಾನಿಧಿ ಸ್ಥಾಪನೆ ಮಲ್ಪೊಡು ಪನ್ಪುನ ಯೋಚನೆ ಬರ್ದ ನಿಕುಲು ಮಾತ ಸೇದನ ಪತ್ತಿನ ಬಂಧು ನಕುಲಿಗೆ ಮಾತೊಲ್ಲಾರು ನಿಕ್ ನಿಕುಲ್ನ ಸಾಕ ಸಂಪೂರ್ಣ ಸಹಕಾರ ಬೋಡು ಈ ಒಂಜಿ ಅಭಿಯಾನ ನಿಕುಲ ಕೈ ಜೋಡಿಸೋಡು ಪನ್ಪುನ ವಿನಂತಿ ನೀಪನ ಮಲ್ತೊಂದುಲ್ಲೆ. ನಮಸ್ಕಾರ. ಸೊಲ್ಮೆಲು ಅಣ್ಣ ದುಂಬಗ್ ಚಾವರಿಡ್ ಪಾಲುಪಾಡಿ ನಂಚಿನ ಮಾತ ಬಿನ್ನಿರ್ನಕ್ಲೆಗ್ಲ ನೆಂಪುದ ಕಾಣಿಕೆನ ಕೊರಡು ಬಂದು ಸಂಘದ ಗುರುಕರ್ಲೆಡ ವಿನಂತಿ ಮಲ್ತೊಂದುಲ್ಲೆ. ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಮೂಡಬಿದ್ರೆ ಅಂಚನೆ ಶ್ರೀನಾರಾಯಣ ಗುರು ಮಹಿಳಾ ಘಟಕ ಶ್ರೀನಾರಾಯಣ ಗುರು ಸೇವಾದಳ ನೆತ್ತ ವತಿರ್ದು ಅಮೃತ ಮಹೋತ್ಸವ 2025 ನೆತ್ತ 7ನೇ ಮಾಸಿಕ ಕಾರ್ಯಕ್ರಮ ಆಟಿಡೊಂಜಿ ದಿನಟ್ಟು ಪಾಲ್ಪಡೆಯನಂಚಿನ ಮಾತಾ ಬಿನ್ನೆರ್ನ ಕ್ಲೆಗ್ಲ ಸಂಘದ ವತಿರ್ದು ನಿಂಪುದ ಕಾಣಿಕೆಯನ್ನು ಕೊರತು ಮಾನಾದಿಗೆ ಮಲ್ತೊಂದುಲ್ಲ. ಬೈದಿನಂಚಿನ ಮಾತಾ ಬಿನ್ನೆರ್ನ ಕಳ್ಳಲ ಈ ಸಭಾ ಕಾರ್ಯಕ್ರಮದ ಬೊಕ್ಕ ಆಟಿದ ತೆನಸು ತಿತ್ತದ ಸಭಾಂಗಣ ನಡತೊಂದುಂಡು. ಐದು ಬೊಕ್ಕ ಮಧ್ಯಾಹ್ನದ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಸ್ಪರ್ಧೆ ಉಂಡು. ಆ ಸ್ಪರ್ಧೆಡ್ಲ ನಿಕಲ ಮಾತೆರ್ಲ ಪಾಲು ಪಡೆಯೋಡು ಬಂದು ಈ ಮೂಲಕ ಕೇನೊಂದುಲ್ಲ. ಸೊಲ್ಮೆಲು ಈ ಸಭಾ ಕಾರ್ಯಕ್ರಮದ ಅಕೇರಿದ ಘಟ್ಟ ಧನ್ಯವಾದ ಸಮರ್ಪಣೆ. ಈ ಕಾರ್ಯಕ್ರಮವನ್ನು ಮಲ್ತು ಕೊರೊಡೊಂದು ಶ್ರೀಮತಿ ಶ್ರುತಿ ಶ್ರೀಧರ್ ಮೆರಡಕ್ಕೆ ನೋನ್ವೆ. ಸರ್ವರಿಗೂ ನಮಸ್ಕಾರಗಳು. ಮನಸ್ಸಿಗೆ ಶ್ರೇಷ್ಠವಾದದ್ದು ಉತ್ತಮ ಭಾವನೆ, ಬದುಕಿಗೆ ಶ್ರೇಷ್ಠವಾದದ್ದು ಉತ್ತಮ ಸಾಧನೆ. ನಮ್ಮ ಆಟಿಡೊಂಜಿ ದಿನ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವಂತಹ ಪ್ರತಿಯೊಬ್ಬರೂ ಉತ್ತಮ ಭಾವನೆ ಹಾಗೂ ಉತ್ತಮ ಸಾಧನೆ ಹೊಂದಿ ಸರ್ವತೋಮುಖವಾಗಿ ಬೆಳೆಯಲಿ ಎಂದು ನಾರಾಯಣ ಗುರುಗಳಲ್ಲಿ ಬೇಡಿಕೊಳ್ಳುತ್ತಾ, ಈಗ ಬ್ರಹ್ಮಶ್ರೀ ಗುರು ನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟ್ರೇಡ್ ಮೂಡಬಿದರೆ ಇದರ ವತಿಯಿಂದ ಅಮೃತ ಮಹೋತ್ಸವದ ಸಂಭ್ರಮ 2025 ಇದರ ಅಂಗವಾಗಿ ನಡೆದಂತಹ ಆಟಿಡೊಂಜಿ ದಿನ ಕಾರ್ಯಕ್ರಮದ ವೇದಿಕೆಗೆ ಆಗಮಿಸಿರುವ ಎಲ್ಲ ಗಣ್ಯರಿಗೂ ಧನ್ಯವಾದಗಳನ್ನು ಸಮರ್ಪಿಸುವ ಮಧುರ ಕ್ಷಣ. ಪ್ರಥಮವಾಗಿ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರುವಂತಹ ಶ್ರೀಯುತ ಸುರೇಶ್ ಕೆ ಪೂಜಾರಿ, ಜನಪ್ರಿಯ ವಕೀಲರು ಹಾಗೂ ಅಧ್ಯಕ್ಷರು ಬ್ರಹ್ಮಶ್ರೀ ಗುರು ನಾರಾಯಣ ಸೇವಾ ಸಂಘ ಮೂಡಬಿದರೆ ಶ್ರೀಯುತರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಅನಂತ ಅನಂತ ವಂದನೆಗಳನ್ನು ಅರ್ಪಿಸುತ್ತಿದ್ದೇನೆ. ಇಂದಿನ ಈ ಕಾರ್ಯಕ್ರಮಕ್ಕೆ ಉದ್ಘಾಟಕರಾಗಿ ಆಗಮಿಸಿರುವಂತಹ ಶ್ರೀಮತಿ ದೀಪ್ತಿ ಆನಂದ ಅಮೀನ್ ಶಿಕ್ಷಕರು, ಇವರಿಗೂ ಸಹ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ಇಂದಿನ ಈ ಕಾರ್ಯಕ್ರಮಕ್ಕೆ ಸಂಪನ್ಮೂಲ ವ್ಯಕ್ತಿಯಾಗಿ ಆಗಮಿಸಿರುವಂತಹ ಶ್ರೀಮತಿ ರೇಣುಕಾ ಕಣಿಯೂರು ಬರಹಗಾರ್ತಿ ಹಾಗೂ ನಿರೂಪಕಿ, ಇವರಿಗೂ ಸಹ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳನ್ನು ಅರ್ಪಿಸುತ್ತಿದ್ದೇನೆ. ವೃತ್ತಿಗಳಲ್ಲಿ ಶ್ರೇಷ್ಠ ವೃತ್ತಿ ಅಂದರೆ ಅದು ವೈದ್ಯ ವೃತ್ತಿ. ಏಕೆಂದರೆ ಅವರು ಬಿಡುವಿಲ್ಲದೆ ರಾತ್ರಿ ಹಗಲು ನಮ್ಮ ಆರೋಗ್ಯಕ್ಕಾಗಿ ದುಡಿಯುವವರು. ಅದಕ್ಕಾಗಿಯೇ ವೈದ್ಯರನ್ನು ನಡೆದಾಡುವ ದೇವರು ಎನ್ನುವುದು. ಅವರ ಅತ್ಯಮೂಲ್ಯ ಸಮಯದಲ್ಲಿ ನಮ್ಮ ಕರೆಗೆ ಓಗೊಟ್ಟು ಮುಖ್ಯ ಅತಿಥಿಗಳಾಗಿ ಬಂದಿರುವಂತಹ ಡಾಕ್ಟರ್ ರಶ್ಮಿ ಮುರಳೀಕೃಷ್ಣ ಹಾಗೂ ಡಾಕ್ಟರ್ ಸ್ವರ್ಣರೇಖಾ ಆರ್ವಿ ಇವರಿಬ್ಬರಿಗೂ ಸಹ ನಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಿದ್ದೇನೆ. ಹಾಗೆಯೇ ಈ ದಿನದ ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿರುವಂತಹ ಶ್ರೀಯುತ ಜಯಕುಮಾರ್ ಪೂಜಾರಿ ಹೋಟೆಲ್ ಉದ್ಯಮಿ, ಇವರಿಗೂ ಸಹ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಿದ್ದೇನೆ. ನಮ್ಮ ಈ ದಿನದ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವಂತಹ ಶ್ರೀಯುತ ನವೀನ್ ಚಂದ್ರ ಕರ್ಕೆರ ಮಾಜಿ ಉಪಾಧ್ಯಕ್ಷರು ಬ್ರಹ್ಮಶ್ರೀ ಗುರು ನಾರಾಯಣ ಸ್ವಾಮಿ ಸೇವಾ ಸಂಘ, ಇವರಿಗೂ ಸಹ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ಇಂದಿನ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತಹ ಶ್ರೀಯುತ ಭವಿಷ್ಯತ್ ಕೋಟ್ಯಾನ್ ಮಾಜಿ ಅಧ್ಯಕ್ಷರು ನಾರಾಯಣ ಗುರು ಸೇವಾದಳ, ಇವರಿಗೂ ಸಹ ನಮ್ಮೆಲ್ಲರ ಪರವಾಗಿ ವಂದನೆಗಳನ್ನು ಅರ್ಪಿಸುತ್ತಿದ್ದೇನೆ. ಹಾಗೆಯೇ ಶ್ರೀಯುತ ದಿನೇಶ್ ಪೂಜಾರಿ ಅಧ್ಯಕ್ಷರು ನಾರಾಯಣ ಗುರು ಸೇವಾದಳ, ಇವರು ಸಹ ಉಪಸ್ಥಿತರಿದ್ದಾರೆ. ಇವರಿಗೂ ನಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ನಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ಗೆಳತಿ ಹಾಗೂ ನಾರಾಯಣ ಗುರು ಮಹಿಳಾ ಘಟಕದ ಅಧ್ಯಕ್ಷರೂ ಆಗಿರುವಂತಹ ಶ್ರೀಮತಿ ಸವಿತಾ ದಿನೇಶ್, ಇವರು ಸಹ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರಿಗೂ ಸಹ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ತುಂಬು ಹೃದಯದ ಧನ್ಯವಾದಗಳು. ಹಾಗೂ ಈ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಎಲ್ಲ ಮಹಿಳಾ ಘಟಕದ ಪದಾಧಿಕಾರಿಗಳಿಗೆ ಅನಂತ ಅನಂತ ವಂದನೆಗಳು. ನಮ್ಮ ಪ್ರತಿ ಹೆಜ್ಜೆಯಲ್ಲೂ ಜೊತೆಯಾಗಿರುವಂತಹ ಬ್ರಹ್ಮಶ್ರೀ ಗುರು ನಾರಾಯಣ ಸೇವಾ ಸಂಘ, ಶ್ರೀ ನಾರಾಯಣ ಗುರು ಸೇವಾದಳ ಹಾಗೂ ಶ್ರೀ ನಾರಾಯಣ ಗುರು ಮಹಿಳಾ ಘಟಕದ ಸರ್ವ ಸದಸ್ಯರಿಗೂ ಅನಂತ ಅನಂತ ವಂದನೆಗಳು. ಹಾಗೆಯೇ ಇಂದಿನ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವಂತಹ ತಮಗೆಲ್ಲರಿಗೂ ಹೃತ್ಪೂರ್ವಕ ವಂದನೆಗಳು. ಉದಯಿಸಿದ ಸೂರ್ಯ ಮುಳುಗಲೇಬೇಕು, ಅರಳಿದ ಹೂ ಬಾಡಲೇಬೇಕು, ಹಾಗೆಯೇ ಪ್ರಾರಂಭವಾದ ಕಾರ್ಯಕ್ರಮ ಮುಕ್ತಾಯಗೊಳ್ಳಲೇಬೇಕು ಎಂದು ಹೇಳುತ್ತಾ ಧನ್ಯವಾದ ಕಾರ್ಯಕ್ರಮವನ್ನು ಮುಕ್ತಾಯಗೊಳಿಸುತ್ತಿದ್ದೇನೆ. ಅವಕಾಶಕ್ಕಾಗಿ ಧನ್ಯವಾದಗಳು. ನಂಚಿನ ಮಾತ ತಂಡಲ್ನ ಗಮನಗೆ ನಿಕಲು ಸಾಂಗ್ ಆತನ ಓಎನ್ಜಿ ಮ್ಯೂಸಿಕ್ ಮ್ಯೂಸಿಕ್ ಸಿಸ್ಟಮ್ ದಲ್ಪ ಕೊರ್ದಿತ್ತಾರ ದಯದೀದು ಅವೇನು ಫ್ಲೈಟ್ ಮೋಡ್ಗೆ ಪಾರ್ದು ಕೊರಡು ದಯಂದು ಕೇಂಡ ಅಂಕ ನಿರ್ಧಾರ ಆದಿಪ್ಪುಂಡು. 10 ನಿಮಿಷ ಕೊಂಚ ವಾರ್ನಿಂಗ್ ಬೆಲ್ ಕೊರ್ಪಣ ಐದೊಕ್ಕ 2 ನಿಮಿಷದ ಗರಿಷ್ಠ ಕಾಲಾವಕಾಶ ನಿಕ್ಲಿಗೆ ಇಪ್ಪುಂಡು. ಐದು ಬೊಕ್ಕ ಮಲ್ತಿನಂಚಿನ ಪ್ರದರ್ಶನಗ ಒವ್ವೆ ಒಂಜಿ ಅಂಕ ಇಪ್ಪುಜಿ. ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರೆ ಕಾಡುಡು ಏ. ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರೆ ಕಾಡುಡು ಏ. ಪಕ್ಕಿದ ಬುಲಿಪು ಕೋರಿದ ಕೆಲೆಪು ಮಾರಿಡಕೇನುಂಡು ಏ. ಪಕ್ಕಿದ ಬುಲಿಪು ಕೋರಿದ ಕೆಲೆಪು ಮಾರಿಡಕೇನುಂಡು ಏ. ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರೆ ಕಾಡುಡು ಏ. ಕಾಯರ ಕಾಡುಡು ಏ. ಗಗ್ಗರದಿಚ್ಚಿ ಕೋಲದ ತೆಂಬರೆ ತೋಲುಡು ಪಾಡ್ದನಯೇ. ಗಗ್ಗರದಿಚ್ಚಿ ಕೋಲದ ತೆಂಬರೆ ತೋಲುಡು ಪಾಡ್ದನಯೇ. ಕೋಲೋಗು ನೇಮ ನೇಮ ಕೊಂಜಿ ಓಮ ಅಂಕೋಗು ಆಯನಯೇ. ಕೋಲೋಗು ನೇಮ ನೇಮ ಕೊಂಜಿ ಓಮ ಅಂಕೋಗು ಆಯನಯೇ. ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರೆ ಕಾಡುಡು ಏ. ಕಾಯರ ಕಾಡುಡು ಏ. ಓ ಹೋ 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 ಹೋ. ಓ ಹೋ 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 ಹೋ. ಓ ಹೋ ಬಿಂಕೊಡು ಬತ್ತೇರು ಮುರ್ಗೊದ ಬೋಂಟೆಗು ಪೆರುಮಾಳು ಬಲ್ಲಾಳು ಏ. ಬಿಂಕೊಡು ಬತ್ತೇರು ಮುರ್ಗೊದ ಬೋಂಟೆಗು ಪೆರುಮಾಳು ಬಲ್ಲಾಳು ಏ. ಬಿಂಕೊಡು ಬತ್ತೇರು ಮುರ್ಗೊದ ಬೋಂಟೆಗು ಪೆರುಮಾಳು ಬಲ್ಲಾಳು ಏ. ಬಿಂಕೋಡು ಬತ್ತೇರು ಮುರ್ಗೋದ ಬೋಂಟೆಗು ಪೆರುಮಾಳು ಬಲ್ಲಾಳು ಏ. ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರ ಕಾಡುಡು ಏ. ಕಾಯರ ಕಾಡುಡು ಏ. ಅಲ್ಪತುಲೆ ಮುಲ್ಪತುಲೆ ಏಳು ಗಿಡದ ಸಂಕಮಲೆ ಗಟ್ಟಗರು ಕಾಡಬೆರು ಪನ್ಪುಂಡಲ್ಪ ಗುರು ಗುರು. ಅಲ್ಪತುಲೆ ಮುಲ್ಪತುಲೆ ಏಳು ಗಿಡದ ಸಂಕಮಲೆ ಗಟ್ಟಗರು ಕಾಡಬೆರು ಪನ್ಪುಂಡಲ್ಪ ಗುರು ಗುರು. ಪಿಲಿಬಲಿಪೆ ಪುಂಡದೆ ಪಂದುಂಡಲ್ಪ ಕಂದೊಡಿ. ಪಿಲಿಬಲಿಪೆ ಪುಂಡದೆ ಪಂದುಂಡಲ್ಪ ಕಂದೊಡಿ. ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ. ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ. ತಿರುಪಗರಿ ಮಡುಕುಡರಿ ತೀಲೆ ಅಲ್ಪ ಕುತ್ತರಿ. ತಿರುಪಗರಿ ಮಡುಕುಡರಿ ತೀಲೆ ಅಲ್ಪ ಕುತ್ತರಿ. ಪಿಲಿಬಲಿಪೆ ಪುಂಡದೆ ಪಂದುಂಡಲ್ಪ ಕಂದೊಡಿ. ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ. ಪಿಲಿಬಲಿಪೆ ಪುಂಡದೆ ಪಂದುಂಡಲ್ಪ ಕಂದೊಡಿ. ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ. ಬಿರುಪಗರಿ ಮಡುಕುಡರಿ ತೀಲೆ ಅಲ್ಪ ಕುತ್ತರಿ. ಬಿರುಪಗರಿ ಮಡುಕುಡರಿ ತೀಲೆ ಅಲ್ಪ ಕುತ್ತರಿ. ಓ ಪಿಲಿಬಲಿ ಬಲಿಪೆ ಪುಂಡದೆ ಬಂದುಂಡಲ್ಪ ಕಂದುಡಿ ಅಡ್ಡೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ಬಿರುಪಗರಿ ಮಡುಪುಡರಿ ನೀಲೆ ಅಲ್ಪ ಕುತ್ತರಿ ಬಿರುಪಗರಿ ಮಡುಪುಡರಿ ನೀಲೆ ಅಲ್ಪ ಕುತ್ತರಿ. ತುಳುನಾಡದ ಸಂಸ್ಕೃತಿ, ಸಂಪ್ರದಾಯ, ಆಚಾರ ವಿಚಾರ, ಕಲಾ ಶ್ರೀಮಂತಿಕೆ ಬೊಲ್ಪುಗು ಲಕ್ಕದ ಸುರುಕು ದೈವ ದೇವೇರಿನ ಸುಗಿಪುನ ತುಳುವೆರ ಸಂಪ್ರದಾಯ. ಮೂಲು ದೈವ ದೇವೇರು ಆಡಂಬರಗ ಒಲಿಯಯ, ಉಡಲದ ಭಕ್ತಿಗೆ ಮಾತ್ರ ಒಲಿಯುವ. ಅಲೆ ಬೊಲ್ಪುಗು ಲಕ್ಕದ ಕಂಡದಂಚಿ ಪೋಪುನ ಪೊರ್ಲು ಒಂದು ತುಳುವ ಸಂಸ್ಕೃತಿ. ನಮ್ಮ ತುಳುನಾಡು ಕೂಡು ಕುಟುಂಬ. ಪುಲ್ಯಕೆಲ್ಗ ಲಕ್ಕದ ಇಲ್ಲದ ಉಲೈಡ್ ಪೊಂಜೊವುಲು ತಂಜನಗ್ ಬೆಂಜನ ತಯಾರು ಮಲ್ತೆಂಡ ಬಾಕಿದಕಲ್ನ ಒಂಜಿ ಕಟ್ಟು ತಪ್ಪು ಪಜಿರು ಆಂಡ್. ಪುಲ್ಯಕಾಂಡದ ಬೇಲೆ ಮಾತ ಮುಗಿತದ ತನ್ನ ಜೋಕುಲೆಗ್ ರಡ್ಡಕ್ಷರ ಬರವು ಕಲ್ಪೋಡು ಪನ್ಪಿನ ಆಸೆಡ್ ಅಪ್ಪೆ ಕುಲೊಂದು ಬೀಡಿ ಕಟ್ಟುನ ಪೊರ್ಲು. ನಮ್ಮ ಮಾತ ಅಪ್ಪೆ ಸಿರಿಂಟಿನ ಬೀಡಿಡು ಬದುಕು ಕಟ್ಟಿನ ಕಲತೆ. ರಾತ್ರೆ ಪಗೆಲ್ ಕಟ್ಟಿನ ಬೀಡಿದ ಮಜಿರು ಜೂಜುಗೊಬ್ಬುನ ಕಣ್ಣೆನ ಪಾಲಗು. ಬಂಜಿದ ಬಡವುಗು ತುಳುನಾಡಿಡು ಬೇಲೆಯೇ ತಿಲ ಉಂಡು. ಅಲೆ ಸೇಸಪ್ಪಣ್ಣೆ ಕಡಲಿಗೆ ಬಲೆ ಬೀಸು ಬೇರು. ಮೀನು ತಿಕ್ಕಿನೇ ತಿಕ್ಕಿನಿ ಅಬ್ಬಕ್ಕನ ಸೈಕಲ್ ಬತ್ತದುಂತು ದಾಂಡು. ಅಬ್ಬಕ್ಕನ ಸೈಕಲ್ ಬನ್ನಗ ಕಮಲಕ್ಕನ ಬಟ್ಟಿಲಾ ಬತ್ತಡು. ಸೇಸಪ್ಪಣ್ಣ ಸಾಯ್ಬೇರ್ ಮಾತ ಮೀನ್ ತುಂಬೇರ ಅಂದು ಅಂದ ಅಂದ್ ಎಂಕದಾಯ್ ಗೊಬ್ಬರ ಪಾಡ್ರನ ಅಲ ನಿಕ್ಕಲ ಸೇಸಪ್ಪನ್ನೆ ಬರಿಟ್ಟು ಅಂದಾದ ದೀತೆರತ ಕೊನೊಪ್ಪು ಕೊನೊಪ್ಪು. ಕಲಿಕಾಂತಪ್ಪಣ್ಣೆ ಬೊಲ್ಪುಗುಲಕ್ಕದು ಮೂರ್ತೆಗೆ ಪಿದಡದೆರೆ. ಕಾಂತಪ್ಪಣ್ಣನನ್ನು ಓರೆ ಕಣ್ಣಿಡು ದೃಷ್ಟಿದೀನ ಅಂತೋಣಿ ಪೊರ್ಬುಲು ತಾರಿಡ್ದು ಜಪ್ಪರ ಗೊತ್ತಿಜ್ಜಿ ಪೊರ್ಬುಲು ತಯಾರು. ಕಾಂತಪ್ಪಣ್ಣೆ ಕೋರಿನ ಕೈಟ್ ಪತ್ತಿಯರು ಪಂಡ ಆನಿ ಓಲಾಂಡಲ ಕೋರ್ದ ಕಟ್ಟ ಖಂಡಿತ. ಕಟ್ಟಗ ಪಿದಡಿನ ತೂದು ಕಾಂತಪ್ಪಣ್ಣನ ಬುಡೆದಿನ ಮೋನೆ ಬಾಪರ ಸುರು. ಅಲೆ ಅಂತೋಣಿ ಪೊರ್ಬುಲು ಬಚ್ಚಿರೆ ಮಾರ ಪಿದಡಿದೇರು. ಕಾಂತಪ್ಪಣ್ಣನನ್ನು ತೂಯಿನೇ ತೂಯಿನಿ ಪೊರ್ಬುಲ್ನ ಬಚ್ಚಿರು ಅಲ್ಪನೆ. ಪೊರ್ಬುಲು ಕಟ್ಟಗ ಬಚ್ಚಿರ ಕಿದೆಕ್. ತುದೆತ ಪುಡೆಟ್ ಕುಣಿತ ಬರಿಟ್ ತುದೆತ ಪುಡೆಟ್ ಕುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡು ಕಚ್ಚ ಕಟ್ಟುದಿರು ಪಚ್ಚ ಪಚ್ಚ ಕಂಡೊಲಿಡು ಕಚ್ಚ ಕಟ್ಟುದಿರು ತುದೆತ ಪುಡೆಟ್ ಕುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡು ಕಚ್ಚ ಕಟ್ಟುದಿರು ಪಚ್ಚ ಪಚ್ಚ ಕಂಡೊಲಿಡು ಕಚ್ಚ ಕಟ್ಟುದಿರು. ಮಗ ಓ ಮಗ ದೂರ ಬಿದ ನೀರು. ಇನ್ನು ನಮ್ಮ ಊರ್ದ ಜಾತ್ರೆತೆ ಯಾನಿತ್ತೆ ಪೋದಿಪ್ಪೆ ನಿಕುಲು ಒಟ್ಟಿಗೆ ಬಯ್ಯಗು ಬಲೆಯವೇ. Oh! ಜಾತಿ ಎನ್ನ ತುಳುನಾಡದ ಪೆರ್ಮೆದ ಆಣ್ ಕಲೆ ಅವು ಯಕ್ಷಗಾನ. ಚೆಂಡೆದ ಪೆಟ್ಟಿಗೆ ತಾಳಮದ್ದಳೆದ ಸ್ವರಕ್ಕೆ ವೇದಿಕೆಗೆ ರಂಗು ದಿಂಜಾವ್ನವು ಯಕ್ಷಗಾನ. ಲಕ್ ಲಕ್ ದೂರ ಅಂತು ಏನರ್ದು ದೂರ ಅಂತು ಈ ತೀರ್ಥ ಜಾತಿದಾಲ್ ಈ ಅಂಕಲ್ ಮುಟ್ಟರ್ಲ ಬಲ್ಲಿ ಎಂಕಲ್ನ ಕೈತಾರು ಉಂತಾರ್ಲ ಬಲ್ಲಿ. ಏರು ಮಗ ಏರು ತೀರ್ಥ ಜಾತಿ ಈ ಸಮಾಜಡು ಮಿತ್ತ ಜಾತಿ ತೀರ್ಥ ಜಾತಿ ಅವು ಪೂರ ಏರ್ಲ ಇಜ್ಜಿ ಮಗ ಪೂರ ಒಂಜೆ ಮಗ. ಆನಿ ವಿವೇಕಾನಂದರು ಭವಿಷ್ಯ ಬಲ್ನಕ್ಕನೆ ಎದುರೊಂಜಿ ದಿನ ಸಮಾಜಡಿ ಪುನಃ ಪೂರ ಲೋಪದೋಷಲಿನ ಸರಿಮಲ್ಪರೆ ಮಹಾನ್ ವ್ಯಕ್ತಿನೊಂಜಿ ಜನ್ಮಾಪುನ ಪಂದಿತ್ತಿರತ್ತ. ಆರು ಬತ್ತೇರು ಮಗ ಆರು ಬತ್ತೇರು ಆರು ಬತ್ತದು ಪೂರ ಸರಿ ಮಲ್ತು ಕೊರಿಯರು. ಗಿತ್ತ ನಮಕ್ ಮಾತ ಒಂಜೇ ಜಾತಿ ಒಂಜೇ ಧರ್ಮ ಒಂಜೇ ದೇವೇರ್ ಮಗ. ಏನಾರು ತಪ್ಪಂಡಜ್ಜ ಯಾನ್ ಏಪಲೆಂಚ ಮನ್ಪುಚಿ ಅಂದು ಅವು ಮಹಾನ್ ವ್ಯಕ್ತಿನ ಪಂಡರತೆ ಅವು ಏರಜ್ಜ? ಆರೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ. ಪರಶುರಾಮ ಸೃಷ್ಟಿದ ಪುಣ್ಯ ಭೂಮಿಡು ಬ್ರಹ್ಮಶ್ರೀ ನಾರಾಯಣ ಗುರುನ ದೃಷ್ಟಿಗೆ ಒಂಜೇ ಜಾತಿ ಒಂಜೇ ಮತ ಒರಿಯೇ ದೇವೇರು ಪಂಡು ಸಾರಿಯರು ನಮ್ಮ ಗುರುವರಿಯರು ಲೋಕ ಸಾರಿಯರು ನಮ್ಮ ಗುರುದೇವೇರು. ಅಲೆ ಒಂದು ಎನ್ನ ತುಳುನಾಡು ಈ ಒಗ್ಗಟ್ಟು ಕಡೇ ಮುಟ್ಟ ಇಪ್ಪಡು ಪನ್ಪಿನವ್ವೇ ಎನ್ನ ಆಶಯ. ಏತೊಂಜಿ ಪೊರ್ಲು ನಮ್ಮ ಈ ತುಳುನಾಡು ಇತ್ತೆ ನಿಗ್ಲದೊಬ್ಬದೇಕಿಗೆ. ಪಕ್ಕಿಲ ಬುಲಿತುಂಡು ಕೋರಿಲ ಕಿಲತುಂಡು ಮೂಡಯಿ ಕೆಂಪೇರುಂಡು ಲಕ್ಕುಲೆ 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 ಎಂದದು ದೊಂಬುದ ರವಿ ಪಂಡುಂಡು. ಪಕ್ಕಿಲ ಬುಲಿತುಂಡು ಕೋರಿಲ ಕಿಲತುಂಡು ಮೂಡಯಿ ಕೆಂಪೇರುಂಡು ಲಕ್ಕಲೆ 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 ಎಂದದು ಕಂಬುದ ರವಿ ಪಂಡುಂಡು. ಸ್ವಾಮಿ ದೈವಲೆ. ಅಜ್ಜ ಅಜ್ಜ ಇರು ದಿನಾಲ ಬುಲ್ಪುಗು ಕೈ ಮುಗ್ಗು ಬರತ್ತೆ ದಾಯಗಜ್ಜ. ಇಂದ ಬಾಲೆ, ನಮ್ಮ ಈ ಪಂಚವರ್ಣದ ಪುಂಚದ ಮನ್ನದ ತುಳುನಾಡನು ಕಾತೋಂದು ಬರ್ಪಿ ದೈವ ದೇವಿರು ನಾಗಬೆಮ್ಮೆರು ಭೂಮಿ ಅಪ್ಪೆಗು ದಿನಾಲ ನಮ್ಮ ಪುಡ್ಯಾಡೋಡು ಮಗ. ಅಂಚಪಂಡ ದಾದೆ ಅಜ್ಜ? ತುಳುನಾಡದ ಬುಲೆಚ್ಚಿಲು ದಾದ ಅಂದ ನಿಕ್ ಗೊತ್ತುಂಡ ಮಗ? ಆಟ ಕೋಲ ನೇಮ ಆಯನ ಬಲ ಒಂದು ಮಾತ ನಿಕ್ ತೆರಿಪಾವೆ. ಬಲೆ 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 ಮಾತಕಾರರು ಸೃಷ್ಟಿಕರ್ತೆ ಪರಶುರಾಮ ಬಿಂಬತುವರೆಗೂ. ಬಲೆ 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 ಮಾತಕಾರರು ಸೃಷ್ಟಿಕರ್ತೆ ಪರಶುರಾಮ ಬಿಂಬತುವರೆಗೂ. ಆಳೆತ್ತರಡು ಬೈಲೂರದ ಉಮಿಕಲ ಕುಂಜಡೆಗೆ ಮಾರೆತ್ತರದ ಕುಡರಿ ರಾಮೇ ಉದಿತೊಂದು ಉಲ್ಲಗೆ. ಊರು ಊರೆ ಜನ ಬಂದಿಲೆ ಸಾಲು ದಂಡಿಗೆ ಕಣ್ಣ ಸೀರೆ ಮುಸಂದಿನಾತು ತುವರೆ ಉಂಡುಗೆ. ಊರು ಊರೆ ಜನ ಬಂದಿಲೆ ಸಾಲು ದಂಡಿಗೆ ಕಣ್ಣ ಸೀಮೆ ಮುಸಂದಿನಾತು ತುವರೆ ಉಂಡುಗೆ. ಬಲೆ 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 ಮಾತಕಾರರು ಸೃಷ್ಟಿಕರ್ತೆ ಪರಶುರಾಮ ಬಿಂಬದುವರೆದು. ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ. ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ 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 ತಂದನಾನ. ಆಕಾಶದಂಚಿನ ಸಿರಿಲೋಕದೊಡೆಯೇ ಲೋಕೇಶ ಜಿ ಹರಿ ಕೊರಳಾಗೆ ಲೋಕೇಶ ಜಿ ಹರಿ ಕೊರಳಾಗೆ ಧರಿಸಿದ ಲೋಕೈಕ ಸೊಬಗಿನ ಮಂದಾರ ಲೋಕೈಕ ಸೊಬಗಿನ ಮಂದಾರ ಲೋಕೈಕ ಸೊಬಗಿನ ಮಂದಾರ. ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ. ಆಟಿ ಕಳಂಜೆ ಬರುಂದುಲೆ ಕಳಸೆ ಬಾರು ಕೊನಲೆ. ಆಟಿ ಕಳಂಜೆ ಬರುಂದುಲೆ ಕಳಸೆ ಬಾರು ಕೊಡಲೆ. ಆಟಿ ಕಳಂಜೆ ಬರುಂದುಲೆ ಕಳಸೆ ಬಾರು ಕೊನಲೆ. ಕೆಟ್ಟ ಸಬ್ಬತ್ತುಂಡಿಯೇ ಭೂಮಿಗು ಕೆಟ್ಟ ಸಬ್ಬತ್ತುಂಡಿಯೇ ಕೆಟ್ಟ ಸಬ್ಬತ್ತುಂಡಿಯೇ ಭೂಮಿಗು ಕೆಟ್ಟ ಸಬ್ಬ ಸಿಂಗಾರಯೇ ಭೂಮಿಗು ಕೆಟ್ಟ ಸಬ್ಬತ್ತುಂಡಿಯೇ. ತೇರಿದ ಸಿಂಗಾರಯೇ ಭೂಮಿಗು ಕೆಟ್ಟ ಸಬ್ಬತ್ತುಂಡಿಯೇ. ಕೆಟ್ಟ ಸಬ್ಬತ್ತುಂಡಿಯೇ ಭೂಮಿಗು ಕೆಟ್ಟ ಸಬ್ಬತ್ತುಂಡಿಯೇ. ಕೆಟ್ಟ ಸಬ್ಬತ್ತುಂಡಿಯೇ ಭೂಮಿಗು ಕೆಟ್ಟ ಸಬ್ಬತ್ತುಂಡಿಯೇ. ಸುದ್ದಿ ಕೊಯ್ಯರ ಪೋಯಿ ಸೇರುನ್ಲೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಪೋಯಿ. ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ. ಸುದ್ದಿ ಕೊಯ್ಯರ ಪೋಯಿ ಸೇರುನ್ಲೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಪೋಯಿ. ಕಡಲ ಮಗೆ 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 ಕಡಲ ಮಗೆ. ಕಡಲದ ಮಗನಿಕ್ ಉಡ್ಡಾಲದ ಸೊಲ್ಮೆಲು ಮೂಡಾಯದ ಬಾನೊಡು ಮೂಡಿಯೇ ಸೂರ್ಯಲ. ಕಡಲದ ಮಗನಿಕ್ ಉಡ್ಡಾಲದ ಸೊಲ್ಮೆಲು ಮೂಡಾಯದ ಬಾನೊಡು ಮೂಡಿಯೇ ಸೂರ್ಯಲ. ಕಸಬುಗು ಪೊಲ್ಪಾಯೆ ಬಾಳ್ಬೆಡು ತೆಲ್ಪಾಯೆ. ಕಸಬುಗು ಪೊಲ್ಪಾಯೆ ಬಾಳ್ಬೆಡು ತೆಲ್ಪಾಯೆ. ಜೀವ ಕೊರ್ಪಿ ಕರ್ಣೆಯೇನಾ ಕಡಲಪ್ಪೆ ಮಗೆ ಬಂತೆನಾ. ಓ ಬಾಲೆ ಕೆದಗೆ ದೇವು ಕೆದಗೆ ಪಿಜಿನಾರಿಲ್ಲದ ನಾಗ ಸಂಪಗೆ. ಓ ಪೊರ್ಲ ಕಿನ್ಯಗೆ ಬಾರೆ ಪೊರ್ಸುಗೆ ಮಾಯೋಡಾಕಿನ ದೇವರ ಬಾಲೆಗೆ. ಓ ಬಾಲೆ ಕೆದಗೆ ದೇವು ಕೆದಗೆ ಪಿಜಿನಾರಿಲ್ಲದ ನಾಗ ಸಂಪಗೆ. ಓ ಪೊರ್ಲ ಕಿನ್ಯಗೆ ಬಾರಿ ಪೊರ್ಸುಗೆ ಮಾಯೋಡಾತಿನ ದೇವರ ಬಾಲೆಗೆ. ಜೋಡು ತೊಟ್ಟಿಲಿಡು ಗೂಡುಡಲ್ಲಿನ ನಾಗ ಬೆಮ್ಮೆರೆ ವರ ಬೊಲ್ಪು ರೂಪನ. ಗೆಜ್ಜೆಗಿರಿ ನಂದನ ಬಿತ್ತಿಲುದ ಗಂಧನ ಪಚ್ಚದಿ ಮಣ್ಣು ಪೂರ ಸತ್ಯ ಕಮ್ಮನ. ಪಲ್ಲ ಚೆಂಡಿಡು ಅನ್ಯಾಯ ತೊರ್ತುದು ಓ ಬಿರುಪಗರಿಡು ನ್ಯಾಯ ದೆರ್ತುದು. ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನಯರು. ಓಹೋ ಮಚ್ಚರ ದಿಂಜಿ ಮನಸ್ಸುಲೆಗು ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ. ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ ನಾಗ ಬೆಮ್ಮೆರೆ ಹೊರ ಬೊಲ್ಪು ರೂಪನ. ಒಂದು ನಮ್ಮ ತುಳುನಾಡು ಮಗ. ತುಳುನಾಡ್ದ ಬಗ್ಗೆ ಪನಾರ ಪೋಂಡ 7 ರಾತ್ರೆ 7 ಪಗೇಲಿ ಆವಂದು. ಒಂದು ನಮ್ಮ ತುಳುವೆರಿ. ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು. ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು. ತುಳುವ ಮಣ್ಣುಡು ಪುಟ್ಟಿನಂಕುಲು ತುಳುವಪ್ಪೆ ಚಕ್ಕೆಲುಡು ಕೊಕ್ಕುನಕುಲು. ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು. ಮಣ್ಣಡು ಈ ಧರ್ಮಜಾರ್ಜ್ ಅಧರ್ಮದಿಂಜಿನ ಪುರ್ತುಡು ಅಪ್ಪೆ ಆದಿಮಾಯೆ ಪ್ರತಿ ಒಂಜಿ ಊರುಗುಲ ಕೋರೆ ಕೋಟ್ಲೆ ಮಾರಿ ಮೈಲಿಗೆ ಮಬ್ಬು ಬಲಂಗಾರೆ ಪಂಪಿನ ರೋಗಲುನು ಬಿತ್ತುವೆ. ಆ ಪುರ್ತುಡು ಶ್ರೀ ಕೃಷ್ಣ ಪರಮಾತ್ಮ ದೇವರು ಕಡಿಗನ ರೂಪ ತಾಳೆದು ಕಟ್ಟಿ ಇಲ್ಲಿ ಜತ್ತಿ ಬಾಕಿಲು ಪಂಪಿನ ಸೇವೆನಿಗೆ ತಂದು ಊರುಗ ಬೈದಿನ ಮಾರಿ ಸೋಂಕುಲೇನೆ ದೂರ ಮಲ್ಪೇರು. ಒಂದು ಉಡುಪಿ ಜಿಲ್ಲೆದ ಕಟಪಾಡಿ ಕ್ಷೇತ್ರಡು ಕಚೇರಿ ದೊರಕುನಕ್ಕೀಗ ಒಂದುವೆ ಕಂಗೀಲು ಕುಣಿತ. ಬೆರಿಮೊಡಕೆ ಕಡಿಗಣ ಕೈಪೆದಂಕ ಕಡಿಗಣಕ್ಕೆ ಕಾರ್ಪೆದಂಕ ಕಡಿಗಣ ಹೊಟ್ಟೆ ಕುಂಟ ಕಡಿಗಣಕ್ಕೆ ಬೆರಿಮೊಡಕೆ ಕಡಿಗಣ ಕೈಪೆದಂಕ ಕರ್ಬೆನಕ್ಕೆ ಕಾರ್ಪೆದಂಕ ಕಡಿಗಣ ಹೋ ಹೋ ಯಾವೂರ ಕಡಿಗಣಕ್ಕೆ ಘಟದ ಮಿದುದ ಕಡಿಗಣ ಘಟದ ಮಿದುದ ಕಡಿಗಣಕ್ಕೆ ತುಳುರಾಜ ಕಡಿಗಣ ಯಾವೂರ ಕಡಿಗಣಕ್ಕೆ ಘಟದ ಮಿದುದ ಕಡಿಗಣ ಘಟದ ಮಿದುದ ಕಡಿಗಣಕ್ಕೆ ತುಳುರಾಜ ಕಡಿಗಣ ಹೋ ಹೋ ಆ ಜಯರ ಜಯ. ಜೋರೇನ ಡೆನ್ನಾನಾ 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 ಡೆನ್ನಾನೇ. ತುಲ ಮಗ, ಒಂದು ನಮ್ಮ ಊರು, ನಮ್ಮ ತುಳುನಾಡು. ತುಳುನಾಡು ಪಪ್ಪ, ತುಳುನಾಡು ಪಂಡ? ಇಂದ ಮಗ, ತುಳುನಾಡು ಪಂಡ ಪರಶುರಾಮ ದೇವರು ಕುಡರಿದಕದು ಉಂಡು ಮಲ್ತಿನ ಭೂಮಿ. ಪರಶುರಾಮ ದೇವರು ಅವಿಯೇರು? ವಿಷ್ಣು ದೇವರನ ಆಜಿನೆ ಅವತಾರನೆ ಪರಶುರಾಮ ದೇವರು. ಜಮದಗ್ನಿ ಬೊಕ್ಕ ರೇಣುಕಾ ಪನ್ಪುನ ಬ್ರಾಹ್ಮಣ ದಂಪತಿಲೆಗೆ ಮಗೆಯಾದ ಪುಟ್ಟಿನ ಮೇರೆ ಆರ್ನ ಕೋಪ ಧೈರ್ಯ ಬೊಕ್ಕ ಕ್ಷಾತ್ರ ಗುಣದಾತ್ರ ಮಹಾಕ್ಷತ್ರಿಯ ಪನ್ಪಿ ಪುಗಾರ್ತೆ ಪಡೆಯುಂಡೆ. ಪರಶುಹಸ್ತಾಯ ನಮಃ. ಅಗ್ರತಃ ಚತುರೋ ವೇದಾಃ ಪೃಷ್ಠತಃ ಸಶರಂ ಧನುಃ ಇದಂ ಬ್ರಾಹ್ಮಂ ಇದಂ ಕ್ಷಾತ್ರಂ ಶಾಪಾದಪಿ ಶರಾದಪಿ. ಅಗ್ರತಃ ಚತುರೋ ವೇದಾಃ ಪೃಷ್ಠತಃ ಸಶರಂ ಧನುಃ ಇದಂ ಬ್ರಾಹ್ಮಂ ಇದಂ ಕ್ಷಾತ್ರಂ ಶಾಪಾದಪಿ ಶರಾದಪಿ. ಪರಶುರಾಮ ದೇವರಿಗ್ಲ ಕ್ಷತ್ರಿಯ ರಾಜೆ ಆಯ್ನ ಕಾರ್ತ್ಯ ವೀರಗ್ಲ 7 ಜನ್ಮಗಾಪಿನಾತ್ ಬಗೆ. ಪರಶುರಾಮ ದೇವರು ಆಶ್ರಮಡು 20 ದಿನ ಪೊರ್ತು ಕಾರ್ತ್ಯ ವೀರನ ಜೋಕುಲು ಪರಶುರಾಮ ದೇವೆರ್ನ ಅಮ್ಮೆರಾಯನ ಜಮದಗ್ನಿನ ಕಿರ್ಪೆರು. ತನ್ನ ಅಮ್ಮೆರ್ನ ಮೈಟಿತ್ತಿನ 21 ಗಾಯನು ತೂಯಿನ ಪರಶುರಾಮ ದೇವೆರು ಭೂಮಿನ 21 ಸರ್ತಿ ಸುತ್ತುದು ಕ್ಷತ್ರಿಯರನ್ನ ನಾಶ ಮಲ್ಪುವೆರು. ಕ್ಷತ್ರಿಯರನ್ನ ನಾಶ ಮಲ್ತಿನ ಬೇಜಾರ್ಡು ಆರ್ನ ಶಸ್ತ್ರ ತ್ಯಾಗ ಮಲ್ಪರೆ ಸಹ್ಯಾದ್ರಿ ಬೆಟ್ಟಗ ಬತ್ತದು ಉಂತಿನ ಮೆರೆಗೆ ಒಲ್ಪ ತೂಂಡಲ ತೋಜುನು ಖಾಲಿ ನೀರು. ಆ ಪೊರ್ತುಗು ಸಮುದ್ರ ದೇವರನ್ನು ಲೆತ್ತದು ತಾನು ಕೊಡರಿ ದಕ್ಕಿನಾತ್ ಜಾಗೆನು ಬುರ್ದು ಕೊರಡು ಪಣದ ಕೇನ್ಬೇರು. ಉಪ್ಪುದ ಬರಡು ಭೂಮಿ ಆದಿತ್ತಿನ ಆ ಜಾಗನು ಫಲವತ್ತು ಮಲ್ಪರೆಗೋಸ್ಕರ ವಾಸುಕಿ ದೇವರನ್ನು ಕೇನೊನ್ವೇರು. ವಾಸುಕಿ ದೇವರು ಸಹಸ್ರಾರು ಸಂಖ್ಯೆಡು ಸರ್ಪಲೇನೆ ಭೂಮಿಗೆ ಕಡಪುರ್ದು ಆ ಜಾಗನು ಫಲವತ್ತು ಮಲ್ಪಾಯರು. ಶಿವಾಭರಣಂ ಘೋರರೂಪಂ ಪಂಚ ಇಂದ್ರಿಯ ತಾರಕಂ. ಶಿವಾಭರಣಂ ಘೋರರೂಪಂ ಪಂಚ ಇಂದ್ರಿಯ ತಾರಕಂ. ನಿತ್ಯಂ ಜಾಗ್ರಸ್ಥಿತೇ ನಿಷ್ಠಂ ನಾಗನಾಗಂ ಆಶ್ರಯೇಹಂ. ನಿತ್ಯಂ ಜಾಗ್ರಸ್ಥಿತೇ ನಿಷ್ಠಂ ನಾಗನಾಗಂ ಆಶ್ರಯೇಹಂ. ನಾಗನಾಗಂ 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 ಆಶ್ರಯೇಹಂ. ನಾಗನಾಗಂ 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 ಆಶ್ರಯೇಹಂ. ಆನಿರ್ದು ಇನಿಮುಟ್ಟ ನಮ್ಮ ತುಳುನಾಡು ನಾಗಾರಾಧನೆ ಮಲ್ತೊಂದು ಬರೊಂದು ಇಂಚ ಸೃಷ್ಟಿಯಾಯಿನ ನಾಡೇ ನಮ್ಮ ತುಳುನಾಡು. ಈ ನಮ್ಮ ತುಳುನಾಡು ವರ್ಷ ಇಡೀಕ ಅನೇಕ ವಿಶೇಷ ಆಚರಣೆಗಳನ್ನು ಮಲ್ಪ. ಡನ್ನಾನಾ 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 ಡನ್ನಾನಾ. ಭೂಮ್ಯಪ್ಪೆನ ನೆನೆ ತುಂದು ಬುಲೆಕಾನಿಗೆ ದೀವೊಂದು. ಭೂಮೆಪ್ಪೆನ ನೆನೆ ತೊಂದು ಬುಲೆಕಾನಿಗೆ ದೀವೊಂದು. ಕುರಮೈಲೆ ಕಳೆವೊಂದು ಕುರಲನು ತುಂಬೊಂದು. ರಂಗದ ಕಲವೊಂದು ಗಂಧದ ಕೊದಡುಂದು ಪೇರದ ಕಡಲುಂಡು ತಿಂದು ದುಂಡುದು ಸುಖವುಂಡು. ಡನನ ಡನ ಡನನ ಡನನ ಡನ್ನಾನ ಡನನ ಡನನ. ಕಾಶಿ ಆಟ ಕೋಲಾಟ ಜೋಕುಲನ ಚೆಂಡಾಟ. ಹುಟ್ಟಿದೊನ್ನೆ ತಪ್ಪಂಗಾಯಿ ಚಿನಿಕೋಲು ಚೆಂಡು ಬುಗರಿ ಆಟ. ಆ ಆಟ ಈ ಆಟ ಅಬ್ಬರದ ಬಯಲಾಟ. ಆ ಆಟ ಈ ಆಟ ಅಬ್ಬರದ ಬಯಲಾಟ. ಆಟಿದ ಅಮಾಸೆ ಸೋಣದ ಸಂಕ್ರಾಂತಿ ಬೊಂತೆಲ್ದ ಮೂಜಿ ದಿನ ಕೊಡಿ ಪರ್ಬ. ಬೊರ್ಗಲ್ಲು ಪೂಪನಗ ಉಪ್ಪು ಕರ್ಪೂರನಗ ಜಾಲು ಪಾದಾನಗ ಉರ್ತು ಮದ್ದೊಳ್ಯಾನಗ ತುಂಬೆದಡಿಟ್ಟು ಆಟಾನಗ ನೆಕ್ಕಿದಡಿಟ್ಟು ಕೂಟಾನಗ ಬೆಮ್ಮೆಲುಗು ಪಾಪು ಬಣ್ಣಗ ಅಳೆಟ್ಟು ಬೊಲ್ಲೆ ಉರ್ಕನಗ ಗುರುಗುಂಜಿ ಕಲೆಬಾಜಿನಗ ಮಂಜಲಕ್ಕಿ ಮೈದರ್ಪುನಗ ಕೊಟ್ಟರಂಜಿ ಕೊಡಿಜಾರ್ನಗ ಈ ರಾಜ್ಯಗೂ ಪಿರಬಲ ಬಲಿಯದ್ರ. ಆಟಿ ತಿಂಗೊಲುಡು ಊರುದ ಮಾರಿ ಕಲೆಯರೆ ಇಲ್ಲ ಇಲ್ಲಗ ಬತದು ಅರಿಬಾರು ಪನವು ಕೊನಪುನವ್ವೆ ಆಟಿ ಕಳೆಂಜಿ. ನಾಲು ದಿಕ್ಕಡು ನಾಲು ಗ್ರಂಥ ಓದುಲೆಕ ತೆರಿಯನಾತ್ ತೆರಿಯೊಡು ಪನ್ಪುನವು ನಮ್ಮ ತುಳುನಾಡು ಮಾತ್ರಗೆ. ಆಟ ಕೋಲ ಕಂಬುಲ ಕೋರಿದ ಕಟ್ಟ ನಡಪುನ ನಮ್ಮ ಪೆರ್ಮೆದ ಜಾಗೆಡು ಪ್ರಕೃತಿದ ಒರಿಪುಗು ಪರಪುನ ನಾಗನ ಆರಾಧನೆ ನಂಬೊಲಿಗೆಗು ನಿರೆಲಾದು ಕಾರಣಿಕದ ತುಡರಾಯಿನ ನಮ್ಮ ತುಳುನಾಡನು ಕಾಪುನವು ಸಾರಮಾನ್ಯ ದೈವಳು. ಲೆತ್ತಿನಲ್ಪ ಓಪಂದು ಗಂಧಪಾಡಿನಲ್ಪ ನಂಬಿಕೆಗು ಕುಂದು ಬರಂದಿನ ನೆಲ ನಮ್ಮ ತುಳುನಾಡು. ತೀರ್ಪುಗಾರರನ್ನ ಗಮನಗೆ ಈ ಸ್ಪರ್ಧೆದ ತೀರ್ಪು ಪ್ರಕಟ ಅವರೆಂಡು. ದುಂಬಗಾದ ಎರಡಲ ಸ್ಥಳೀಯ ಪ್ರತಿಭೆ ಎರಡಲ ಸಾಂಗ್ ಪನ್ಪನಾಗ್ಲಿತ್ತರದ ಇನ್ನಿತ್ತ ಸ್ಪರ್ಧೆಡೆ ಧರ್ಮಸ್ಥಳ ಮೇಳದ ಪ್ರಧಾನ ವೇಷಧಾರಿ ಪೆರ್ಮೆದ ಯಕ್ಷಗಾನ ಕಲಾವಿದ ಶ್ರೀಯುತ ಚಂದ್ರಶೇಖರ್ ಪೂಜಾರಿ ಧರ್ಮಸ್ಥಳ ಅಂಚನೆ ಮೂಜಿ ಸಂಘಟನೆದಲ ಗುರುಕರ್ಲೆ ಯೊಂಜಿ ಚಾವಡದ ಮಿತ್ತ ಪಾಲು ಪಡೆಯೊಂದಿರಿ. ಇನ್ನಿತ್ತ ಬರೀ ಪೊರ್ಲದ ಆಟಿಡೊಂಜಿ ದಿನತ ಸಾಂಸ್ಕೃತಿಕ ವೈವಿಧ್ಯಮಯ ಸ್ಪರ್ಧೆದ ತೀರ್ಪು ಪ್ರಕಟದ ಈ ಒಂಜಿ ಪೊರ್ತುಡ ನಮ್ಮ ಮಾತೆಲ್ಲ ಸೇರೊಂದ. ಇನ್ನಿತ್ತ ಈ ಒಂಜಿ ಸ್ಪರ್ಧೆಡು ಇಪ್ಪಂದೆ ಪಕ್ಷಭೇದ ಇಪ್ಪಂದೆ ಬರೀ ಪೊರ್ಲದ ತೀರ್ಪುನ ನಮ್ಮೊಟ್ಟಿಗೆ ದೀನಂಚಿನ ಮೂಜಿ ಜನ ಸುರೂತ ಚಲನ ಸಿಂಗರ್ ಅಂಚನೆ ಕೊರಿಯೋಗ್ರಾಫರ್ ಮೇರೆ ನಮ್ಮೊಟ್ಟಿಗೂ ಇನ್ನಿತ ಅತ್ತೆ ಐದು ಬೊಕ ಶ್ರೀಯುತ ಅನೀಶ್ ಮಕ್ಕಳು ಮೂಜಿ ಜನ ಈ ಒಂದು ಸ್ಪರ್ಧೆದ ತೀರ್ಪುಗಾರರಾದ ಪಾಲು ಪಡೆದು ನಮ್ಮೊಟ್ಟಿಗೆ ದಯದೀದು ತೀರ್ಪುಗಾರರ ನಕಲು ಚಾವಡಿಗೆ ಬರ್ತದೆ ಸಂಘದಲ್ಲಿ ಕೊಡು ನೆಂಪದ ಕಾಣಿಕೆಯನ್ನು ಪಡೆಯೋಡು ಬಂದು ಭಿನ್ನಪ್ಪ ಮಲ್ತೊಂದಲೆ. ಸುರೂತ ತೀರ್ಪುಗಾರರು ಶ್ರೀಯುತ ರಾಜೇಶ್ ಭಟ್ ಮೇರ ದಯದೀದೆ ಚಾವಡಿಗೆ ಬರ್ತದೆ ಸಂಘದ ಗುರುಕುಲ ಸೇರಿದ ನಕಲು ಮಾತೆಲ್ಲ ಜೋರಾಯನ ಕೈ ತಾಟಿದ ಹೊರಟು ಶ್ರೀಯುತ ರಾಜೇಶ್ ಭಟ್ ಮೇರೆಗೆ ಜೋರಾಯನ ಕೈ ತಾಟಿ. ಅಂಚನೆ ನಾನೂರ್ತಿ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಪಾಲು ಪಡೆದಿದ್ದಾರೆ ಶ್ರೀಮತಿ ಚೇತನಾ ಹೆಗ್ಡೆ ಮೇರ್ಲ ಚಾವಡಿಗೆ ಬರ್ತದೆ ಸಂಘದ ಗುರುಕರ್ಲಿಡ್ದು ನೆಂಬುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡ್ ಬಂದು ಭಿನ್ನಪ್ಪ ಮಲ್ತೊಂದಲ್ಲ. ಅಂಚನೆ ನನೂರೇ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಪಾಲು ಪಡೆಯಿನಾರು ಶ್ರೀಯುತ ಅನೀಶ್ ಮೇರ್ ದಯದಿದ್ದು ಚಾವಡಿಗೆ ಬರ್ತದೆ ಸಂಘದ ಗುರುಕರ್ಲಿಡ್ದು ನೆಂಪದ ಕಾಣಿಕೆಯನ್ನು ಪಡೆಯೋಡು ಬಂದು ಭಿನ್ನಪ್ಪ ಮಲ್ತೊಂದಲ್ಲ. ಒಂದಿತ್ತ ನಿಕ್ಲ ಮಾತಿರ್ಲ ಕಾತೊಂದು ಇಪ್ಪು ನಂಚಿನ ಇನ್ನಿತ್ತ ಸ್ಪರ್ಧೆದ ಬಹುಮಾನ ವಿತರಣೆ. ತೃತೀಯ ಬಹುಮಾನ ಪಡೆಯಿನ ತಂಡ ಇನ್ನಿತಿ ಒಂಜಿ ಸ್ಪರ್ಧೆದ ಬಾರಿ ಪೊರುಲದ ಪ್ರದರ್ಶನ ಕೊರ್ದು ತೃತೀಯ ಬಹುಮಾನ ಪಡೆಯಿನಂಚಿನ ತಂಡ ಕ್ರಮ ಸಂಖ್ಯೆ 3, ಕ್ರಮ ಸಂಖ್ಯೆ 3 ತೃತೀಯ ಬಹುಮಾನ ಜೋರಾಣ ಕೈತಡಿದೊರಟು ಕ್ರಮ ಸಂಖ್ಯೆ 3 ಈ ತಂಡ ಚಾವಡಿಗೆ ಬರೋಡು ಬಂದು ಭಿನ್ನಪ್ಪ ಮಲ್ತೊಂದುಲ್ಲ. ಬ್ರಹ್ಮಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ಶಿರ್ತಾಡಿ ಮೊಕಲು ತೃತೀಯ ಬಹುಮಾನ ಪಡೆಯೆಂದರೆ ಜೋರಾಯನ ಕೈ ತಾಟಿದ ಹೊರಟು ಮೊಕಲಿಗೆ ನಿಖಲ ಮಾತಿರ್ನಲ್ಲ ತಾಟಿದ್ದ ತಮ್ಮನನ್ನು ಅಂಚನೆ 5,000 ರೂಪಾಯಿ ನಗದು ಬಹುಮಾನ ಅಂಚನೆ ಶಾಶ್ವತ ಫಲಕನ ಪಡೆಯೆಂದರೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘ ಶಿರ್ತಾಡಿ ತೃತೀಯ ಬಹುಮಾನನ ಪಡೆಯೊಂದಿರೆ. ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘ ಮೂಡಬಿದ್ರೆ ಬಿ, ಮೂಡಬಿದ್ರೆ ಬಿ ದ್ವಿತೀಯ ಬಹುಮಾನ ಜಯದೇವ ಮಾತಾ ಕಲಾವಿದರ ನಕಲ ಸ್ಟೇಜ್ಗೆ ಬರೋಡು ಬಂದು ರಿಕ್ವೆಸ್ಟ್ ಮಾಡ್ತಂದಲ್ಲ. ಜೋರಾಯನ ಕೈತಾಟಿ ದ್ವಿತೀಯ ಬಹುಮಾನ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘ ಮೂಡಬಿದಿರೆ ಬರೀ ಪೊರ್ಲದ ಪ್ರದರ್ಶನ ಕೊಡ್ತು ದ್ವಿತೀಯ ಬಹುಮಾನ ಅಂಚನೆ 7,500 ರೂಪಾಯಿ ನಗದು ಬಹುಮಾನ ಅಂಚನೆ ಶಾಶ್ವತ ಫಲಕ ಪಡೆಯೊಂದಿರೆ ದ್ವಿತೀಯ ಬಹುಮಾನ. ಅಂಚನೆ ಇಣಿತ ವೈವಿಧ್ಯಮಯ ಸಾಂಸ್ಕೃತಿಕ ಲೇಸದ ಸುರೂತ ಇನಾಮನು ನಮನ ಪೆರ್ಮೆದ ಯಕ್ಷಗಾನ ಕಲಾವಿದರಾಯನಂಚಿನ ಶ್ರೀಯುತ ಚಂದ್ರಶೇಖರ್ ಪೂಜಾರಿ ಮೇರು ಕೊರಡು ಬಂದು ವಿನ್ನಪ್ಪ ಮಲ್ತೊಂದು ಅಂಚನೆ ಸುರೂತ ಇನಾಮನು ಪಡೆಯೊಂದಿರು ಕ್ರಮ ಸಂಖ್ಯೆ 2, ಕ್ರಮ ಸಂಖ್ಯೆ 2 ಸುರೂತ ಇನಾಮನು ಪಡೆಯೊಂದಿರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘ ಮೂಡಬಿದ್ರೆ ಎ ಸುರೂತ ಇನಾಮನ್ನು ಪಡೆಯೊಂದಿರೆ. ಜೋರಾಯನ ಕೈತಾಟದ ಹೊರಟು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘ ಎ ಸುರೂತ ಇನಾಮನ್ನು ಪಡೆಯೊಂದಿರೆ. ಜೋರಾಯನ ಕೈತಾಟೆ ಬರಡು ಬಾರಿ ಪುರ್ಲದ ಕಲಾ ಪ್ರದರ್ಶನದ ಈ ಒಂದು ಇನಿಕ ಸುರೂತ ಇನಾಮು 10,000 ರೂಪಾಯಿ ನಗದು ಬಹುಮಾನ ಅಂಚನೆ ಪ್ರಥಮ ಶಾಶ್ವತ ಫಲಕನ್ನು ಪಡೆಯುವಂದಿರು ಅವರ ಜೋರಾಯನ ಕೈತಾಟೆ ಬರಡು ಸುರೂತ ಇನಾಮನ್ನು ಪಡೆಯನಂಚಿನ ತಂಡ ಕ್ರಮ ಸಂಖ್ಯೆ 2. What about all the things we did and all the memories? What about the love we shared so strong? Where do we begin when the times get harder? When the light slowly fades away? If you ever ಅಂಚನೆ ನನ್ನ ತುಂಬದ ಇನಾಮು ಪ್ರಥಮ ಸಮಾಧಾನಕರ ಬಹುಮಾನ 4 ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘ ಕಡಂದಲೆ ಪಾಲಡ್ಕ ಕ್ರಮ ಸಂಖ್ಯೆ 4 ಪ್ರಥಮ ಸಮಾಧಾನಕರ ಬಹುಮಾನ. ಪ್ರಥಮ ಸಮಾಧಾನಕರ ಬಹುಮಾನ ಕ್ರಮ ಸಂಖ್ಯೆ 4 ಬರೀ ಪೊರ್ಲದ ಕಂಗೀಲು ನೃತ್ಯನ ನಡಪಾದ ಕೊರ್ನೆಯಾರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘ ಕಡಂದಲೆ ಪಾಲಡ್ಕ ಮೊಕಲು ಸಮಾಧಾನಕರ ಬಹುಮಾನ ಪಡೆಯುವಂದಿರಿ. ಅಂಚನೆ ನನೊಂಜಿ ಸಮಾಧಾನಕರ ಬಹುಮಾನ ಕ್ರಮ ಸಂಖ್ಯೆ 1 ಕ್ರಮ ಸಂಖ್ಯೆ 1 ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘ ಶಿರ್ತಾಡಿ ಎ ಜೋರಾಯನ ಕೈತಾಟಿ ಬರಡು ಬಾರಿ ಪೊರ್ಲುದ ಜೋಕುಲು ಮಲ್ತನಂಚಿನ ಪ್ರದರ್ಶನ ಸೇರಿದನಕ್ಲ ಮಾತಿರ್ನಲ್ಲ ಜೋರಾಯನ ಕೈತಾಟಿದ ತಮ್ಮನ ಈ ಜೋಕ್ಲಿಗೆ ಕೊರಡು ಬಂದು ಭಿನ್ನಪ್ಪ ಮಲ್ತೊಂದಲ್ಲ. ಸಮಾಧಾನ ಬಹುಮಾನ ವಿತರಣೆ ಮಲ್ತನಂಚಿನ ಮಾತಾ ಬೆನ್ನೆರೆಗ್ಲ ಸೊಲ್ಮೆಲನೆ ಸಂದ ಹೇಳ್ತ ಮಲ್ತೊಂದು ನಿತ್ತ ಬರಿ ಪೊರ್ಲದ ಲೇಸಗ್ ಮುಗಿತಲ್ಲದ ಬೊಟ್ಟನ ದೀವೊಂದಲ ಎಲೇಸನ್ಗ್ ಯಶಸ್ವಿಯಾದ ನಡಬರ ಕಾರಣ ಏನಂಚಿನ ಮಾತೆರೆಗ್ಲ ಸೊಲ್ಮೆಲನೆ ಸಂದಾಯಿತ ಮಲ್ತೊಂದು ಈ ಲೇಸಗ್ ತೀರ್ಪುಗಾರರದ ಆಗಮಿಸಾನಂಚಿನ 3 ಜನ ತೀರ್ಪುಗಾರರನಕ್ಲೆಗ್ಲ ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಮೂಡಬಿದ್ರೆ ಅಂಚನೆ ಶ್ರೀ ನಾರಾಯಣಗುರು ಮಹಿಳಾ ಘಟಕ ಅಂಚನೆ ಸೇವಾದಳದ ನೆತ್ತಲೆಕ್ಕಡು ಸೊಲ್ಮೆಲನೆ ಸಂದಾಯಿತ ಮಲ್ತೊಂದು ಈ ಲೇಸರ ಪಾಲು ಪಡೆಯನಂಚಿನ ಮಾತ ಬೆನ್ನೆರೆಗ್ಲ ಸೋಲೈತದ ಸೊಲ್ಮೆಲನೆ ಸಂದಾಯಿತ ಮಲ್ತೊಂದುಲ್ಲ. ಬರ್ಪಿ ತಿಂಗಳು ನಡಪಿನಂಚಿನ ಮಾಸಿಕ ಕಾರ್ಯಕ್ರಮ ವರಮಹಾಲಕ್ಷ್ಮಿ ವ್ರತ ಪೂಜೆಡ್ಲ ಮಾತೆರ್ಲ ಪಾಲು ಪಡೆಯೋಡು ಬಂದು ಮಾತೆರಡಲ ಕೇನೊಂದು ಇನ್ನಿತ ಒಂಜಿ ಆಟಿಡೊಂಜಿ ದಿನ ತಲೆ ಎಸಗ ಮುಗಿತಲದ ಬೊಟ್ಟನ ದೇವೊಂದುಲ್ಲ. ಪ್ರಭುದೇವ ಜಾಕ್ಸಂಗು ಹೆಚ್ಚಿಗೆ ಕುಣಿಯೋಕೆ ನಾವ್ ತಯ್ಯಾರ. ಪತ್ತ.